Hi Avinash bro, welcome to live. ಎಂಚ ಉಳ್ಳರು? Thank you so much. Hi Costa Spice, welcome to live. ಎಂಚ ಉಳ್ಳರು? Thank you so much. Hi ಪೂಜಾ ನಾಯಕರವರೇ, welcome to live. ಹೇಗಿದ್ದೀರಾ? Thank you so. ಎಂಚ ಉಳ್ಳರು? Thank you so much. ನಮಸ್ತೆ ಅನ್ನ ಮನೋದ್ಲೆ, ನಮಸ್ತೆ. ಬೊಕ್ಕ ದಾದ ವಿಶೇಷಪುರ? ಎಂಚ ಉಳ್ಳರು? ಸೌಖ್ಯನಾ? ಕಿರಣ್ ವ್ಲಾಗ್ಸ್ ಬರ್ತೀರಿ. Hi Kiran vlogs, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಕ್. ಇನ್ನ ವಾಯ್ಸ್ ಸೂಪರ್ ಮಾಡೋದಿಲ್ಲ. Thank you, thank you. Kiran vlogs ಸೌಖ್ಯ ಮಾಡೋದಿಲ್ಲ. ಕಿರಣ್ ಬ್ರೋ, ಇರಾಗ ಪಿರ ರಿಟರ್ನ್ ಮಂತದೇವೆ ಬ್ಲೂ ಕೊರ್ಕ. ಪೂಜೆ ನಾಯ್ಕ್ ಅಣ್ಣ, ದುಬೈಡ್ ರೂಮರ್ಸ್ ಪೂರ ಬರೋದುಂಡು, ಐತ ಏನ ಒಂದುಂಡು? ಅವು ರೂಮರ್ಸ್ ಅಂತ ಜಾಸ್ತಿ ಬರೋದುಂಡು ನ್ಯೂಸ್ ಪೂರ. ಅಂಚಿನದಲ ವ್ಯವಸ್ಥೆ ಇಜ್ಜಿ, ಆತದಲ ಒಂದು ಇಜ್ಜಿ. ಅಂಡಲ ಒಂಚೂರು ಸ್ಲೋ ನಡತೊಂದುಂಡು, ಬಟ್ ಎಂಕ್ಲೆ ಪ್ರಾತ್ ಗೊತ್ತಾ ಇಜ್ಜಿ. ಒಂತೆ ಅಕಾರ ಅಕಾರ ಪೂರ. ತೇಜಕ್ಷ ಕುಲಾಲ್ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ತೇಜಕ್ಷರವರೇ, welcome to live. ಎಂಚ ಉಲ್ಲರ್? Thank you so much. It's okay ಅನ್ನ ಪನೊಂದುಲ್ಲೆರ್. Thank you. Kiran, ಈರು ಒಲ್ಪ ದುಬೈಡ್? ಯಾನ್ ಒಂದೇಟಿ ದೇರಡಿ, ದೇರಾ ದುಬೈ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ನಿಮಗೆಲ್ಲ ಇವತ್ತು? Sunday special chicken, mutton, biryani ಅಂದ ಆಂಡಲ ಟೇಕ್ ಕೇರ್ ಅನ್ನ. ಎಂಕ್ಲು ಪೂರ ಉಲಯ ಉಲ್ಲ, ಜಾಸ್ತಿ ಪಿದೆ ಪೋತುಜಿ. ನೀ ಸಂಡೆ ಆತೆ ಓಡೆಲ್ಲ ಪೋತುಜ. ಬೊಕ್ಕ ವರ್ಕ್ ಫ್ರಮ್ ಹೋಮ್ಲ ಡಿಸೈಡ್ ಮಂದಿರ್ ಪೂರ ಕೆಲವು ಗೌರ್ಮೆಂಟ್ ಆಫೀಸ್ ಇಂಚ ಪೂರ. ಕಿರಣ್ ವ್ಲಾಗ್ಸ್, ಬನ್ನಿ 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 ಬನ್ನಿ. ದುಬೈಡ್ ದಾದ ಆವೊಂದುಂಡಿ? ದುಬೈಡ್ ದಾಲ ಆವೊಂದಿಜ್ಜಿ. ಅವು ಜಸ್ಟ್ ಅಕ್ಲು ಅಂಚಿದ ಲಡೆ ಆವೊಂದುಂಡತೆ. ಅಕುಲು ಅಕ್ಕಲ್ನ ಬೇಸಿಗೆ ಟಾರ್ಗೆಟ್ ಮಂತೊಂದುಲ್ಲೆರ್. ಸೊ ಸಮ್ ಕೆಲವು ಒಂಜಿ ಇಂಚಿ ಬರೊಂದುಂಡು, ಅವೇನು ಮಕ್ಕಳು ಪುಡ ತಂದುಲ್ಲೆರ್ ಆತೆ. ಹಲೋ ಚಂದ್ರಾವತಿ ಅಕ್ಕ, welcome to live. ಎಂಚ ಉಲ್ಲರ್? Thank you so much. Live ಬಂದಿದ್ದಕ್ಕೆ ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ. ಪಕ್ಕದ ಮನೆ ಆಂಟಿ ಬರ್ತೀರ. ಹಾಯ್ ಪಕ್ಕದ ಮನೆ ಆಂಟಿ. ಒಂಜಿ ವರ್ಡ್ ನೀವು ದೆತ್ತಾರ ತಾವು ಎಡ್ಡೆ ಮಾತ್ರ ಭಾರಿ ಖುಷಿ ಅಂತ. Thank you so much. ಜ್ಯೋತಿ ನಿಶು ಬರ್ತೀರಿ. ಹಾಯ್ ಜ್ಯೋತಿ ನಿಶು ಅವರೇ, welcome to live. ಎಂಚ ಉಳ್ಳಾರು? Thank you so much. Live ಬರ್ತೀನಿ, ಒಂಜಿ ಮನಸ್ಸು ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲಿ. ಒಂಜಿ ಮನಸ್ಸು ಬಂದು ಸಪೋರ್ಟ್ ಮಾಡ್ಲಿ. ಒಂದು ಮಿನಿಟ್ ಇತ್ತೆ ಇರುತ್ತೆ. ಸತ್ಯ ಅವಿನಾಶ್, ಓ ಅಂಚ ಅಂದಂದಿ ಪಂಡ ಅಂಚೆನೆ ಬಹರೇಂಡ್ ಪೂರ ಮಾತ ಕೊಡಿಲ್ಲ. ಅಮೇರಿಕ ಬೇಸ, ಯು ಎಸ್ ಎ ಕಂತ. ಅವಿನಾಶ್ ಏ ಬ್ರದರ್ ಪಣ್ಣೋದಿಲ್ಲ. ಪೂಜಾ, ದುಬೈಡ್ ತೆತ್ತಿ ಉಂಡೆ ಕೋರಿದ? ಉಂಡು ಉಂಡಿ ಉಂಡು ಉಂಡು, ತೆತ್ತಿ ಏತಲ ಉಂಡು. ಜ್ಯೋತಿ ಅಕ್ಕ ತೇಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ಡಬಲ್ ಟ್ಯಾಪ್ ಮಾಡಿ, ಆಯಿತಾ? ಒಂಜಿ ಮನಸ್ಸು ಮಲ್ತು ಸಪೋರ್ಟ್ ಮಲ್ಪುಲೆ, ಬೊಕ್ಕ ಮಲ್ ಮೈಲೇಜ್ ಕೊರ್ಲೆ. ಮೈಲೇಜ್ ದಾರ್ ಬೈಜೇರು ಕೋಡೆಲ್ಲ ಇರಿಲ್ಲ, ದಾದ ಗೊತ್ತಿಜ್ಜಿ. ಹಾಯ್ ಪೂಜಾ ಸಿಸ್ ಪನ್ನೊಂದುಲ್ಲೆರ್. Hi hi Avinash bro. Avinash Konkani ಯಾಕೇನೊಂದುಲ್ಲೆರ್? Konkani I think so. Chandravati ಎನ್ನ ಮನಸ್ಸು ಮಲ್ಪೊಡ ಆತೆ ಪನೊಂದಿರ. ಓ ಅಂದೆ, ಓಕೆ ಓಕೆ. ಸತೀಶ್ ಬ್ರೋ ಬರ್ತೀರ. Hi Satish bro, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. Please help me, 21 crore please ಅಂತಿದ್ದಾರೆ. ನೀವು ಅಲ್ಲಿ ಹೋಗಿ ಅವರ ಹತ್ರ, ಅವರಿದ್ದಾರಲ್ಲ ಡಾಗ್ ಸತೀಶ್, ಅವರ ಹತ್ರ ಕೇಳಿ, ಅವ್ರ ಹತ್ರ ತುಂಬ ಉಂಟಂತೆ ಅಣ್ಣ. ಅವಿನಾಶ್ ಎಸ್ ಎಸ್ ಅಂತಿದ್ದಾರೆ. ಚಂದ್ರಾವತಿ ಅಕ್ಕ ಸಪೋರ್ಟ್ ಲೈಕ್ ಕೊಡ್ತಿದ್ದಾರೆ. Which Konkani bro ಪನೊಂದುಲ್ಲೆರ್? There is two Konkanis, only one ಕೊಂಕಣಿನು. ಚಂದ್ರಾವತಿ madam ನಮಸ್ತೆ ಪನೊಂದುಲ್ಲೆರ್. ಆರ್ ಎಸ್ ಬಿ, ಹಾಂ, ಓಕೆ ಓಕೆ. ಚಂದ್ರಾವತಿ ಬೊಕ್ಕ ಬರ್ಪೆ ಪನೊಂದುಲ್ಲೆರ್. Okay okay okay, thank you, no problem. Avinash R S B ಪನೊಂದುಲ್ಲೆರ್. Okay okay. Satish, you give mileage to our brother, he will give you 100 crore ಪನೊಂದುಲ್ಲೆರ್. Same R S B ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ. ನಾಯಕಡ್ಲ ಹಾಂ, ಅವಿನಾಶ್ ನಾಯಕ್ ಕಾರ್ಲ ಅವಿನಾಶ್ ನಾಯಕ್. Okay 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 okay. ಜವಾನ್ ದಲೆ ಅವಿನಾಶ್ ಬ್ರೋ, ಜಾಲೆ ಜಾಲೆ ಜವಾನ್ ದಾಲೆ. झाले तुमचे, आमचे पण झाले, आमचे नाही झाले. झाले ಅವೇ ಮರಾಠಿ झाले ಪನ್ಪೇರು, ಕೊಂಕಣಿಟ್ ದಾಲೆ ಪನ್ಪೇರು ಅದೇ. ಅಂಚಿ ಜೆವನ್ ಜಾಲೆ ನವೀನ್ ಅಣ್ಣ ಇನಿ ಆರ್ಕೆಸ್ಟ್ರಾ ಇಜ್ಜ? ಆರ್ಕೆಸ್ಟ್ರಾ ಮನ್ಪುಗೆ ಒಂತೊಂದು ಅಲ್ಲಿ ಬತ್ತಿರತ್ತೆ. ಮೇರ್ ಕೋಡೆ ಪದ್ಯ ಕೇಂದ್ರ ಎಂದು ದೊಂಡೆದ ಪಸೆ ಆಜದೇರು ಪೊಕ್ಕಡಿ. ಇತ್ತಿನ ಪೂರ ಪದ್ಯ ಕೇಣ್ಣು ಮಾರ ಯಾರು ಬಚ್ಚಿದ್ ಬೋಂಡು ಬೊಕ್ಕ ಯಾವ ಮಾರ ಗ್ರೀಷ್ಮಕ್ಕ ಯಾವ ಬಂದು ಕರೋ ಬಂಡೆ. ಆರ್ಕೆಸ್ಟ್ರಾ ಮನ್ಪುಗೆ ಒಂತೊಂತೆ ಜನ ಬತ್ತಂತೆ ಸೇರಾಡು ಪೂರ. Pooja, you Pooja sis, you are from? She is from Puttur, I think. Udupi bro. ಹಾಂ, ಉಡುಪಿ ಉಡುಪಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ. ತುಂಬ ಮಂದಿ ಬಂದು ಹೋದರು, ಆದರೆ ಯಾರು ಲೈಕ್ ಕೊಡಲಿಲ್ಲ, ಯಾಕಂತ ಗೊತ್ತಿಲ್ಲ. ಎಲ್ಲ ದಾರಿ ತಪ್ಪಿ ಬಂದವರೇ ಆಗಿರಬೇಕು. ದಾರಿ ತಪ್ಪಿ ಬಂದವರೇ. ಯಾಕೆ ಹೀಗಾಯಿತು? ಓ ನೈಸ್ ಪನೊಂದುಲ್ಲೆರೆ ಉಡುಪಿ ಬ್ರೋ. ಗ್ರೀಷ್ಮ ಭಜನೆ ಪಲ್ನೆ ಪನೊಂದುಲ್ಲೆರೆ. ಓಕೆ, ಡಿ ಕೆ ಶನ್ನೆ ಬತ್ತೇರು. ಹಾಯ್ ಉಪೇಂದ್ರ ಸಾಂಗ್ ಪನೊಂದುಲ್ಲೆರೆ. ಉಪೇಂದ್ರ ಸಾಂಗ್ ಗೊತ್ತಿಲ್ಲ ಸರ್. ಯಾನು ಪುತ್ತೂರು ಬ್ರದರ್ ಪನೊಂದುಲ್ಲೆರೆ. You from ಪನೊಂದುಲ್ಲೆರೆ. Is from Bailur. Bailur. Okay, ನಮ್ಮ ಭಜನೆ ಸ್ಟಾರ್ಟ್ ಮಾಡ್ಬೇಕು ಇವತ್ತು. ಮೊದಲಿಗೆ ಭಜನೆ ಸ್ಟಾರ್ಟ್ ಮಾಡುವ, ಆಯಿತಾ? ಭಜನೆ ಪನ್ಪುಜಾರ ಪನ್ಕ ಪನ್ಕ ಜಸ್ಟ್ ಇರು ತಿಂಗಳು. ಉಡುಪಿ ಬೈಲೂರು. ಗಣಪತಿಯ ಭಜನೆಯೊಂದಿಗೆ ನಮ್ಮ ಕಾರ್ಯಕ್ರಮವನ್ನು ಸ್ಟಾರ್ಟ್ ಮಾಡ್ತಾ ಇದ್ದೀವಿ. ಸೊ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಆಯಿತಾ? ಓಕೆ ಓಕೆ ಬ್ರೋ ಒಂದೊಂದು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ಮಧುರ ಗಣಪತಿ ಶರಾವು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು. ಅಟ್ಟಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ಮಧುರ ಗಣಪತಿ ಶರಾವು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು. ಅಟ್ಟಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭವರ್ಣ ಗೌರಿ ಸುತನೆ, ನೀನಲ್ಲದೆ ನಗಾರು ಸಕರಿಲ್ಲವೋ, ಬಾಂಧವರಿಲ್ಲವೋ, ಕಾಯುವವರಿಲ್ಲವೋ. ನೀನಲ್ಲದೆ ನಗಾರು ಸಕರಿಲ್ಲವೋ, ಬಾಂಧವರಿಲ್ಲವೋ, ಕಾಯುವವರಿಲ್ಲವೋ. ಮಧುರ ಗಣಪತಿ ಶರಾವು ಗಣಪತಿ ಕುಂಬಾಶಿ ಗಣಪತಿ ಶರಣು. ಅಟ್ಟಂಗಡಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು. ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ. ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ, ಹಾಡಿಕೊಂಡಾಡುವೆ, ಪೂಜೆ ವ್ರತ ಮಾಡುವೆ. ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ, ಹಾಡಿಕೊಂಡಾಡುವೆ, ಪೂಜೆ ವ್ರತ ಮಾಡುವೆ. ಮಧೂರು ಗಣಪತಿ, ಶರಾವು ಗಣಪತಿ, ಕುಂಬಾಶಿ ಗಣಪತಿ ಶರಣು. ಅಟ್ಟಂಗಡಿ ಗಣಪತಿ, ಇಡಗುಂಜಿ ಗಣಪತಿ, ಗೋಕರ್ಣ ಗಣಪತಿ ಶರಣು. ವಂದೇ ಓಂಕಾರ ಚಾಮರ ಕರ್ಣನೆ, ಶಂಕರ ಸುತ ಶರಣು. ವಿನಾಯಕ ಮಂಗಳವರ ಶರಣು. Thank you. ಎಲ್ಲಿಂದ ನಿಲ್ಲಿಸಿದ್ದೇನೆ? ಭಜನೆ ಪಲ್ನೆ. ಓಕೆ, ಉಪೇಂದ್ರ ಸಾಂಗ್. ಯಾನ್ ಪುತ್ತೂರು ಬ್ರದರ್ ಪಣೊಂದುಲ್ಲೆರ್ ಕಿರಣ್ vlogs. Okay, you are from ಕೇನೊಂದುಲ್ಲೆರ್. ಭಜನೆ ಪನ್ಪುಜರ ಪಣೊಂದುಲ್ಲೆ ಪಂಡೆ. Just 25 kilometre Dubai. Okay, Udupi. Okay bro. ಗ್ರೀಷ್ಮಾಸ್ ನೈಸ್ ಮಂತೊಂದುಲ್ಲೆರ್. ಅವಿನಾಶ್, ನೈಸ್ ಟು ಮೀಟ್ you ಪಣೊಂದುಲ್ಲೆರ್. ರಾಜೇಶ್, ಹಾಯ್ ಬ್ರದರ್ ಪಣೊಂದುಲ್ಲೆರ್. ಕಿರಣ್ ವ್ಲಾಗ್ಸ್ ನಮಸ್ತೆ ಕೊರೊಂದುಲ್ಲೆರ್. ತೇಜಸ್ ನಮಸ್ತೆ ಕೊರೊಂದುಲ್ಲೆರ್. ವಾರ ಒಂದುಂಡನ್ನ ನಿಕುಲು ಸೇಫ್ ಉಲ್ಲರೆ? ಆ ಎಂಕುಲು ಒಂತೆ ಸೇಫ್ ಉಲ್ಲ ಬ್ರೋ. ಮುಲ್ಪ ಇತ್ತೆ ದೇವ್ರ ದಾಲ ತೊಂದರೆ ಇಜ್ಜಿನೆಟೆ. ಸೊ ಜಾಸ್ತಿ ಪಿದಾಯಿ ಪೂರ ತಿರ್ಕೊಚ್ಚಿನ ಪನೊಂದಿತ್ತೆರ್. ಅಂಚ ಏರ್ಲ ಪಿದಾಯಿ ಪೋತುಜೆರ್ ಜಾಸ್ತಿ, ಉಲಾಯ್ಡ್ ಉಲ್ಲೆರ್. ಶ್ರೀಶಾಂತ್ ಬ್ರೋ, welcome to live. ಎಂಚ ಉಲ್ಲರ್? Thank you so much. ತೇಜೇಕ್ಷ ನಮಸ್ತೆ ಪನೊಂದುಲ್ಲೆರ್. ರಾಜೇಶ್ ಅಣ್ಣ ಸೂಪರ್ ಅಣ್ಣ, thank you. Rajesh ಅಣ್ಣ ತುಂಬ ಅದ್ಭುತ ಗಾಯನ ಅಂದಿದ್ದಾರೆ. Thank you so much sir. Greeshma support ಮಾಡ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲಲ್ಲಿ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ. ಒಳ್ಳೆ ವೆಸ್ಟ್ ಇಂಡೀಸ್ ತುಂಬ ಹೊಡಿತಾ ಇದ್ದಾರೆ ಇಂಡಿಯಾಕ್ಕೆ. ಮಾಡು ಇಲ್ಲವೇ ಮಡಿ, ಮಾಡು ಇಲ್ಲವೇ ಮಡಿ. ಕುಡ ನೀರು, ಕುಡು ನೀರು, ಕುಡಿ ನೀರು. ಹೌದು, ಕುಡಿಬೇಕು ಮತ್ತೆ, ನೀರು ಕುಡಿಬೇಕು. ರಾಜೇಶ್ ಅಣ್ಣ, welcome to live. ನಿಮ್ಮನ್ನು welcome ಮಾಡಲಿಲ್ಲ ಅಂತ ನಾನಲ್ಲ. ಆ ರಾಜೇಶ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಹೌದು ಮಾರ್ರೆ, ಇವತ್ತು ಸೊ ಗೆಲ್ಲಬೇಕು ನಾವು ಹೇಗಾದರೂ ಮಾಡಿ. ಇವರು ತುಂಬ ಹೊಡೆದ್ರು. 190 ಆಯಿತು. ಇನ್ನೂ ಮೂರು ಬಾಲ್ ಉಂಟು. ಕಪ್ಪು ನಮ್ದಾಗ್ತದ ಗೊತ್ತಿಲ್ಲ, ನಾವು ಹೊರಗೆ ಹೋಗ್ತೇವಾ ಅಂತ. ಸೂಪರ್ ಸಾಂಗ್ ಅಣ್ಣ. Thank you so much sir, thank you so much. ಯಾರಿಗೆಲ್ಲ ಇಷ್ಟ ಆಗಿದೆ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಆಯಿತಾ? ಹಾಗೆಯೇ ಇನ್ನೊಂದು ಭಜನೆ ಬರ್ತಾ ಉಂಟು. ಧನಂಜಯನವರು ಬಂದರು. ಹಾಯ್ ಧನಂಜಯನವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಾಗ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ಮತ್ತೆ? ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪುತನಿಯ ಕೊಂದೆ, ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪುತನಿಯ ಕೊಂದೆ, ಹುಟ್ಟಿ ವಿಷದ ಮೊಳೆಯುಂಡ ಕಾರಣ, ಹುಟ್ಟಿ ವಿಷದ ಮೊಳೆಯುಂಡ ಕಾರಣ ದೃಷ್ಟಿ ತಾಗಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ದೃಷ್ಟಿ ತಾಗಿತೆ ರಂಗಯ್ಯ. ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ಬಳಕತ ನದಿ ಗೋಪಾಲ ಕರೊಡಗೂಡಿ, ಬಲಕತ ನದಿ ಗೋಪಾಲ ಕರೊಡಗೂಡಿ, ಕಲಿಂದಿ ಮಡುವನು ಕಲಕಿದ ಕಾರಣ, ಕಲಿಂದಿ ಮಡುವನು ಕಲಕಿದ ಕಾರಣ ಕಾಲು ಉಳುಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಾಲು ಉಳುಕಿತೆ ರಂಗಯ್ಯ. ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ. ವಸುದೇವ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ವಸುದೇಹ ಸುತನಾಗಿ ಅಸುರರೆಲ್ಲರ ಮಡುಹಿ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ, ಹೆಸರಿನ ಮಲ್ಲರ ಮಡುಹಿದ ಕಾರಣ ಕಿಸುರು ತಾಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ, ಕಿಸುರು ತಾಕಿತೆ ರಂಗಯ್ಯ. ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ, ಅಳುವುದ್ಯಾತಕೋ ರಂಗ. ತೋಜಿಪಾಗುಮ್ಮ. Thank you. ನಮಸ್ಕಾರ, ನಮಸ್ಕಾರ, ನಮಸ್ಕಾರ ಬಂದಿದೆ. Thank you, thank you, thank you, thank you. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಮಾತ್ರ ಲೈಕ್ ಕೊಡಿ, ಆಯಿತಾ? ರಾಜೇಶ್ ಅನ್ನ 1 2 3 4 7 6 8 ಅಂತ ಬರೆದಿದ್ದಾರೆ. ಎಂಥದ್ದು? 195ಕ್ಕೆ 4. ಇನ್ನೊಂದು ಬಾಲ್ ಉಂಟು. ಅದರಲ್ಲಿ ಸಿಕ್ಸ್ ಹೊಡೆದ್ರೆ 201 ಆಗ್ತದೆ, ಫೋರ್ ಹೊಡೆದ್ರೆ 199 ಇದೆ. ತೇಜೇಶ್ ಕುಲಾಲ್ ಸೂಪರ್ ಬಂಡಿದೆ. Thank you so much, bro. ಎಂಥ ಸ್ಪೆಷಲ್ ತೇಜಕ್ಷನ್ ಅವರಿಗೆ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. 195 4 4. Okay, 3 5 6 7 8 9 10 six ಆಯಿತು ಟೋಟಲ್ ಅವರದ್ದು. 10 ಸಿಕ್ಸ್ ಅಂದರೆ 60 ರನ್ನು. ಪಕ್ಕ ಫೋರ್, 3 4 5 6 10. ಜಾಸ್ತಿ ಯಾರು ಆಡಲಿಲ್ಲ, ಎಲ್ಲರೂ ಸ್ವಲ್ಪ ಸ್ವಲ್ಪ ಆಡಿದರು. ಅದಕ್ಕೆ 200 ಆಯಿತು. ನಾವು ಸಹ ಹಾಗೆ ಆಡಿದರೆ ಆಗ್ತದೆ, ಇಲ್ಲದ್ರೆ ಹೋಯ್ತು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. 20 ಓವರ್ಗಳಲ್ಲಿ 195 ರನ್ನುಗಳನ್ನು 4 ವಿಕೆಟ್ ನಷ್ಟದಲ್ಲಿ ವೆಸ್ಟ್ ಇಂಡೀಸ್ನವರು ಕಳೆ ಹಾಕಿದ್ದಾರೆ. ಸೊ ಉಳಿದದನ್ನು ನಾವು ಮಾಡಬೇಕು. ಗೊತ್ತಿಲ್ಲ ಏಕೆ ಮಾಡ್ತಾನೆ ಅಂತ, ನೋಡುವ. ಇಲ್ಲಿ ಕುಮಾರ ಕುಮಾರ ಬರ್ತೀರ ಅಣ್ಣ, ಒಂದು ರಾಜ್ಕುಮಾರ್ ಸಾಂಗ್ ಹಾಡಿ ಅಂತಿದ್ದಾರೆ. ಹಾಯ್ ಕುಮಾರರವರೇ, welcome to live. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಫಸ್ಟ್ ಆಫ್ ಆಲ್ ನೀವು ಫಸ್ಟ್ ಟೈಮ್ ಬಂದಿದ್ದೀರ ಅಂತ ಕಾಣ್ತದೆ. ಒಂದು ಲೈವ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆ ಏನು ತೊಂದರೆ ಇಲ್ಲ ಅಂದರೆ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ರಾಜ್ಕುಮಾರ್ ಅವರ ಸಾಂಗ್ ಯಾವುದು ಆಗ್ಬೋದು ಮಾರ? ಒಂದು ಜಾಸ್ತಿ ಗೊತ್ತಿಲ್ಲ ನನಗೆ ಅವ್ರದ್ದು. ಒಂದು ನಾವಾಡುವ ನುಡಿ ಎಂದು ಗೊತ್ತುಂಟು. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಸಿರಿಗನ್ನಡ ನುಡಿ, ನಾವಿರುವ ತಾನವೇ ಅಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ ಆಹಾ, ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾನವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ. ಆಹಾ, ಹಸುರಿನ ಬನಸಿರಿಗೆ ಒಳಿದು ಸೌಂದರ್ಯ ಸರಸ್ವತಿ ಧರೆಗಿಳಿದು. ಆಹಾ, ಓಹೋ, ಹರಿಯುವ ನದಿಯಲ್ಲಿ ಈಜಾಡಿ, ಬನದಲ್ಲಿ ನಲಿಯುತ್ತ ಓಲಾಡಿ, ಚೆಲುವಿನ ಬಲೆಯ ಬೀಸಿದಳು, ಈ ಗಂಧದ ಗುಡಿಯಲ್ಲಿ ನೆಲೆಸಿದಳು. ಇದು ಯಾರ ತಪಸ್ಸಿನ ಫಲವೋ, ಆ ಕಂಗಳು ಮಾಡಿದ ಪುಣ್ಯವೋ? ಓಹೋ, ಆಹಾ, ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾನವೇ ಅಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ, ಓಹೋ. Thank you Kiran Kumar, super madam, thank you. ಸ ಕ್ಯಾಬೇಜ್ ಉಪ್ಪುಗಾರಿ, ಬದನೆ ಉಪ್ಪುಗಾರಿ. ಓ ಅಂದ ರೆಡ್ ರೆಡ್ ಉಪ್ಪುಗಾರಿ. ಓಕೆ, ಅನೀಶ್ ಪುತ್ತೂರು ಬರ್ತೀರಾ? ಇನ್ನು ಟೀ ಇದಾರತ್ತ? ವೆರಿ ಗುಡ್. ಅವು ಎಡ್ಡೆ ಅಂಡಿಜ್ರಲ್ಲ, ಓದರ ಸುಲಭ ಆಪುನು. ದಾನೆ ಬೇಗ ಬರ್ತಾರೆ ಬ್ರೋ. ಯಾನ್ ಏಪಲ ಏಯ್ಟ್ ಎಂಡ್ 8:30ಗೆ ಬರ್ಪುನಿ. 8:30 ಟು ಬೊಕ್ಕ ಕಸ್ಟಮರ್ ಇತ್ತಿಲ್ಲಕ್ಕ, ಅಂಗಡಿ ಓಪನ್, ಜನ ಇತ್ತೆಂಡು ಜಾಸ್ತಿ ಬರ್ತು. ಉಗ್ಗ ಆಂಡ ಇಜ್ಜಿ, ಉಗ್ಗ ಮಂತಿಜ್ಜಿನಿ. ಇನಿ ಸಂಡೆ ತ ಬಯ್ಯಾಡ ಒಂಜಿ ಕೆರೆಂಗ್ ಬೇಯ್ಪ ತಿಂತೆ. ಅಂಚ ಅಂಚೂರು ಹೆವಿ ಇತ್ತನು ಬೊಕ್ಕ ನನ್ನ ಬರುವಂತೆ ಬೊಕ್ಕ ಉಣ್ಕಂದ ಆಂಡ್ ಅಂಚ. ಹಲೋ ಗಾಯ್ಸ್ ಪನ್ನೊಂದಿಲ್ಲ. ಹಾಂ, ಬಲೆ ಬಲೆ ಎಡ್ಡೆ ಭಂಡಾರ. Thank you, thank you bro, thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಇಲ್ಲಿ ನಿಮಗೆ ಕ್ರಿಕೆಟ್ ಸ್ಕೋರ್ ಸಹ ಸಿಗ್ತದೆ. ಅಂದೆ ಇರೆಗ್ ಕನ್ಫ್ಯೂಸ್ ಆಪುಂಡು ಇರೆಗ್ ಐಕ್ ಅಂದಂದೆ ಸತ್ಯ ಅತ್ತು ಕನ್ಫ್ಯೂಸ್ ಅತ್ತಿ. ಅವು ಎಂಕ ಪಂಡ ಎಂಚಿನ ಗೊತ್ತುಂಡೆ, ಓದುದೆ ಪೋಪಿನವು. ಅವು ಇರ್ನ ಸ್ಪೆಲ್ಲಿಂಗ್ಲ ಅಂಚೆನೆ ಇತ್ತಿನ, ಅವಿನ ಓದುನಾಗ ಅವು ಕೂಡ ಪನ್ಪಿನ ಬೊಡ್ಚಿ, ಅವು ಅಂಚೆನೆ ಬತ್ತ ಪೋಂತು ಎಂಕ್ ಓದುನಾಗ. ಪಂಡ ಬೋರ್ಡ್ ಉಂದತ್ತ ಬರೊಂದು ಅಂಚೆನೆ. ದಾದೆ ಸ್ಪೆಷಲ್ ಕೇನದು? ಎಂಕ್ ಸ್ಪೆಷಲ್ ಒಂದು ಬೆಂಡಿಕಾಯಿ ಉಪ್ಪು ಕರಿ, ಬೆಂಡಿಕಾಯಿ ಉಪ್ಪು ಕರಿ. ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ. ಎಂಚ ಯುದ್ಧ ಆವೊಂದುಂಡತೆ ದಾದ ನ್ಯೂಸ್ ಪನ್ನೆ? ನ್ಯೂಸ್ ದಾಲಜ್ಜಿ, ಅಂಚಿನದಲ ಪ್ರಾಬ್ಲಮ್ ಇಜ್ಜಿ ಮುಲ್ಪ. ಒಂಜೊಂಜಿ ಕೆಲವು ಬೂರ್ದುಂಡು ಆಯ್ತಾ, ಡೆಬ್ರೀಸ್ ಪೂರ ಅಕ್ಕುಲು ಪುಡಾತದಿನೆತ್ತ ಅಂಚಾದೊಂಚೂರು ಪೋಡಿಗೆ ಉಂಡು. ಬೊಕ್ಕ ಸೋಷಿಯಲ್ ಮೀಡಿಯಾನು ಪೂರ ಜಾಸ್ತಿ ಒಂಚೂರು ಜಾಸ್ತಿ ತೊಚ್ಪೊಂದುಲ್ಲೆರ್. ಅವು ಪೂರ ಆತಂದು ಆತುಜಿ. ಕೆಲವು ಕೂಡ ಆತನ, ಒಂಜಿ ರಡ್ಡ್ ಮೂಜಿ ನಾಲ್ಕು ಕೂಡ ಆತನು. ಕನ್ಫರ್ಮ್, ನಮ್ಮ ಗೌರ್ಮೆಂಟ್ ಕನ್ಫರ್ಮ್ ಅಂತಂಡು ಆತೆ. ಬೊಕ್ಕದಾಲ ಅಂಚಿನಂದು ಆತುಜಿ. ಪಂಡ ಜಾಗ್ರತೆ ಮನ್ಪೆರೆ ಪಂತೆರ್, ಜಾಸ್ತಿ ಪಿದಾಯಿ ಪೂರ ಪೋಚಿ. ಬೊಕ್ಕ ಇಂಚ ಕಂಡಿದ ಬರೀಟ್ ಪೂರ ಕುಲ್ಲೊಚ್ಚಿ, ಇಂದು ಗ್ಲಾಸ್ ಪೂರ ಪುಡಂಡ ಅದಲ್ಲ ಬೂರ್ಂಡ ಪತ್ತನ ಅಂಚ ಅವೇನು ಫಾಲೋ ಮನ್ಪೆರೆ ಪಂತೆರ್. ಬೊಕ್ಕ ಅಲರ್ಟ್ ಬರ್ಪುಂಡು ಅಲ್ಲ, ಒಂಚೂರು ಸೇಫ್ಟಿ ಬೋರ್ಡ್ ರಾತ್ರಿ ಎಡ್ಲ ಅಲರ್ಟ್ ಬರ್ಪುಂಡು ಅವು ಮೊಬೈಲ್ ಆಟೋಮೆಟಿಕ್ ಅಂಚ. ಸೊ ಅಂಚಿನ ವರಿ ಮನ್ಪುನ ಅಂಚಿನ ದಾಲ ವಿಶೇಷ ಇಜ್ಜಿ, ಬಟ್ ಒಂಚೂರು ಟೆನ್ಷನ್ ಉಂಡು ಆತೆ. ಸಂಪತ್ ಅಣ್ಣೆ ಬತ್ತೆರ್. ಹಾಯ್ ಸಂಪತ್ ಅಣ್ಣ, welcome to live. ಎಂಚ ಉಳ್ಳರು? Thank you so much live ಬತ್ತೀರಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಸಮಾಚಾರ ಸಮಾಚಾರ ಪೂರ ಇರ್ನ ಬ್ರೋ, ಎನ್ನದ ಆಲಚ್ಚಿ ನಮ್ಮ ಸಮಾಚಾರ ಇರ್ನ ಕಾಣೆ. ಲೈವ್ ಪೂರ ವಾಂದಿದ್ದಿತ್ತ ಮರ. ಬೊಕ್ಕ ಯಾನ್ ಎಡಿಟ್ ಮನ್ಪೆರ ಕುಲ್ನ ಎಡಿಟೇ ಮಂತೊಂದಿತ್ತೆ ಬಯ್ಯ ಮಧ್ಯಾಹ್ನ ಊಟ. ಗ್ರೀಷ್ಮ ಹಾಯ್ ಪನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಗ್ರೀಷ್ಮರವರೇ. ಸಂಪುದು ಬಂದರು ನೋಡಿ. ಮಾತಾಡಬೇಕು, ಜಾಸ್ತಿ ಮಾತಾಡಬೇಕು ಇವತ್ತು. ಪದ್ಯ ಕಮ್ಮಿ, ಜಾಸ್ತಿ ಮಾತಾಡಬೇಕು, ಆಯ್ತಾ? ಇನಿ ಓಡೆಗ್ಲ ಪೋತುಜಾರ? ಇಜ್ಜಿ, ಇನಿ ಪೋಯರೆ ಅಲೌಡ್ ಇಜ್ಜಿ ಓಡೆಲಂಚ. ಪಂಡ ಅಲೌಡ್ ಇಜ್ಜಿಂದತ್ತು, ಜನಕ್ಕಲು ಪೂರ ಸೇಫ್ ಉಪ್ಪುಲೆ, ಉಲಯ ಉಪ್ಪುಲೆ, ಪೊಕ್ಕಡೆ ಅಗತ್ಯತ್ತನ ಮಾತ್ರೆ ಪೋಲೆ ಅಂತ ಪಂತೇರು ನ್ಯೂಸ್ ಪೂರ. ಅಂಚೆ ಎಂಕುಲು ಜಾಸ್ತಿ ಪಿದಯ ಪೋಯ್ಜೆ ಎಲ್ಲ. ಪ್ಲ್ಯಾನ್ ಇತ್ತು ಒಂಜಿ ಓಡೆ ತಿರ್ಗಿರ ಪೋಯಿಂದ ಅಂಚೆ, ಬೊಕ್ಕ ಅವು ಕ್ಯಾನ್ಸಲ್ ಆಂಡ್. ಅನೀಶ್ ಪುತ್ತೂರು ಓಕೆ ಸರಿ ಬನ್ನೊಂದುಲ್ಲೆರ್. ಗ್ರೀಷ್ಮ ಓಕೆ ಬನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಗ್ರೀಷ್ಮ ಹಾಯ್, ಎಂಚ ಉಳ್ಳಾರ ಬನ್ನೊಂದುಲ್ಲೆರ್. ಗ್ರೀಷ್ಮಕ್ಕ ಸಂಪು ಸಂಪು ಎಂಚ ಉಳ್ಳಾರ ಎಂದು ಕೇನೊಂದುಲ್ಲೆರ್ ಗ್ರೀಷ್ಮರವರು. ಸಾರಿ, ಗ್ರೀಷ್ಮರವರನ್ನು ಕೇಳ್ತಾ ಇದ್ದಾರೆ ಸಂಪುರವರು. ದಾದಿ ನೂತ ಸ್ವಲ್ಪ ತೈನ ಹಾಕಿರ್ ಮಾರೆ, ಮೊಕುಲು ಬ್ಯಾಟಿಂಗ್ ಕೊಡ್ದು ಅಕ್ಲೆಗ್. ನನ ಎಂಚ ವಿನ್ನವ ನಮ್ಮ? ಅನೀಶ್ ಪುತ್ತೂರು ಆವು ಪನೊಂದುಲ್ಲೆರ್. ಊಟ ಆಯ್ತಾ ಎಲ್ಲರದು? ಸಂಪನ್ನ ಊಟ ಆಂಡ ಇರ್ನ? ಅನೀಶ್ ಬ್ರೋ ಇರ್ನ ಊಟ ಆಂಡ? ಎಂಜಿನ ಸ್ಪೆಷಲ್? ಗ್ರೀಷ್ಮ ಸಿಸ್ಟರ್ ಎಂಜಿನ ಸ್ಪೆಷಲ್? ಗ್ರೀಷ್ಮ ಜಾಸ್ತಿ ಮಾತಾಡಬೇಕು, ಸುಮ್ಮನೆ ಇರಬಾರ್ದು ಪನೊಂದುಲ್ಲೆರ್. ಹುಷಾರುಳ್ಳೆ ಸಂಪು ಬ್ರದರ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಸಂಪತನ ಲೈಕ್ ಇತ್ತ ಕೊರ್ಲೆ. ಬೊಕ್ಕ ಮರಪುವರ ಅವೇ ಕೋಡೆ. ಕ್ರಾಸ್ ಟಾಕ್ 400 ರೂಪಾಯಿ ಪಾಡ್ದಿರ್ ಮಾರ್ರೆ. ಊಟ ಆಂಡಿ, ಕಜ್ಜಿಪು ವೆಜ್ಜಿ. ಓ ಅಂದೆ, ಓಕೆ ಓಕೆ. ಶಾಂತಕ್ಕ ಓಲು ಅವ್ಲು ಉಲ್ಲೇರು ಪನೊಂದು. ಇಲ್ಲ ಫೋದು ಬತ್ತನಾಡೆ. ಓಕೆ ಓಕೆ ಮಲ್ಲಜಿ ಮಲ್ಲಜಿ, ಉಪ್ಪಾಡು ಉಪ್ಪಾಡು ಲೆಪ್ಪೊಚ್ಚಿ. ಅಕ್ಕಳು ಬರ್ಪೇರು, ಅಕ್ಕಳಿಗೆ ಸಪೋರ್ಟ್ ಬಂತು ಬೊಕ್ಕ ಬರ್ಪೇರವ. ಯಾನವ್ವ ಈ ಓಡೆ ಬಲ್ತೀನಿ ತೂಪಿನಿ ಮಾರೆ. ಒಂಜಿ ಭಜನೆದ ವೀಡಿಯೋ ಬೈದಿನಿ, ಯಾರೆಗ್ಲ ಇಷ್ಟ ಆತು ನಂಚೂರು ತೂದು ಸಪೋರ್ಟ್ ಮನ್ಪುಲೆ ಅವೇ. ಇಲ್ಲಿ ರಡ್ಡ್ ಭಜನೆ ಎನ್ಮ ನಿಮಿಷದ. ಈರ ಆಪುಜಿಂದ ಪನೊಡ್ಚಿ, ಎಂಚ ಆಂಡಲ ಆವೊಡು ಪನ್ನೆ. ಅಕ್ಲೆಗ್ ಫೋನ್ ಕೊರ್ಲೆ, ಅಕ್ಲೆಗ್ ಝೋನ್ ಕೊರ್ಲೆ, ಜೋಸ್ ಕೊರ್ಲೆ. ಈರ ಆಪುಜಿಂದ ಪನೊಡ್ಚಿ, ಎಂಚ ಆಂಡಲ ಆವೊಡು ಪನ್ನೆ, ಅಕ್ಲೆಗ್ ಜೋಶ್ ಕೊರ್ಲೆ. ಪಾಡ್ದಾರ ಭಜನೆ? ಆ ಭಜನೆ ಪಾಡ್ದೆ, ರಡ್ಡ್ ಭಜನೆ ಬೈದಿನಿ ಇತ್ತ ಬೈಯಡ್. I ಊರ್ದ 5 ಗಂಟೆ ದಾನ ಬತ್ತಂಡು. ಒಂಜಿ ಇಷ್ಟು ದಿನ ವೈಕುಂಠಲ, ಬೊಕ್ಕೊಂಜಿ ಕಾಗದ ಬಂದಿದೆ. ಸೊ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಅವೇ ತೂದು. 80 ನಿಮಿಷ ಖಾಲಿ ಫುಲ್ಲು ತೂಲೆ. ಎಂಕ್ ಸೌತೆಕಾಯಿ ಬೊಕ್ಕ ಹೆಸರು ಕಾಳು ಸಾಂಬಾರು. ವಾವ್, ಸೂಪರ್. ಅನೀಶ್ ಪುತ್ತೂರು ಅಂಚ ಪನೊಂದುಲ್ಲೆರ್. ಬೊಕ್ಕ ಸಂಪು ಮ್ಯಾಚ್ ಏ ಮ್ಯಾಚಿಗೆ ಓ ಅಂದ, ಓಕೆ ಓಕೆ. ಅಂಚತ್ತಿ ಪಂಡ ನೂತ ಸೊನ್ಪತ್ತೈನ್ ಪಂಡ ಮಲ್ಲ ಸ್ಕೋರ್ ಆತೆ. ಅವೇನು ಪಂಡ್ರೆ ಆಪುಜಿ ಅವರು ಇಂಡಿಯಾದಕ್ಕಲ್ನ ಏರ್ಲ ಉಂತೇಡ. ಓಕೆ, ಟಿಕ್ ಟಾಕ್ ಅದು ಸುರೂರ್ದೆ ಸ್ಟಾರ್ಟಿಂಗ್ ಓಪನಿಂಗ್ ದಕ್ಕಲು ಒಂಜಿ ಎನ್ಪ ಸೊನ್ಪ ನೂದು ರನ್ ಮಂತೇಡ ಓಕೆ. ಇಜ್ಜಿಂದಂಡ ಗೋವಿಂದ. ಎರ್ಮಾಲ್ಡ್ ಕಂಬಳ ತೇನಿ ಅಂದೆ ಲೈವ್ ಇತ್ತಂಡಿ. ಎಂಕ್ ಇನಿ ನ್ಯೂಸ್ ತೂಪಿನ ಬೇರೆ ಇತ್ತನಿ. ಯಾನ್ ಜಾಸ್ತಿ ಒಂತೆ ಎಡಿಟ್ ಮನ್ಪೆರೆ ಇತ್ತನಿ, ಬೊಕ್ಕ ನ್ಯೂಸ್ ತೂ ಒಂದು ದಾದಾ ಒಂದು ಉಂಡು. ಇಂಡಿಯಾ ಓಪನ್ ಬ್ಯಾಟಿಂಗ್ ಎಡ್ಡೆ ಬೋರ್ಡು ವಿಕೆಟ್ ಉಂತುಡು ಗೊಬ್ಬೋಡು ಉಂತುದು ಗೊಬ್ಬೋಡು ಅಂದಂದ ಒಂದು. ಶ್ರೀನಿವಾಸ ಗೋವಿಂದ ವೆಂಕ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಿಗೆ ಬಂದಿದ್ದೀರಾ ನಮಸ್ಕಾರಗಳು. ಒಂದು ಲೈವಿಗೆ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಓ ಅಶೋಕನ್ನೇ ಬರ್ತೀರಿ, ಸ್ವಲ್ಪ ಹಾಕೋಣ ದನಿ ಬನ್ನಿ ಮನೊಂದಲಿರು ಸ್ವಲ್ಪ ಹಾಕಿ ಆಯಿತು. ಅನೀಶ್ ಪುತ್ತೂರು ಅರಿ ಮನ ತುಮಿ ಗೋವಿಂದ ಮನ ತುಮಿ ನಾರಾಯಣ ಭಜನೆ ಪಲ್ನಿ ಅವು ಹೆಂಗೆ ಗೊತ್ತು ಜಿ ಮುರಣಿಂಜಿ ವೀಡಿಯೋ ಪಾಡ್ದೈತೆ, ನಾನು ಶಾರ್ಟ್ಸ್ ಪಾಡ್ದಿತ್ತೆ. ಹರಿ ಮನ ತೂಪ ಉಂಡಂದು. ನಾರಾಯಣ ಹರಿ ಮನ ತುಮಿ ಗೋವಿಂದ ಮನ ತುಮಿ ಗೋಪಾಲ ಮನ ತುಮಿ ನಾರಾಯಣ ರಾಮ ರಾಮ ಮನ ರಾಜ ರಾಮ ಮನ ಸೀತಾರಾಮ ಮನ ಆತ್ಮ ರಾಮ ಮನ ಹರಿ ಮನ ತುಮಿ ಗೋವಿಂದ ಮನ ತುಮಿ ಗೋಪಾಲ ಮನ ತುಮಿ ನಾರಾಯಣ ಶ್ಯಾಮ ಮನ ಘನ ಶ್ಯಾಮ ಮನ ಮೇಘ ಶ್ಯಾಮ ಮನ ರಾಧೆ ಶ್ಯಾಮ ಮನ. ಅವು ಗೊತ್ತು ಜಿ ಆತ ಹಿಂಗೆ ಅವು ಕೇಂದ್ರ ಯಾನು ಮುಂಚೆನೆ ಭಜನೆದವಳು ಚೂರು ಕೇಂದ್ರ ಗೊತ್ತು ಆತಿ ಆತಿ ಯಾವತೆ ಜ್ಯೋತಿ ವಣಸಾಡ ಅನ್ನೋದು ಅದು ಸ್ಪೆಷಲ್ ಎನ್ನ ವಣಸಾತಿಜೆ ನಾನು ಅವಡಿ ಅವು ಆತ ಯಾವ ಹೀಗೆ ಸರಿ ಅಪ್ಪ ಬಿಡ್ಲೆ ಒಣದಲ್ಲೇರು. ನಮ್ಮ ಅನೀಶ್ ರಕ್ಷನ್ ರಕ್ಷನ್ ಓ ದೇವರ ರಕ್ಷನ್ ಬತ್ತಿನ ಈ ರಕ್ಷನ್ ಪೊಸತ ನಮ್ಮ ರಕ್ಷನಾ. ಹಾಯ್ ರಕ್ಷನ್ ರವರೇ, welcome to live. ಯಾವ ರಕ್ಷನ್ ನೀವು? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾವ ಊರಿಂದ ಬಂದಿದ್ದೀರಿ? ನಮ್ಮ ನಮ್ಮ ರಕ್ಷಣಾ ಅಲ್ಲ ಬೇರೆ ರಕ್ಷಣಾ? ಒಳ್ಳೆ ಆರು ಸಿಕ್ಸ್ ಹಾಕಿನಿ ಬುಮ್ರಾ ಬಾಲ್ಗೆ ಪೋಲಾರ ಅಂದ ಒಂದು ಅವ ಹಾಕುವೇರಿ ಅಕ್ಕಲ್ ಪ್ರ 20 20 ಮಲ್ಲ ವಿಷಯ ಆಯ್ತು ಹಾಕುನ ಅಂಡಲ ನಂಗೆ ಪಂಡ ಇನ್ನೊಂಜಿ ಮಾ ಮುರಣಿಂಜಿ ಸೋತಿರತ್ತದ ಧರ್ಮಗ್ ಅಂಚ ಅದೊಂಜಿ ಪೋಡಿಗೆ ಇದು ಜನ ಪೋಡಿಗೆ ಹೆಚ್ಚಾನ ಒಂದು ಸೋತುನಲ್ಲ ಮಲ್ಲ ಹಚ್ಚಿಂದ ಅಂಚ ಅಂಡ ಇನಿ ಪಾಡುವೇರು ತೊಂದರೆ ಇಜ್ಜಿ. ನಂಗೆ ಕೊಂಚ ಮನಸ್ಸುಂಟು ಪಾಡುವೇರು ಬೊಕ್ಕದಾದನ ಹಾಕುವೇರು. 70% ನಮ್ಮನೆ ವಿನ್ ಪ್ರೊಬಬಿಲಿಟಿ ತೋಚ್ಪೊಂದುಂಟು. ಪಂಡ ಬ್ಯಾಟಿಂಗ್ ಪಿಚ್ ಅದು ಅಂಚಾದ ಮೊಕ್ಕಳು ಟಾಸ್ಗೆ ಎಂದು ಕೊರ್ನ ಅಂದ ಪಂಡ ಬೊಕ್ಕ ಮೊಕ್ಕಳು ಅಂತೆ ಹಾಕದ ಅಕ್ಕಳು ಜಾಸ್ತಿ ಹಾಕಿ ಡೈಕ್ ಮಾಡೋದ್ರ ಅಂಚಾತೆ. ಹಾಂ ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಬಾಗಿಲನ್ನು ತೆರೆದು ಪಾಡ್ಲಿಗೆ ಒಂದೊಂದು ಬಾಗಿಲು ತೆತ್ತು ಪಾಡ್ದಿಜಿ ಬಾಗಿಲು ಪಾಡ್ದು ಆತನಿ ನಿಕುಲು ಪೂರ ಕೇಂದ್ರ ಅಂಚ ಗೊತ್ತುಜ್ಜಿ ಎಂಕ್ ಯಾನ್ ಭಜನೆ ಕಲ್ತಿ ರಾತ್ರಿ ಮೂಲಿತ್ತೆ. ಕಜಿಪ್ಪು ಪನೊಲಿ ಕಜಿಪ್ಪು ಸಹ ಎಂಕ್ ಉಂದು ಬೆಂಡಿಕಾಯಿ ಉಪ್ಪು ಕರೆ ಇನಿ ಪನೊಲಿ ಇನಿ ಪನೊಲಿ ಎಲ್ಲ ಕೇಂದ್ರ ಎಲ್ಲ ಖಾಲಿ ಆವ ಎಲ್ಲ ರಾತ್ರಿ ಉಪ್ಪು ಅಂತ ಪನಿಯರ್ ತೂವಡಾತೆ. ಓಲ್ಡ್ ಸಾಂಗ್ಸ್ ಪನ್ನೆ ಅಂದಂದು ಓಲ್ಡ್ ಸಾಂಗ್ ಪನ್ಕ. ಓಕೆ ಅನೀಶ್ ಪುತ್ತೂರು ಎಬ್ಬೋ ಯಾನ್ ಪೂರ ಕೇಂದಿಜಿ ಪನೊಂದುಲ್ಲೆರ್ ಅಂದ. ಎಂಕಲ ಬೆಂಡೆಕಾಯಿ ಓ ಅಂದೆ ಸೋಕಾಪುಣತೆ ಎಡ್ಡೆ ಆರೋಗ್ಯಕ್ಕೆ ಎಡ್ಡೆಗೆ ಅವು ಎನ್ನ ಫೇವರೇಟ್ ಅವು. ಆ ಬತ್ತೇರಿ ಇಂಡಿಯಾದಕ್ಕಲು ಬತ್ತೇರಿ ಅವೆ ಒಂಜಿ ಫಸ್ಟ್ ಬೌಂಡ್ರಿ ಮಾಡಿ. ಎಲ್ಲ ಕೇನೋಡ ಬೊಡ್ಚ ಖಾಲಿ ಅವ ಚಪ್ಪೆ ತೋಡಿ ಅವೇ ಗೊತ್ತುಜಿ ಎಲ್ಲ ಕೇನೋಡ ಬೊಡ್ಚ ಎಂಕ್ಲ ಏತು ಕ್ವಾಂಟಿಟಿ ಉಂಡು ನೆನ್ಪುಜ್ಜಿ ಎಂಕಿತ್ತೆ ಮಧ್ಯಾಹ್ನ ಖಾಲಿ ಆವ ಗೊತ್ತುಜ್ಜಿ. ಬೆಂಡಿಗೆ ಉಪ್ಪು ಕರಿ ಬಂದಿನ ಅವು ಜಾಸ್ತಿ ಬರ್ಪುಜಿ ಪರ್ಲಿ ಪರ್ಲಿ ನೀರಿಗೆ. ಬೀಟ್ರೋಟ್ ಎಡ್ಡೆ ಪನ್ಪೇರು ಎಂಕ್ ಜಪ್ಪುಜ ಬೀಟ್ರೋಟ್ಲ ಬಾರಿ ಎಡ್ಡೆ ಬಟ್ ಶುಗರ್ ದಕ್ಲೆಗೊಂತೆ ಎಡ್ಡೆ ಅತ್ತ ಪನ್ಪೇರು ಬೊಕ್ಕ ಬ್ಲಡ್ ಪೂರ ಬೋಡ್ ತಿನ್ನಕ್ಲೆಗೆ ಎಡ್ಡೆ ಇಜಿನಲ್ಲ ಎಡ್ಡೆನೆ ಪಜ್ಜಿ ತಿಂಡೆ ಎಡ್ಡೆ ಜ್ಯೂಸ್ ಮಂತ್ ಪರ್ನ ಎಡ್ಡೆ ಬೀಟ್ರೋಟ್ದ ಚಟ್ನಿ ಮಂತ್ ತಿಂಡೆ ಎಡ್ಡೆ. ಯಾನ್ ಕೋಸ್ಟಲ್ ಸ್ಪೈಸ್ ಪಂತೆ ಬೀಟ್ರೋಟ್ದ ಚಟ್ನಿದ ಒಂಜಿ ಇಂದು ಪಾಡ್ರೆ ಮಾರೆ ಪಾಡ್ಜಿ. ಜೇನಿನ ಹೊಳೆಯೋ ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯೋ, ವಾಣಿಯ ವೀಣೆಯ ಸ್ವರ ಮಾಧುರ್ಯವೋ, ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯೋ. ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ಸವಿ ನುಡಿ ತನ್ನನೆ ಗಾಳಿಯ ಹಾಗೆ. ಕವಿ ನುಡಿ ಕೋಗಿಲೆ ಹಾಡಿದ ಹಾಗೆ, ಸವಿ ನುಡಿ ತನ್ನನೆ ಗಾಳಿಯ ಹಾಗೆ. ಒಲವಿನ ಮಾತುಗಳಾಡುತ್ತಲಿರಲು ಮಲ್ಲಿಗೆ ಹೂಗಳು ಅರಳಿದ ಹಾಗೆ. ಮಕ್ಕಳು ನುಡಿದರೆ ಸಕ್ಕರೆಯಂತೆ, ಅಕ್ಕರೆ ನುಡಿಗಳು ಮುತ್ತುಗಳಂತೆ. ಪ್ರೀತಿಯ ನೀತಿಯ ಮಾತುಗಳೆಲ್ಲ ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯೋ. ಕುಮಾರ ವ್ಯಾಸನ ಕಾವ್ಯದ ಚಂದ, ಕವಿ ಸರ್ವಜ್ಞನ ಪದಗಳ ಅಂದ, ದಾಸರು ಶರಣರು ನಾಡಿಗೆ ನೀಡಿದ ಭಕ್ತಿಯ ಗೀತೆಗಳ ಹನುಮಾನಂದ. ರನ್ನನು ರಚಿಸಿದ ಹೊನ್ನಿನ ನುಡಿಯು, ಪಂಪನು ಹಾಡಿದ ಚಿನ್ನದ ನುಡಿಯು, ಕನ್ನಡ ತಾಯಿಯು ನೀಡಿದ ವರವು ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಳೆಯೋ, ಹಾಲಿನ ಮಳೆಯೋ, ಸುದೆಯೋ ಕನ್ನಡ ಸವಿ ನುಡಿಯೋ. Thank you. ಈ ಗುಲಾಬಿಯು ನಿನಗಾಗಿ. ಅವು ಒಂಚೂರು ಯಾನು ಕಲ್ತೊಂದುಲ್ಲೆ, ಅವು ಬೈಜಿ ನಾವೇ. ಈ ಗುಲಾಬಿಯು ಕನ್ನಡ ನಾಡಿನ ಜೀವನದ. ಅವು ಒಂಜಿ ಚೂರು ಪದ್ಯ ಕಲ್ತೊಂದುಲ್ಲೆ. ಪೆರೆ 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 ಇನಿ ದೂರ ತಿರುಗಿಯರಿ, ಇನಿ ಓಡಿಲ ಪೋತುಜಿ. ಜೋಗದ ಸಿರಿ ಬೆಳಕಿನಲ್ಲಿ, ತುಂಗೆ ದಿನಗಿನಲ್ಲಿ, ಸಹ್ಯಾದ್ರಿ ಅನೋಹದಲ್ಲಿ, ಉತ್ತುಂಗದ ಇರ್ನ ಲೈವ್ ತುಯ್ಯ ಸಂಪು ಬ್ರೋ. ಬೈದೊಡಿ ಬೈದಿಜಾರ? ಹಾಯ್ ಪಂಡಿಜಾರ? ಓಲ್ಡ್ is gold ಅನ್ನ ಮಾಡೋದಿಲ್ಲ. ಒಂಚ ಏತು ಗೊತ್ತುಂಡು ಆತ್ ಪನ್ಪವೆ. ಯಾನು ಇರ್ನನ ಲೈವ್ ತೂಯೆ ಬ್ರೋ, ಇರುನನ ಇರುನ ಲೈವ್ ತೂಯ ಅಂದ. ಸದಾ ಕನ್ನಲ್ಲಿ. ಹಾಂ, ಅವು ಒಡ್ಡೆ, ಅವು ಎಡ್ಡೆ, ಅವು ಒಂಡ ಶೋಕುಂಡು. ಅವು ಯಾನೇ ಬೊಕ್ಕ ಪನ್ಪೇಟ್ ಇತ್ತದ ಎತ್ತು ದೀದಿತ್ತೆ ಅಂಜಿ. ಓಕೆ, ಏತು ಗೊತ್ತು ನಾತ್ ಪನ್ಯ. ಸದಾ ಕನ್ನಲೆ ಪ್ರಣಯದ ಕವಿತೆ ಹಾಡುವೆ, ಸದಾ ನನ್ನಲ್ಲಿ ಒಲವಿನ ಬಯಕೆ ತುಂಬುವೆ. ಸದಾ ಕನ್ನಲ್ಲಿ ಪ್ರಣಯದ ಕವಿತೆ ಹಾಡುವೆ, ಸದಾ ನನ್ನಲ್ಲಿ ಒಲವಿನ ಬಯಕೆ ತುಂಬುವೆ. ಸದಾ ಕನ್ನಲೆ ಪ್ರಣಯದ ಕವಿತೆ ಹಾಡುವೆ. ಕಮಲಗಳಂತೆ, ಮುಂಗುರುಳು ದುಂಬಿಗಳಂತೆ, ನಾಸಿಕೆಯು ಸಂಪಿಗೆಯಂತೆ, ನೀರಗಲು ಬಿರಿದಂತೆ. ನಾಸಿಕವು ಸಂಪಿಗೆಯಂತೆ, ನೀನಗಲು ಹೂ ಬಿರಿದಂತೆ, ನಡೆಯುತ್ತಿರೆ ನಾಟ್ಯದಂತೆ, ನಡೆಯುತ್ತಿರೆ ನಾಟ್ಯದಂತೆ, ರತಿಯೇ ಧರೆಗಿಳಿದಂತೆ. ಈ ಅಂದಕ್ಕೆ ಸೋತೆನು, ಸೋತೆ ನಾನು. ಸದಾ ಕನ್ನಲೆ ಪ್ರಣಯದ ಕವಿತೆ ಹಾಡುವೆ. ಗುಡುಗುಗಳು ತಾಳದಂತೆ, ಮಿಂಚುಗಳು ಮೇಳದಂತೆ, ಸುರಿವ ಮಳೆ ನೀರೆಲ್ಲ ಪನ್ನೀರ ಹನಿ ಹನಿಯಂತೆ ಸುರಿವ ಮಳೆ ನೀರೆಲ್ಲ, ಪನ್ನೀರ ಹನಿ ಹನಿಯಂತೆ ಜೊತೆಯಾಗಿ ನೀನಿರೆ ಸಾಕು, ಭೂಲೋಕ ಸ್ವರ್ಗವಿದಂತೆ. ಈ ಪ್ರೇಮಕ್ಕೆ ಸೋತೆನು, ಸೋತೆ ನಾನು. ಸದಾ ಕಣ್ಣಲ್ಲಿ ಪ್ರಣಯದ ಕವಿತೆ ಹಾಡುವೆ, ಸದಾ ನನ್ನಲ್ಲಿ ಒಲವಿನ ಬಯಕೆ ತುಂಬುವೆ, ಸದಾ ಕಣ್ಣಲ್ಲಿ ಪ್ರಣಯದ ಕವಿತೆ ಹಾಡುವೆ. Thank you. Greeshma deleted, old is gold. Okay, ಸದಾ ಕಣ್ಣಲ್ಲಿ ಅವಾರ್ಡ್. ಜ್ಯೋತಿ ಸಿಸ್ಟರ್ ಬರ್ರೆ ದಾನೆ, ಇರೆಗ್ ಕಾರುಗು ಪಿಜಿನ್ ಬೈದನ ಇಜ್ಜಿ ಯಾನ್ ಗೊತ್ತುಂಡತೆ ಪನ್ನೆ. ಆ ಇಜ್ಜಿ ಯಾನ್ ಪಂತಿಚಿ. ಓಕೆ ಓಕೆ, ಏತ್ ಗೊತ್ತುಂಡ ಆತ ಪನ್ನೆ. ಓಕೆ, ಗ್ರೀಷ್ಮ ತೆಲ್ತೊಂದುಲ್ಲೆರ್. ಅನೀಶ್ ಬೊಕ್ಕ ಈರ್ನ ಮನ ಪೂರ ಗೊತ್ತಾಪುಂಡು ಈ ಪನೊಂದುಲ್ಲೆರ್. ಬೊಕ್ಕ ಇರ್ನ ಮನಸ್ಸುಡ್ ಮನಸ್ಸುದ ಪೂರ ಗೊತ್ತಾಪುಂಡು ಪಂಡ. ಸಂಪು ಬ್ರೋ, ಕಜಿಪು ದಾದ ಪನೊಂದುಲ್ಲೆರ್. ಗ್ರೀಷ್ಮ ದಾಯೆಗ್ ತೆಲಿಪುನಿ? ಕಜಿಪು ದಾದ ಇರೆಗ್? ಎಂಕ್ ಟೊಮೆಟೊ ಸಾರ್ ಕಡ್ಲೆ ಮನೋಳಿ ಪನೊಂದುಲ್ಲೆರ್. ಜ್ಯೋತಿ ತೆಲ್ತೊಂದುಲ್ಲೆರ್. ಅನೀಶ್ ಪುತ್ತೂರು ತೆಲ್ತೊಂದುಲ್ಲೆರ್. ಜ್ಯೋತಿ ಸಪುರ ಬ್ರೋ, ಸೂಪರ್ ಬ್ರೋ ಪನೊಂದುಲ್ಲೆರ್. ಯಾನ್ ಇರೆನ ಲೈವ್ಗ್ ಬತ್ತಿತ್ತೆ ಸಂಪು ಬ್ರೋ. ಅನೀಶ್ ಗುಡ್ ಅಟೆಂಪ್ಟ್ ಉಂಡು, thank you. Sunil Kumar ಬರ್ತೀರ. ಹಾಯ್ ಸುನಿಲ್ ಕುಮಾರ್. ಜನಪದ ಹಾಡಿ ಆಯಿತು. ಸುನೀಲ್ ಕುಮಾರ್ ನಮ್ಮ ಲೈವ್ಗೆ ಫಸ್ಟ್ ಟೈಮ್ ಬಂದಿದ್ದೀರಂತ ಕಾಣ್ತದೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಮತ್ತು ಯಾವ ಊರು ಅಂತ ಹೇಳಿ, ಆಯಿತಾ? ಏಪಯೇ ಗ್ರೀಷ್ಮ ನಮ್ಮ ಸುಳ್ಳು ಪನ್ಪರ ಬಚ್ಚುಂಡೆ ಪಂದ್ ಪದ್ಯ ಇಜ್ಜಿಜ್ ಬಂದೆ ಬಂದು ಬಚ್ಚುವಪ್ಪ ಏತು ಕೋಡಪುರ ಏತು ಪಂತ. ಸದಾ ಕಣ್ಣಲ್ಲಿ ಪ್ರಣಯ ಅತ್ತೆ ಅತ್ತೆ ಐಕ್ ಪನ್ನಿ ಒಂದೊಂದು. ಓಕೆ, ಅರೆಗೊಂಜಿ ಜಾನಪದ ಸಾಂಗ್ ಪನ್ಕ. ಜಾನಪದ ಜಾನಪದ ಸಾಂಗಿ ನಮ್ಮ ಮಲ್ಲಿಕಕ್ಕ ಬತ್ತೀರಿ. ಹಾಯ್ ಮಲ್ಲಿಕಕ್ಕ, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಕ್ಕೆ. ವನಸಾಂಡೆ ದಾದ ಸ್ಪೆಷಲ್? ಬಾರಿ ಅಪರೂಪ. ಕೋಸ್ಟಲ್ ಸ್ಪೈಸ್ ಹಾಯ್ ಸಂಪತ್ತನ ಪಣೋದಲೇರು. ಸೊಫಾನ್ ಬತ್ತೀರಿ. ಹಾಯ್ ಅನ್ನ, ಎಂಚ ಉಳ್ಳರು? ಯಾನು ಹುಷಾರುಳ್ಳೆ ಸಫಾನ್. Welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನ. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಯಾರು ಮಾತ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲಿ. ಯಾರು ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದ ಪಾತರದವಳ ಮದ್ದಲೆ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡುವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಮುಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಮುಳ್ಳು ಒಣಕೆಯ ನುಂಗಿ ಗೂಟವ ನುಂಗಿ, ಮೆಲ್ಲಲು ಬಂದ ಮುದುಕಿಯನ್ನೇ ನಲ್ಲು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಅರವತ್ತು ಕೇಂಡಿರೋರಿ ಐಕ್. ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ, ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ, ಮಗ್ಗದಲ್ಲಿರುವ ಅನ್ನ ನನ್ನೇ ಮಣಿಯು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. Thank you ಅಣ್ಣ. ಇರ ಅಣ್ಣ, I am watching from Israel. ಓ ಅಂದೆ, ಓಕೆ ಓಕೆ. ಉದಯ್ ಬೈಪಾಡಿ ಅವರು ಬರ್ತೀರಿ. ಉದಯ್ ಬೈಪಾಡಿ ಅವರೇ, welcome to live. ಎಂಚ ಉಳ್ಳಾರೆ? Thank you so much live ಕೊರ್ನಿ. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಪ್ಲೆ. ತುಂಬ ಧನ್ಯವಾದ. ನಿಮ್ಮ ವಾಯ್ಸ್ ಚೆನ್ನಾಗಿದೆ ಬಂದ್ರೆ. Thank you. I am watching from Israel. Okay okay sir, thank you so much supporting from Israel. Uday ಅಣ್ಣ ಇರು ತುಂಬ ಬೈತಾರತೆ. ಎಂಚ ಉಂಟು ಸಿಚುವೇಶನ್ ಅಲ್ಪ ಬರುತ್ತೆ ಮಲ್ಲಿ ತೂವರಣೆ ಇಜ್ಜಾರು. ಜ್ಯೋತಿ ನೈಸ್ ಪನೊಂದುಲ್ಲೆ. ಅವು ದಾದ ಗಟ್ಟದಕ್ಲೆಗ್ ಅಣ್ಣ ಅಂದಿ. ಅವು ಯಾರು ಬತ್ತ ಕೇಂಡೆರ್ ಐಕ್ ಸಿಒ ಲಕ್ಕುದುಂತುವೆರ್ ಅಣ್ಣೆ. ಮಲ್ಲಿ ಯಾನ್ ಸಿಒ ಲಕ್ಕುದುಂತುವೆರ್ ಪನೊಂದುಲ್ಲೆರ್. ಮುನಿಸುತ್ತರವೇ ಪನೊಂದುಲ್ಲೆರ್. ಓಕೆ, ಮುನಿಸುತ್ತರವೆ ಪನ್ಕವೆ. ಬಟ್ಟಲು ದಾಯೆಗಿ ಪತ್ತೊಂದರು. ಮಲ್ಲಿ ಮಲ್ಲಿ ಮಿಂಚುಳ್ಳಿ ಸಾಂಗ್ ಪನ್ನೆ. ಓಕೆ ಓಕೆ, ಅವಲ ಪನ್ಕ. ಇರೆಗ್ ಸಪೋರ್ಟ್ ಮಲ್ಪೊಡೆ ಅತ್ತೆ ಅಣ್ಣ. ಆ ಮಲ್ಪೊಡು ಮಲ್ಪೊಡು. ಬೊಕ್ಕ ಸಪೋರ್ಟ್ ಮಂತಂಡ ಎಡ್ಡೆ ಖುಷಿ ಆಪುಂಡು ಎಂಕ್ಲೆಗ್. ನಿಕಲ್ನ ಸಪೋರ್ಟ್ ದಾತ್ರ ಎಂಕ್ಲೆಗ್ ಒಂಚೂರು ದಾಲ ತಿಕ್ಕುಂಡು. ಇಜಿನ ದಾಲ ತಿಕ್ಕುಜಿ ಅಂಡ ಲೈವ್ ದಾಲ ತಿಕ್ಕುಜಿ. ಸಬ್ಸ್ಕ್ರೈಬರ್ ಮಾತ್ರ ತಿಕ್ಕುನಿ. ಸಬ್ಸ್ಕ್ರೈಬರ್ ತಿಕ್ಕಂಡ ಅವುಲ ಖುಷಿ ಎಂಕ್ಲೆಗ್. ಅಂಡ ಇನಿ ಕೊಡೆ ಬಾರಿ ಬಂಗಂಡು ಯೂಟ್ಯೂಬ್ ಸಬ್ಸ್ಕ್ರೈಬರ್ ತಿಕ್ಕೊಡ್ಡ. ಒಂಜಿ ಒಟ್ರಾಸಿ ಮಂತ್ ದಾಲ ಪಾಡ್ನ ಬರ್ಪೇರು, ಇಜಿನ ಬರ್ಪುಜೇರು. ಪಕ್ಕದ ಮನೆ ಆಂಟಿ ಬತ್ತೀರಿ. ಇರೇನ ಊರು ಪಲ್ಲೆ ಅಣ್ಣ? ಎನ್ನ ಊರು ಪರಂಗಿಪೇಟೆ. ರಡ್ಡು ಊರು ಉಂಟು ಪೆಲೆ ಉಲಾಯ್ಬೆಟ್ಟು, ಪರಂಗಿಪೇಟೆ. ನವೀನ ಪನೊಂದುಲ್ಲೆರ್ ಪಕ್ಕದ ಮನೆ ಆಂಟಿ. ನಮ್ಮ ಪೂರ ಪಿದೆ ಊರುಡು ಉಲ್ಲ ಅಣ್ಣ ಅಂದಿ. ನಮ್ಮ ಪೂರ ಪಿದೆ ಊರುಡು ಉಲ್ಲ. ದಾಲ ಪ್ರಾಬ್ಲಮ್ ಅಂಡ ಪಕ್ಕ ಒಂಜಿ ಬಸ್ 42 ನಂಬರ್ ಬಸ್ ಬತ್ತು ಪೋಲಿ ಬಂಡಲ ಆಪುಜತೆ. ವಿಮಲ್ ಕಾಯರ್ ಬತ್ತೇರು. ವಿಮಲ್ ಕಾಯರ್, ಹಾಯ್, welcome to live. ಎಂಚೊಳ್ಳರು, ಹೇಗಿದ್ದೀರಿ? Thank you so much. ಎನ್ನ ಉಬರ್ ಪನೊಂದುಲ್ಲೆರ್. ಓ ಅಂದೆ, okay okay, thank you so much. ಮಾತೆಲ್ಲ ಸಪೋರ್ಟ್ ಮಂತಿನಕ್ಲೆ. ಹೋಲಿ ಹೋಲಿ ಪನೊಂದುಲ್ಲೆರ್. ಹ್ಯಾಪಿ ಹೋಳಿ. ಏನಿ ಇನಿಯ ಹೋಳಿ? ಒಡೆ ಹಾಲಗೆ ಪನೊಂದುಲ್ಲೆರ್. ಒದೆ ಹೊಡೆ ಹಾಲಗೆ ಹಲಗೆ. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು, ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು, ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಲಲು, ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು, ನವಭಾವ ತುಂಬಿ ತುಂಬಿ ಮನ ಹಾಡಲು, ತೆರೆದಂತಿದೆ ಭಾಗ್ಯದ ಬಾಗಿಲು. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ, ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ. ಜೀವನದ ನೂರು ಕನಸು ನನಸಾಗಿದೆ. ಮುನಿಸೇತಕೆ ಈ ಬಗೆ ಮೂಡಿದೆ? ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಹೊಸ ಬಾಳ ಬಾಗಿಲಲ್ಲಿ ನಾವೀ ದಿನ ನಿಂತಿರುವ ವೇಳೆಯಲ್ಲಿ ಏಕೀ ಮನ, ವಾಗರ್ತದಂತೆ ನಮ್ಮ ಈ ಮೈಮನ ಜೊತೆ ಸೇರಲು ಜೀವನ ಪಾವನ. ಮುನಿಸುತ್ತರವೇ ಮುಗುದೇ, ಹಿತವಾಗಿ ನಗಲು ಬಾರದೆ. ಹಿತವಾಗಿ ನಗಲು ಬಾರದೆ. Thank you. ಪಕ್ಕದ ಮನೆ ಆಂಟಿ ಓಲಿ ಓಲಿ. ಓಕೆ. ಅಕ್ಕ ಮಗದ ಒಡೆ ಹೋಗಿ ಯಾನು ಇಪ್ಪುನಿ ಸೌದಿ ಅರೇಬಿಯಾ ಇತ್ತೆ ಅಂದೆ. ಓಕೆ ಓಕೆ, ಅಲ್ಪ ಎಂಚಂಡಿ ಸಿಚುವೇಶನ್? ಸಾಂಗ್ ಪಲ್ಲೆ ಬ್ರೋ. ಓಕೆ. ಅಂಚಿದ್ದು ಯುದ್ಧಲ ಸ್ಟಾರ್ಟ್ ಆವೊಂದುಂಡಿ ಅಂದೆ. ಅವು ಪಂಡ ಆತಂಡು, ಸ್ಟಾರ್ಟ್ ಆವೊಂದುಂಡತ ಆತನ ಆಲ್ರೆಡಿ. ನನೈತೆ ಗೊತ್ತು ಎಂಜಿನ ಆಪುನು. ಇನಿ ರಾತ್ರಿ ದಾಲ ಸೌಂಡ್ ಬರ್ಪುಂಡ ತೂವೊಡು. 42 ನಂಬರ್ ಬಸ್ ಬರಿಯರೆ ಆಂಡ ಅಣ್ಣ. ಡಿ ಕೆ ಶಿವಕುಮಾರ್ ಅಣ್ಣ ಪನೊಂದುಲ್ಲೆರ್. Thank you. ಸಪ್ಪು ಅಣ್ಣ ಸತ್ಯ. ಯಾನ್ ಪೋಪೆ. ಪದ್ಯ ಪಂಡ ಈರ್ ಪನೊಂದುಲ್ಲೆರ್ ಅಂದಿ. ಕೆಲವರು ಪದ್ಯ ಪನೊಡು ಪನ್ಪೇರು, ಕೆಲವರು ಪಾತೆರಡು ಪನ್ಪೇರು. ಯಾನ್ ಎಂಚಿನ ಅನ್ಪುಂಡು ಹಿಂಗೆ ಗೊತ್ತಾಪುಜಿ. ಯಾನ್ ಇಸ್ರೇಲ್ 42 ನಂಬರ್ ಬಸ್ಗೆ ಕಾತೊಂದುಲ್ಲೆ ಅಣ್ಣ, ಕಡಲ್ಗೆ ಬರಿಯರೆ, ಕುಡ್ಲಾಗ್ ಬರಿಯರೆ ಪನೊಂದುಲ್ಲೆರ್. ಅನೀಶ್ ಪುತ್ರ ಆಯ್ ಪನೊಂದುಲ್ಲೆರ್. ಎನ್ನ ಫೇವ್ರೇಟ್ ಸಾಂಗ್ಗೆ ಮುನಿಸುತ್ತರವೇ. ಓ ಅಂದೆ, ಓಕೆ ಓಕೆ. ಯಾನ್ ಇಸ್ರೇಲ್ 42 ನಂಬರ್ ಬಸ್ಗೆ ಕಾತೊಂದುಲ್ಲೆ ಅಣ್ಣ, ಕುಡ್ಲಾಗ ಬರಿಯರೆ ಪನೊಂದುಲ್ಲೆರ್. ಅಯ್ಯೋ ದೇವರೇ, 42 ನಂಬರ್ ಇಸ್ರೇಲ್ ಹಿಡ್ದು ಬರ್ಪುಜಿ. ನನ್ನ ಇರೆಗ್ ದಿನಾಲ ನಾಲ್ ಸಾಂಗ್ ಪನಿಯರೆ ಪನ್ಪೆ. ಓಕೆ ಓಕೆ, ಹೆಂಗೆ ಗೊತ್ತಿದ್ದೀನಿ ನಾನು ಪನ್ಪೆದ ಅಲ್ಲ ಪೋಡಿಗೆಚ್ಚಿ. ಸುನೀಲ್ ಕುಮಾರ್, ಧನ್ಯವಾದಗಳು ಅಣ್ಣ. ಮತ್ತೆ ಈಗ ಚೆನ್ನಾಗಿ ಹಾಡು ಹಾಡಿದ್ದೀರಾ, ಹಾಡಿ ಅಣ್ಣ. ಶುಭರಾತ್ರಿ, ಬಾಯ್ ಅಂತಿದ್ದಾರೆ. Thank you so much bro, thank you so much. ನೀವು ಬಂದು ನನಗೆ ಸಪೋರ್ಟ್ ಮಾಡಿದ್ದೀರಾ, ಲೈಕ್ ಕೊಟ್ಟಿದ್ದೀರಾ, ಹಾಗೆಯೇ ನೀವು ಸಬ್ಸ್ಕ್ರೈಬ್ ಮಾಡಿರಬಹುದೆಂದು ನಾನು ನಂಬಿರುತ್ತೇನೆ. ಶುಭರಾತ್ರಿ. ಒಂಜಿ ವಿಕೆಟ್ ಫೋನ್ ಮಾರೆ ಆಯ್ ಪೋಯ್ ಮಗಿ ಮಂಗಿ ಮೇ ಪೋಯ್. ನಮ್ಮ ಅಭಿಷೇಕ್ ಮರ್ಮ ಮನದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಜನರೇ. ಗೈಸ್ ಗೈಸ್, ಬನ್ನಿ ಗೈಸ್. ಮಾತಾಡಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಸ್ವಲ್ಪ ಮೆಸೇಜ್ ಹಾಕಿ ಮಾತಾಡಿ. ಸಪ್ವಾನ್ ಮೂಲು ಸೌದಿಡು ಸೌಂಡ್ ಕೇನುಂಡು ದಾದಾ ಆಪುಂಡು ಗೊತ್ತಾಪು ಅಂದೆ. ಯಾನ್ ಗಡಿ ಗಡಿ ಪಿದೆ ತೂಪಿನಿ ಲಾರಿದ ಅಂದೆತ್ತ ಅಂಗಡಿದ ಬಾಕಿಲ್ ಪಾಡ್ನಗಲ ಸೌಂಡ್ ಆಪುಂಡು ಡಮ್ ಡುಮ್. ಇಜ್ಜಿ ಅಂಚದಾಲಜ್ಜಿ, ಬಟ್ ಬರ್ಪುಂಡು ಮಸ್ತ್ ಏತ್. ಇನಿ ನ್ಯೂಸ್ ಬತ್ತನೊಂಜಿ ಟೋಟಲ್ 250 ಮುಟ್ಟಾಕುಲು ಪುಡತೇರು ಬೈದಿನೇನು ಡ್ರೋನ್ ಅದನ್ನ ಇರ್ನು ಅಥವಾ ಡ್ರೋನ್ 500 ಮಿಸೈಲ್ 250 ಅದನ್ನ. ಈ ನೀರು ಪರ್ಪುನ ಒಂಜಿ ಫ್ಯಾಂಟಸಿ ಮನದಲ್ಲಿ. ಅವು ಮೇರೆ ನಮ್ಮ ಸಂಗೀತಕ್ಕ ಪನೊಂತೇರಿ, ನೀರು ಪರ್ದು ಬರ್ದೇ ಮೊನಟೈಸ್ ಮಾಡ್ತಾರೆ ನಾ ಚಾನೆಲನ್ನು. ದಿನೋಲ ನೀರು ಬರಲಿ, ನೀರು ಬರ್ಪಿನ ತುಯರ್ ಜನ ಬರ್ಪೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ. ನಾವೊಂದು ಭಜನೆ ಹಾಕಿದ್ದೇವೆ, ಭಜನೆ ಇಷ್ಟ ಇದ್ದವರು ಭಜನೆ ನೋಡಿ ಸಪೋರ್ಟ್ ಮಾಡಿ, ಕಾಮೆಂಟ್ ಮಾಡಿ, ಆಯಿತಾ? ನಾನು ಹಾಡಿದ್ದಲ್ಲ, ಬೇರೆಯವರು ಹಾಡಿದ್ದು, ಆದರೆ ಒಳ್ಳೆ ಹಾಡಿದ್ದಾರೆ ಅವರು. ಸೊ ತಾಹಿರ್ನು ವರ್ಕ್. ಓಕೆ, ಆ್ಯಕ್ಷನ್ ಗಲಾಟೆಡ್ ನಮ್ಮ ಪೋಪನ ಅಂದ್ ಅಕ್ಲೇನ ಗಲಾಟೆಡ್ ಇಜ್ಜಿಜ್ಜಿ ದಾಲ ಆಪುಜಿ ಅಂಚದಲ್ಲ ಒಂದು ತೂಕ ದಾಲ ಒಂದು ನಮ್ಮ ಸೈಡ್ ದಾಕುಲು ಪೂರ ಆಂಡಲ ಅಕ್ಲ ಒಂಜಿ ಒಂಜಿ ರಟ್ಟು ನಾವು ಅಂಚಿರ್ದಿಂಚಿ ಇಂಚಿ ಪೋನಾಗ. ಅಂಡ ಇನ್ಸ್ಟಾಗ್ರಾಮ್ ತುಯ್ಯಾರ ಶುರು ಇತ್ತಿನ ಪೂರ ಬರ್ಪುಂಡು ಮಾರೆ ದಾದಾದ ಮಂತ್ ಪಾಡೇರು ಬಂಡಲಿ ಇತ್ತ ಪೂರ ಏ ಇಲ್ಲ ಪೂರ ಮಂತ್ ಕೊರ್ಪುಂಡತೆ ಅವು ಒಂಜಿ ಪೋಡಿಗೆ ಆಪುಂಡು ಒಟ್ರಾಸಿ ಜನಕ್ಲಿನ ಪೋಡಿ ಕಟ್ಟಾರ ಪೊಕ್ಕಡೆ ಜಿನ. ಸಂಪತ್ತನೆ ಪೋಯಿನ ಮಾರೆ ಓಡೆ ಪೋಯಿರು. ಚಾರ್ಜ್ ಖಾಲಿ ಅಣ್ಣ. ಮ್ಯಾಚ್ ತೂಯರ ಪೋಯರ ಬೊಕ್ಕ ಬುಡ್ಲೆ ಐನು ಮನದಲ್ಲೇರು ದಾದಿನಿ ಸುದ್ದಿನ ಅಲ್ತ. ಓ ಬಾಲೆ ಕೇದಗೆ ದೇವು ಕೇದಗೆ ಸಾಂಗ್ ಪಲ್ನೆ ಬ್ರೋ ಗೊತ್ತುಜ್ಜಿ. ಓ ಬಾಲೆ ಒಬ್ಬರ ಕೇನಂದಿನ ಸಾಂಗ್ ಯಾನು. ಐಶು ಬರ್ತೀರಾ? ಐಶು, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಫಸ್ಟ್ ಟೈಮ್ ಬಂದಿದ್ದೀರಾ ನಮ್ಮ ಲೈವ್ಗೆ. ಒಂದು ಯಾವ ಊರು ನಿಮ್ಮದು? ವಿಷಯ ಅನ್ನಂದು ಅವೇ ವಿಷಯ ಬುಡ್ಚಿ ಅವೇ ಬಿಡ್ಲೆ. ಲೈಕ್ ಕೊರಿಯೆ ಸಬ್ಸ್ಕ್ರೈಬ್ ಮಲ್ತೆ. ಓ Safan, okay, thank you so much bro. Vijayanagara ಬರೋದಿಲ್ಲ. Okay, thank you so much. ವಿಜಯನಗರದಿಂದ ನಮ್ಮ ಲೈವಿಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ತಿದ್ದೀರಾ. ಹಾಗೆಯೇ ನಮ್ಮ ಚಾನಲನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ ಸ್ವಲ್ಪ ಸಪೋರ್ಟ್ ಮಾಡಿ. ನಿಮಗೆ ಏನು ಪ್ರಾಬ್ಲಮ್ ಇಲ್ಲ ಅಂದರೆ ಧನ್ಯವಾದಗಳು ನಿಮಗೆ. ಮತ್ತು ನಮ್ಮದೆಲ್ಲ ಕಲ್ಚರಲ್ ಎಲ್ಲ ಪ್ರೋಗ್ರಾಮ್ ಎಲ್ಲ ಕಲ್ಚರಲ್ ಪ್ರೋಗ್ರಾಮ್ ಮತ್ತು ವ್ಲಾಗ್ಸ್ ಎಲ್ಲ ಬರ್ತಾ ಇರ್ತದೆ ನಮ್ಮ ಚಾನಲಲ್ಲಿ, ನೋಡಿ ಸಪೋರ್ಟ್ ಮಾಡಿ ಆಯಿತಾ. ಸೇವಂತಿ ಪದ್ಯ ಪನ್ನಿ ಸಫ್ವಾನ್. ಸೇವಂತಿ ಗೊತ್ತುಂಡ ತೂಪೆ. ಆತ ಗೊತ್ತುಜ್ಜಿ, ಸರಿ ಗೊತ್ತುಜ್ಜಿ. ಕಲ್ಪುವೆ ಕಲ್ತೊಂದುಲ್ಲೆ ಕಲ್ಪುವೆ ತತ್ತಂಡ ಬೇಜಾರು ಮನ್ಪೋಚ್ ಅವೇ. ಐಶು ಕೈ ಎಲ್ಲ ಮುಗಿಬೇಡಿ ಸರ್, ನಾವು ನಿಮ್ಮ ಗಿಂತ ಚಿಲ್ಲೋಲು ಚಿಕ್ಕೋಲು. ಹೌದಾ? ತೊಂದರೆ ಇಲ್ಲಪ್ಪ, ಅದು ನಮ್ಮ ಇದು ಕಲ್ಚರ್ ಅಲ್ವಾ, ನಮಸ್ಕಾರ ಹೇಳುವುದು. ಚಿಕ್ಕವರಾಗಲಿ ದೊಡ್ಡವರಾಗಲಿ ನಾವು ನಮಸ್ಕಾರ ಹೇಳಬೇಕಲ್ವಾ. ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆ ಅಲೆಯಲ್ಲಿ ಗಮ್ಮಂತಿಯೇ, ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆ ಅಲೆಯಲ್ಲಿ ಗಮ್ಮಂತಿಯೇ, ಮಲ್ಲಿಗೆಗಿಂತ ಬಲು ಅಂದ ನೀನು, ಶ್ರೀಗಂಧಕ್ಕಿಂತ ಅಂದ ನೀನು, ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು, ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು. ಸೇವಂತಿಯೇ ಸೇವಂತಿಯೇ ನನ್ನಾಸೆ ಹಲೆಯಲ್ಲಿ ಗಮ್ಮಂತಿಯೇ, ಮಲ್ಲಿಗೆ ಮಂಟಪವ ನನ್ನ ಮನಸ್ಸಲ್ಲಿ ಕಟ್ಟಿಸುವೆ, ಅಂದಾದ ಸಿರಿದೇವಿಯ ಅಲ್ಲಿ ಬಚ್ಚಿಟ್ಟು ಪೂಜಿಸುವೆ, ಭುವಿಯ ಹಸಿರಿನಂತೆ ಈ ಪಾದದಡಿಗೆ ಇರುವೆ. ಮಳೆಯ ಮೋಡದಂತೆ ಆ ಸುಡುವ ಬಿಸಿಲ ತಡೆವೆ. ಸೇವಂತಿಯೇ, ಸೇವಂತಿಯೇ, ನನ್ನಾಸೆ ಅಲೆಯಲ್ಲಿ ಗಮ್ಮಂತಿಯೇ. ಓಕೆ, thank you. ಆತ್ಯಾವಿ ಅವು ಪೂರ ಕಲ್ತಜ್ಜ ನನ್ನ ಕಲ್ತೊಂದುಲ್ಲೆ. ಬರ್ಪುಣು ಅಂತ ಸಮಯ ಪೋಡು ಅಂತವೆ ಅಪ್ಪಣ್ಣ ದಾಟಿ ಅವರೆಲ್ಲ ಮರೆತು ಹೋಗೋಣ. ಆತ ಸೋಕ್ ಬರ್ಪುಣು ಅನ್ನೋದಿಲ್ಲ. Okay, thank you, thank you so much. ಗೊತ್ತಿತ್ತು ಪಣ್ಪಣ ಆತೆ. ಐಶು ಕೈಯೆಲ್ಲ ಮುಗಿಬಿಡು. ಓಕೆ, ಅನೀಶ್ ತೆಲ್ತೊಂದುಲ್ಲೆ ದಾದಕ್ಕೆ ಅನೀಶ್ ತೆಲ್ತೀನಿ. ಗ್ರೀಷ್ಮೆ ಸಂಪಾಜಿ ಇಂಚ ಬಂತಂದ್ರೆ. Thank you. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇಂಡಿಯಾದ ಎರಡನೇ ವಿಕೆಟ್ ಸಹ ಹೋಯ್ತು. ಆಯಿತು, ಇವತ್ತು ಸೋತು ಹೋಯ್ತು ಇಂಡಿಯಾ. ಸಂಪದನ್ನ ಬಲೆ ಇರ್ ಮ್ಯಾಚ್ ತೂವಚ್ಚು ಬಲೆ. ಎರಡು ವಿಕೆಟ್ ಪೋಂಡು ಇರ್ ಪೋಯ್ಬೊಕ್ಕ ಬಲೆ. ಇಂಡಿಯಾ ಸೋಪುಣಿ ನೂತ ಸಂಪತ್ತ ಇಂದ ಮಲ್ಲ ಕುಸಲತ್ತ ಆತು ಬಲೆ. ಎಡ್ಡೆ ಪಂಡರ್ ಬಂಡೆ. ಓಕೆ ಓಕೆ, thank you. ಅವು ಕಲ್ತಿ ನನ್ನಂತೆ ಕಲ್ತು ಕಲ್ಪರ ಬಾಕಿ ಆಯ್ತು. ಕೆಲವು ಲೈನ್ ಬರ್ಪೂಜಿ. ಕಾಲ್ಗೆಜ್ಜೆ ನಾದದನಿ ನನ್ನ ಗುಂಡಿಗೆ ಗೂಡು ಇದೆ. ಕೈಬಾಳೆ ಸದ್ದಿನಲಿ ನನ್ನ ಆಸೆಯ ಬುತ್ತಿ ಇದೆ. ಸಿಂಧೂರ ಬಿಂದಿಗೆ ಎಲ್ಲಿನ ಜೀವದ ತುಂಬಿದೆ ಅಲ್ಲಿ. ನೀನಿಟ್ಟ ಕಾಡಿಗೆ ಎಲ್ಲಿ ಹೋ ನಾನಿಟ್ಟೆ ಪ್ರೀತಿಯ ಬಳ್ಳಿ. ನನ್ನ ಬಣ್ಣದ ಮನಸ್ಸಿನ. ಓಕೆ, ಎಡ್ಡೆ ಬಣ್ಣ. ಓಕೆ, ಸಫ್ವಾನ್ ಏರ್ ಪೋಯಿನ ವಿಕೆಟ್ ಅಂಬೆ ಸ್ಯಾಮ್ಸಂಗ್ಲ ಪೋಯ್. ಸ್ಯಾಮ್ಸಂಗ್ ಆಯ್ತು. ನಮ್ಮ ಕುದ್ಯ ಇಲ್ಲ ఆయన ಪುದರಿಂಚಿನ ಕಿಶನ್, ಕಿಶನ್ ಏರ್ ಕಿಶನ್, ಕಿಶನ್ಲ ಬೊಕ್ಕ ಶರ್ಮಲ ಪೋಯರು. ಮಂತೇಶ್ ಬತ್ತೀರ. Hi Mantesh, welcome to live. ಹೇಗಿದ್ದೀರಾ? Thank you so much. Hi ಅನ್ನಜರೇ, ನಮಸ್ಕಾರ ನಮಸ್ಕಾರ. ಹೇಗಿದ್ದೀರಾ? Thank you. ಭೋಜರಾಜನ್ನ ಬರ್ತೀರಾ. ಹಾಯ್ ಭೋಜರಾಜನ್ನ, welcome to live. ಯಾರೆಲ್ಲ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಪ್ಲೀಸ್ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಆಯಿತಾ? Thank you. ಮಾತು ನನ್ನಲು ಮೌನ ನನ್ನಲು ಬ್ರೋ, ಅದು ಗೊತ್ತಿಲ್ಲ. ಯಾವ ನನ್ನ ಬೇತ ಪದ ಅವನು ಅಂದಂದಿ ಅತ್ತೆ ಅವು ತೂಯಿನಿ ಅನ್ ಬರ್ಪುಣ ಅಂದು ನೆನಪುಂಡ ಅಂದ ಒಂಜಿ ಪಂಡ ಕೇಂದಿನ ನೆನಪುಣ ಅಂದು. ಈ ಭೂಮಿ ಬಣ್ಣದ ಬುಗರಿ ಇಷ್ಟ ಉಂಟು ನಿಕ್ಲೆಗ್? ಯಾನು ಮೂಜಿ ಬಾಲ್ ಟೈಪ್ ಮಲ್ತೆ ಅನ್ನ ಅಂದ. ಮೂಜಿ ಬಾಲ ಮೂಜಿ ಬಾರ್ಯ ದಾದ ಟೈಪ್ ಅಂತಾರಿ. ಅವ ಅವು ಇಷ್ಟ ಇಜ್ಜಿ ಅಂದ. ಓಕೆ ಓಕೆ ಓಕೆ, ಭೋಜನಜನೆ ಎಚ್ ಕೆ ಜೆ ಕೆ ಒಟ್ರಾಸಿ ದಾದನ ಟೈಪ್ ಮಂದ ಹಿಂದಿ ಪಲ್ಲೆನಾ ಕೆಲವೊಂಜಿ ಹಿಂದಿಯಾ ಹಿಂದಿ ಆತು ಗೊತ್ತಿಜ್ಜಿ ಅಂತೆ. ಸ್ಲೋ ಸಾಂಗ್ ದಡ್ಕಂದ ಒಂಜಿ ಸಾಂಗ್ ಗೊತ್ತುಂಡು ಅವಂತೆ ಎಲ್ಲಿಯ. ಯಾನು ತ್ರೀ ಬಾಲ್ ಟೈಪ್ ಮಲ್ತೆ ಅನ್ನ ಅರ್ಥ ಇಜ್ಜಿ ಇಂಕ್ ತ್ರೀ ಬಾಲ್ ಪಂಡ. ಇರು ಹಿಂದಿ ಸಾಂಗ್ ಪಲ್ನೆ. ಓಕೆ, ಪನ್ಕ ಗೊತ್ತಿತ್ತು ನಾನು ಚೂರು ಪನ್ಪೆ ಚೂರು ಗೊತ್ತಿತ್ತು, ಜಾಸ್ತಿ ಗೊತ್ತಿಜ್ಜಿ. ಗಿರಿಜಾ ಗಿರಿಜಾ ಬರ್ತೀರಾ. ಹಾಯ್ ಗಿರಿಜಾ ಗಿರಿಜಾರವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕುಹು ಕುಹು ಕೋಗಿಲೆ ಚಿಲಿ ಪಿಲಿ ಪಕ್ಕಿಲೆ ಪೊಸರಾಗೋನು ಪಾಡಲೆ ಅವ್ವ ನಾಟಕದ. जीता था जिसके लिए, जिसके लिए मरता था, जीता था जिसके लिए, जिसके लिए मरता था। एक ऐसी लड़की थी जिसे मैं प्यार करता था। एक ऐसी लड़की थी जिसे मैं प्यार करता था। कितनी मोहब्बत है मेरे दिल में, कैसे दिखाऊं उसे, कैसे दिखाऊं उसे। दीवानगी ने पागल किया है, कैसे बताऊं उसे, कैसे बताऊं उसे। मिटाने से भी ना मिटेगी मेरी दास्तां। एक ऐसी लड़की थी जिसे मैं प्यार करता था। एक ऐसी लड़की थी जिसे मैं प्यार करता था। मेरी नजर में, मेरे जिगर में तस्वीर है यार की, तस्वीर है यार की। मेरी खुशी क्या है, जिंदगी क्या, सौगात है प्यार की, सौगात है प्यार की। ಯಾವ ಕಟ್ಟಾಡ ಇಂಜಿನ ಓದಿ ಮಾರಿ ಫ್ಲೋ ಕಟ್ಟಾಡ್ ನಿಕಲ ಮಿಯೋ ಹತ್ರ. ರಕ್ಷನ್ ಗುಲ್ ಬತ್ತೆ. ಹಾಯ್ ರಕ್ಷನ್ ಗುಲಾಲ್, welcome back, thank you so much. ಎಕಡೊಂಜಿ ರಕ್ಷನ್ ಬತ್ತೆ ಮಾರೆ, ಈಯೇನಾ ಅತ್ತು ಬೇತೇರ? ಯಾನೊಂಜಿ ಮೆಸೇಜ್ ಮಾಡಿದೆ ತೂಲವ ಆಂಡ ಇತ್ತ ಮಂತು ಕೊರವ, ಅರ್ಜೆಂಟ್ ಇತ್ತು. ಗಿರಿಜಾರವರೇ, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಗ್ರೀಷ್ಮ ಸಂಪಾಜ್ ನೆನಪು ಬಂದಿದೆ. ಹಿಂದಿ ದಿಲ್ವಾಲೆ ಮೂವಿ ಸಾಂಗ್, जीता हूँ जिसके लिए. ಅಲ್ಲೇ ಅವ್ವೇ ಬತ್ತಿನ ಮಾರೆ, ಯಾರು ಪಂಡಿನ ಅವ್ವೇನಾ? ಗ್ರೀಷ್ಮ, ಓಕೆ. ಉದಯಪಾಡಿ ರಾಗ ಆತ್ ಪರ್ಫೆಕ್ಟ್ ಇಜ್ಜಿ ಅನ್ನ ಅಂದಂದಿ, ಆತ್ ಪರ್ಫೆಕ್ಟ್ ಇಜ್ಜಪ್ಪ. ಕಾರ್ತಿಕ್ ಬರ್ತೀರಾ? ಹಾಯ್ ಕಾರ್ತಿಕ್ ಅಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಒಣಸಾಂಡೆ ದಾದೆ ಸ್ಪೆಷಲ್? ಭೋಜರಾಜ ನೀವು ಕೋನ್ ಬಣ್ಣದಿಲ್ಲ, ಲಕ್ಷಣ ಮಿಯಾವ್ ಬಣ್ಣದಿಲ್ಲ. ಟ್ರೈ ಮಲ್ತೆರತ್ತೆ ಯಾವ ಬಣ್ಣದಿಲ್ಲ. Thank you, thank you. ಚೂರು ರಾಗನು ಒಯ್ಪುಳೆ ಅಂದೆ ಅಂಚಪುರ ಜಾಸ್ತಿ ಗೊತ್ತುಜ್ಜಿ ಎಂಕ್. ಯಾರು ಗೊತ್ತಿತ್ತಿನಾತೆ ಪನ್ಪಿನ ಐಕೆ ಯಾನ್ ಐಕೆ ಒಂದೇಕು ಪೋತುಜಿ ನಮ್ಮ ಸರೆಗಮ್ಮ ಪೋಗು ಗೊತ್ತುಜ್ಜಿಂದು. ಜ್ಯೋತಿ ಅಕ್ಕ ತೆಳ್ತೊಂದುಲ್ಲೇರು, ಆ ಹಾ ಹಾ, ಫುಲ್ ಫೀಲ್ ಆವಣದುಲ್ಲೇರು. ಕಾರ್ತಿಕ್ ಪುತ್ತರ ಹಾಯ್ ಬ್ರೋ ಬಣ್ಣದುಲ್ಲೆ. Hi, hi bro, welcome back, thank you. ಅಯ್ಯೋ ದೇವರೇ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು. दिल ने है कहा है दिल से, मोहब्बत हो गई है तुमसे। मेरी जान, मेरे दिल भर, मेरा है एतबार कर लो। कितना बेकरार हूँ मैं, खुद को बेकरार कर लो। मेरी धड़कनों को समझो, तुम भी मुझसे प्यार कर लो, तुम भी मुझसे प्यार कर लो। ला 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 ला। दिल ने है कहा है दिल से, मोहब्बत हो गई है तुमसे। तुम जो कह दे तो चांद तारों को तोड़ लाऊंगा मैं, इन हवाओं को, इन घटाओं को मोड़ लाऊंगा मैं। कैसा मंजर है मेरी आंखों में, कैसा एहसास है। पास दरिया है, दूर सहरा है, फिर भी क्यों प्यास है। कदमों में जहाँ है रख दो, मुझसे आंख चार कर लो। जितना बेकरार हूँ मैं, जिनसे बेकरार कर लो। तुम भी मुझसे प्यार कर लो. ಅನೀಶ್ ಪುತ್ತೂರು ಒಂದು ಸರಿ ಆಂಡ್ಗೆ. Thank you thank you thank you. ಬನ್ನಿ ಬನ್ನಿ ಜನರೇ, ನಾನೇ ಬಂದರು. ಹಾಯ್ ನಾನೇ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you. ಗ್ರೀಷ್ಮರ್ ಅವರೀಗ ಅಂತಿದ್ದಾರೆ. Thank you. Jyothi Nishu. हम तेरे बिन अब रह नहीं सकते, तेरे बिना क्या वजूद मेरा। हम तेरे बिन अब रह नहीं सकते, तेरे बिना क्या वजूद मेरा। तुझसे जुदा अगर हो जाएंगे तो खुद से ही हो जाएंगे दा, क्योंकि तुम ही हो, अब तुम ही हो, जिंदगी अब तुम ही हो। चैन भी मेरे दर्द भी मेरे आशिकी अब तुम ही हो। तेरा मेरा रिश्ता है कैसे, एक फल डूर गवान नहीं। तेरे लिए हर रोज है जीते, तुझको दिया मेरा वक्त सभी। कोई लम्हा मेरा ना तेरे बिना, हर सांस में नाम तेरा। क्योंकि तुम ही हो, अब तुम ही हो, जिंदगी अब तुम ही हो। चैन भी मेरे दर्द भी मेरे आशिकी अब तुम ही हो। ಗೂಮರ್ ಎಡ್ಡೆ ಉಂಡಿ ಪದ್ಯ ಬನೊಂದುಲ್ಲೆರ್ ಗೂಮರ್. ಅಬ್ಬೋ ಗೊತ್ತುಜ್ಜಪ್ಪ. ಕನ್ನಡ ನ್ಯೂ ಸಾಂಗ್ ಪನ್ಲೆ ಬ್ರೋ. ಕನ್ನಡ ಸಾಂಗ್ ನ್ಯೂ ಅಂತ ಓಲ ಗೊತ್ತುಜ್ಜಿ ಎಂಕ್. ಯಾನ್ ಓಲ್ಡ್ ಅಜ್ಜರ್ ಸಾಂಗ್. ಭೋಜರಾಜನ್ನೇ ಉಗ್ಗ ಉಗ್ಗ ಉಹು ಅಕ್ಕ ಅಂದು ಬರೆದಿದ್ದೀರಿ. ಅನೀಶ್ ಪುತ್ತೂರು ಉಫ್ ಅನ್ನೊಂದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್. ನಮಸ್ತೆ ಬಾಯ್, ಕುಚು ಕುಚು ಹೋತಾ ಹೇ. ವಿನಾಯಕ್ಷಿ ಬರ್ತೀರಾ? ಹಾಯ್ ವಿನಾಯಕ್ಷಿ ಅವರೇ, welcome to live. ಹೇಗಿದ್ದೀರಾ? ಎಂಚೊಳ್ಳಾರೆ? Thank you so much. तुम पास आए यूं मुस्कुराए, तुमने न जाने जा सपने दिखाए। अब तो मेरा दिल जागे न सोता है, क्या करूँ हाय कुछ कुछ होता है। क्या करूँ हाय कुछ कुछ होता है. ಅಪ್ಪಗ ಉಂದು ಪಾಲನೆ ಬ್ರೋ. ತುಸು ಮೆಲ್ಲ ಬೀಸೋ ಗಾಳಿ. ನಿಕುಲು ಒಲ್ತು ನಾಡೊಂದುಲ್ಲಾರು, ನಿಂಗೆ ಗೊತ್ತಾವೊಂದು ಜಿಮಾರೆ. ನಿಕುಲು ಒಲ್ತು ಕನವೊಂದುಲ್ಲಾರು. ಹಲೋ ಅಣ್ಣ, ನಮಸ್ಕಾರಗಳು. ಹಾಯ್ ಹನುಮ ಕೊಮಾರಿ, ಹನುಮೇಶ್ ಕುಮಾರಿ. ತುಂಬ ದಿವಸ ಆಯಿತು ನೀವು ಬರೋದಲ್ಲ. Thank you so much ಲೈವ್ಗೆ ಬಂದಿದ್ದೆ. ಒಂದು ಡಬಲ್ ಟ್ಯಾಪ್ ಮಾಡಿ ಆಯಿತಾ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you. ಕರೋಕೆದಿತ್ತು ಒಂಜಿ ಪದ್ಯ ಫಲನೆ ಬೇಗ ಅವನೊಂದು. ಕರೋಕೆದೆತ್ತದ ಕರೋಕೆದೊಟ್ಟಿಗೇನಾ? ಅವು ಕಾಪಿ ರೈಟ್ ಬರ್ಪುಂಡಿ. ಇಜ್ಜಿ ಬ್ರೋ, ಎನಿ ಟೈಮ್ ಕೇನ್ವೆ ಓಲ್ಡ್ ಸಾಂಗ್ ಅಂದೆ. ಓಕೆ ಓಕೆ, ಲೈಕ್ ಡನ್ Guru, thank you. ಅಂದೆ ಒಟ್ಟಿಗೆನಾ? ಒಟ್ಟಿಗೆ ಅವು. ಓ ಓ ಓ, which song? ಯಾವ ಸಾಂಗ್? ಪೋಡಿಗೆ ಹಾಪುಂಡು ಮಾರೆ. ಕರೆಕ್ಟ್ ಪಾಡ್ರೆ ಬೊಕ್ಕ. ಲೈವ್ಡ್ಲ ಕಾಪಿರೈಟ್ ಬರ್ಪುಂಡು ಬೊಕ್ಕ ಖಾಲಿ ಪದ್ಯೋಗೆ ಬರ್ಪುಂಡು ಕೆಲವುದಕ್ಕೆ. ಅವೇ ಪ್ರಾಬ್ಲಮ್ ಆತೆ. ಖಾಲಿ ಲಿರಿಕ್ಸ್ ಯೂಸ್ ಮನ್ಪತ್ತೆ, ಐಕ್ಲ ಬರ್ಪುಂಡು. ಕೆಲವೊಂಜಿ ದೆಕ್ಕ ಮುರಣಿಂಜಿ ಪಂಡೆತ. संदेशे आते हैं हमें तड़पा. Thank you Rakshan. वो चिट्ठी आती है, वो पूछे जाती है, वो घर कब आओगी, वो घर कब आओगी, लिखो कब आओगी. ये तुम बिन सोना सोना है. ಲೈವ್ ಇಡ್ಲ ಕಾಪಿರೈಟ್ ಬರ್ಪುಂಡು ಅಂದೇ. ಲಾಪಿಡ್ಲ ಲೈವ್ ಇಡ್ಲ ಬರ್ಪುಂಡು, ಮಾತೆಡ್ಲ ಬರ್ಪುಂಡು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲವೋ ಮಾಡಿ. ಅಲ್ಲೇ ಬಾಂಬ್ ಬೂರ್ನ ಮಾಡೋದಿಲ್ಲ. Srujan Shet, hi Srujan bro, welcome to live. ಎಂಚ ಉಳ್ಳಾರೆ? Thank you so much. ಲೈವಿಗೆ ಬರ್ತೀನಿ, ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಬಿಡಿ. ಒಣಸಾಂಡೆ ದಾದೆ special? Personal questions all in WhatsApp bro. Happy Deepavali bro. ಅಂದ್ರೆ ಎಂಕ್ಲು ಪಿದೇ ಪೋತು చేయನಿ, ಖಾಲಿ ಟೊಮೆಟೊ ಕಣ್ಣಾರ ಪೋದಿತ್ತೆ, ಟೊಮೆಟೊ ಸಾರು ಮನ್ಪುಗ ಅಂದು. ಒಕ್ಕ ಬೆಂಡಿಕಾಯಿ ಬತ್ತೋ ಅತ್ತೆ. ಸೌಖ್ಯ ಈರೆಂಚೊಳ್ಳ ನಿಕ್ಲಲ್ಪದಲ್ಲ ಸೌಂಡ್ ಉಂಡ. ನಿಕ್ಲ ಸಮುದ್ರ ಬರಿಯತ್ತೆ, ಜಾಗ್ರತೆ ಅಂತೆ. ತಂಬೂರಿ ಮೀಟಿದವ ಅವರ ಕಲ್ತಿತ್ತ ಮಾರ ಅಂಡ ಬರ್ಪುಜಿ ಎಂಕಾತ್. ತಂಬೂರಿ ಮೀಟಿದವ ನಾನ ನಾನ, ತಂಬೂರಿ ಮೀಟಿದವ ನಾಣಿದವ, ಕಾಳೆಯ ಕಟ್ಟಿದವ, ತಂಬೂರಿ ಮೀಟಿದವ ಆತೇವೆ. ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ತಾಳವ ತಟ್ಟಿದವ, ತಾಳವ ತಟ್ಟಿದವ, ಸುರರೊಲು ಸೇರಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ಗೆಜ್ಜೆಯ ಕಟ್ಟಿದವ, ಗೆಜ್ಜೆಯ ಕಟ್ಟಿದವ. ಅವು ಎಂಚಿನ ಆತ ರಾಗಂ ಪೋಣಿ ಅವು ಮಸ್ತ್. ಮುಲ್ಪಲ ಕೋಡೆ ಆಲ್ ರೀಡ್ಗ್ ಪಾಡ್ದೇರ್ ಅಂದೆ. ಓಕೆ. ಎಮ್ಮ ಫ್ಲ್ಯಾಟ್ದ ಎದುರು ಆರ್ಮಿದ ಬೇಸ್ ಉಂಡಿ ಅಂದ. ಓ, ಭಾರಿ ಜಾಗ್ರತೆ. ಆ್ಯಕ್ಚುಲಿ ಅಕ್ಕಳು ಅವೇನೇ ಪೂರ ಟಾರ್ಗೆಟ್ ಮಂತಿನ ಅಕ್ಕಲ್ನ ಅಲ್ತಾಕಲ್ನ ಇತ್ತಂಡ ಮಾತ್ರ ಬೇತೆ ಮಂತೊಂದು ಇಜ್ಜೆರ್. ಬಟ್ ಓರಾರ ಕೋಪಡ್ಬೇಕು ಇಂಚಿಲ ದಕ್ಕದೇರಿತ್ತೆ ಇನ್ನು ರಡ್ಡು ಇಂಚಿ ಪಾಡ್ದೇರು. ಅಂಚ ಗೊತ್ತುಜಿ ದಾದ, ಒಂಚೂರು ಜಾಗ್ರತೆ ಮನ್ಪೆರ ಪಂತೇರು ಪೂರ ಎಲ್ಲ. ಬೊಕ್ಕ 2-3 ದಿನ ವರ್ಕ್ ಫ್ರಮ್ ಹೋಮ್ ಉಪ್ಪುಂಡು ಮಾತೆರ್ಗಲ. ಗಾಡಿ ಪೂರ ಇನ್ನಿ ಪೂರ ರೋಡ್ ಪೂರ ಖಾಲಿ ಖಾಲಿ, ಮಾತ ಕೊಡ್ಲ ಜನನೇ ಇಜ್ಜಿ ಪಿದೈ. ಇತ್ತೆ ಗೊತ್ತುಜಿ ಕತ್ತಲೆಗ್ ರಮದಾನ ಅಂಚಾದ ಪಗೆಯಲ್ಲಿ ಏರ್ಲ ಉಪ್ಪುಜಿ, ರಾತ್ರಿ ಉಪ್ಪು ಅಂಡ ಜಾಸ್ತಿ ಪೋವಾಯರು ಅಂತೆಂಡ ಪೋಡಿಗೆ ಆಪುಣತ ಓಡೆ ಬಲಿಪ್ಪೆರ ಪೂರ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much. ಲೈವಿಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರಿದ್ದೀರಿ ಊರಲ್ಲಿ? ಸಂಪದನೆ ಮ್ಯಾಚ್ ತೂದು ಕುಲ್ದೇರು ಮಾರೆ, ಓಡಿ ಪೋಯಿರುಂದಿಚ್ಚಿ. ಇನಿ ಸಾಮ್ಸನ್ ಸೆಂಚುರಿ ಪಾಡುವೆ ನಾನು ತೋಜುನೆ ಎಂಕ್. ಅಮ್ಮ ಬಾಲ್ ಕಮ್ಮಿ ಉಂಡು ಅಂತೆ, ಫಾಸ್ಟ್ ಗೊಬ್ಬಲೆ ಅಂಚೆ ಮೆಲಾನಿ ಗೊಬ್ಬೆಡದಲ್ಲ ಪ್ರಯೋಜನ ಇಜ್ಜಿ. ಯು ಎಸ್ the building embassy ಬೊಕ್ಕ ಆರ್ಮಿ ಬೇಸ್ಡ್ ದೂರ ಉಪ್ಪುಲೆ ಪಂದ್ ನ್ಯೂಸ್ ಬೈದ್ ಅಂದ್ ಅಂದ್ ಅಂದ್. ಎಂಕ್ ಗೊತ್ತುಲಜ್ಜಿ ಮಾರೆ. ಮುಲ್ಪ ಎಂಕ ಬೇಸ ಅಬುದಾಬಿಡ್ ಅಂಚಿ ಅಂಚದಾಲ ಐಕ್ ಐತ ಪೋಡಿಗೆ ಅಜ್ಜಿ. ಮುಲ್ಪ ಅಂಬಸಿ ಪುರ ಓಲುಂಡು, ಕರಮಡು ಉಂಡ ಗೊತ್ತುಜಿ, ಓಲ ಉಂಡು. ಅಂಬಸಿ ಪುರ ಆತ್ ಪ್ರಾಬ್ಲಮ್ ಅನ್ಪರ ಬುಡುಪುಜೆ, ಮುಲ್ತ ಸ್ಟ್ರಿಕ್ಟ್ ಉಪ್ಪುರತ ಬರ್ಪುಜಿ ಇಂಚಿ ಜಾಸ್ತಿ. ಬತ್ತಿನೇನು ಪೂರ ಪುಡಪುಯೆರ್ ಬೈದನ್ಗೆ. ಒಂಜಿ 500 ಡ್ರೋನ್ ಬೈದನ್ಗೆ ಪೂರ ಪುಡತದೇರು. ಬೊಕ್ಕ 250 ಮಿಸೈಲ್ಸ್, ಬೊಕ್ಕ ಒಂಜಿ ರಡ್ಡ್ ಮಲ್ಲ ಮಿಸೈಲ್ಸ್ ಪೂರ ಪುಡತದೇರು. ಈ ರಡ್ಡ್ ಮೂಜಿ ಟಾರ್ಗೆಟ್ ಆತನ ಅಂದ್. ಅಂಡ ನಮ್ಮ ಫ್ಲ್ಯಾಟ್ದ ಬರೀಟೆ ಆರ್ಮಿ ಬೇಸ್ ಉಂಡು. ಬೊಕ್ಕ ನಮ್ಮ ಕಂಪನಿಯೇ ಯು ಎಸ್ the. Swimming ಬರ್ಪುಂಡು, ಸ್ವಿಮ್ಮಿಂಗ್ ಬರ್ಪುಂಡು. ತುಳು ಸಾಂಗ್ ಬನ್ನಿ, ತುಳು ಸಾಂಗ್. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವ. ಸ್ವಿಮ್ಮಿಂಗ್ ಬತ್ತನ? ಓಕೆ, ಒಂಜಿ ಸೇಫ್ಟಿ ಜಾಕೆಟ್ ಕೈಟ್ ಪತ್ತೊಂದು ಒಟ್ಟಿಗೆ ಸೈಡ್ ದೀದ್ ಬಿಡ್ಲಿ. I am an good swimmer. ಹಾಂ, ಓಕೆ ಓಕೆ, then good. Tulu ಪದ್ಯಡಿ ಜಾಸ್ತಿ ಕಲೆಕ್ಷನ್ ಇಜ್ಜಿ ಅಂಡ ಅಂಚಾದವು ದಿನೋಲ ಪನ್ನೆನೆ ಪಲ್ಲ ಕಾಪುನು. ಐನಾಜಿ ಪದ್ಯ ಉಪ್ಪುನು, ತುಳುಟು ಪದ್ಯಲ ಜಾಸ್ತಿ ಇಜ್ಜತೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ಭಜನೆ ವಿಡಿಯೋ ಹಾಕಿದ್ದೇವೆ. ಯಾರಿಗೆಲ್ಲ ಭಜನೆಯಲ್ಲಿ ಇಂಟ್ರೆಸ್ಟ್ ಇದೆ, ಅದು ಲೈವ್ ಭಜನೆ, ಅಂದರೆ ಭಜನಾ ಕಾರ್ಯಕ್ರಮದಲ್ಲಿ ಹಾಡಿದ್ದೊಬ್ಬರು. ಸೊ ಒಳ್ಳೆಯದಾಗಿ ಹಾಡಿದ್ದಾರೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. 72 ಬಾಲ್ಗಳಲ್ಲಿ 118 ರನ್ನುಗಳು ಬೇಕಾಗಿದೆ. 8 ವಿಕೆಟ್ ಕೈಯಲ್ಲಿದೆ ಭಾರತಕ್ಕೆ. ಗ್ರೀಷ್ಮ ಸಂಪಾಜಿ ಓ ಪನೊಂದು ಅಂದಿ ಅವು ಪಂಡ ತುಳುಟು ಜಾಸ್ತಿ ಪದ್ಯ ಇಜ್ಜತೆ ಬೊಕ್ಕ ನಂಗೆ ಜಾಸ್ತಿ ಗೊತ್ತಿಲ್ಲ ಜಿತ್ತುಂಡಲ್ಲ, ಹೊಸ ಹೊಸ ಬೈದಿನ ಪುರ ಗೊತ್ತುಜ್ಜಿ. ಅಂಚ ಅವು ದಿನೋಲ ಪನ್ನಿನ ಪನ್ನ ಕಾಪುನು. ಕೆಲವರಿಗೆ ಕೇಂದ್ರ ಕೇಂದ್ರ ಬೊಡಿ ಉಂಡು ಏತ್ ಸತಿ ಪನ್ಪೇಂಬೆ ಅಂಚ ಮನಸ್ಸಲಾಯ ಎಲ್ಲ ಓಡಿ ಪೋಯರ್ ಮಾರೆ ಇಂಚ ಮಾರೆ. ಮ್ಯಾಚ್ದ ಎಫೆಕ್ಟ್ ಲೈವ್ ಜನ ಇಜ್ಜಿ. ನಾನು ಎಂತೆ ಅಂಚಿನ ಆಪುಣು, ನಾನು ಅಂಚಿನ ಕುಲೋಂಡ ಬೋರ್ ಆಪುಣು. ಬೊಕ್ಕ ಮೊಬೈಲ್ ತೂದೆ ಪೋಪುಡು ಬಂದು ಅಂಚಲ ಲೈವ್ ಮನ್ಪುಗ ಅಂದ್. ಪೂಜಾ ನಾಯಕ್ ಸಾಗರನ್ನ ಇಲ್ವಾ? ಸಾಗರ್ ಬೈಚಿರಿ ಕೋಡೆ ಎಂಕ್ 400 ರೂಪಾಯಿ ಪಾಡ್ದಿರು, ಬೊಕ್ಕ ಬೈದಿನಿ ಇಚ್ಚಿ. ಆ ಪಾಡ್ದಿನಿ ಕ್ರಾಸ್ಟಾ ವ್ಲಾಗ್ಸ್ ಇಂದು ಸಾಗರ್ ಪಂಡೇರಿ ಯಾನ್ ಪಾಡುವೆ ಐತೆ ಬಂದು. ಮನಸಲಾಯ್ ಮನಸಲಾಯ್, ಹಾಂ ಮನಸಲಾಯ್ ಅಲ್ಲೇ. ಕನ್ನಡನ ಪನ್ಕ, ಕನ್ನಡ ಉಂಡು ಪನಂದಿನ ಪುರ ಉಂಡು ಅವೇನು ಪನ್ಕ. ಯಾನ್ ತೂಪೆ, ಯಾನ್ ಓ ಪಂತಿಜಿ ಅವೇನು ಪಣಂದು ಓಪೆ. ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಎಂದೆಂದೂ ನಿನ್ನನು ಅಗಲಿ ನಾನಿರಲಾರೆ. ಅಜ್ಜಿ 400 ಪಾಡ್ತೀರಿ 400. ಒಂದು ಕ್ಷಣ ನೊಂದರು ನೀ ನಾ ತಾಳಲಾರೆ, ಒಂದು ಕ್ಷಣ ವಿರಹವನು ನಾ ಸಹಿಸಲಾರೆ, ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದೂ ನಿನ್ನನು ಅಗಲಿ ನಾನಿರಲಾರೆ. ಸಾಗರ ಹುಣ್ಣಿಮೆ ಕಂಡು ಹೊಕ್ಕುವ ರೀತಿ ನಿನ್ನನು ಕಂಡ ದಿನವೇ ಹೊಮ್ಮಿತು ಪ್ರೀತಿ. ಓಹೋ ಹೋ, ನೀ ಕಡಲಾದರೆ ನಾ ನದಿಯಾಗುವೆ, ನಿಲ್ಲದೆ ಓಡಿ ಓಡಿ ನಿನ್ನ ಸೇರುವೆ ಸೇರುವೆ ಸೇರುವೆ, ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದೂ ನಿನ್ನನು ಅಗಲಿ ನಾನಿರಲಾರೆ. ಸಾವಿರ ಜನ್ಮವೇ ಬರಲಿ ಬೇಡುವುದೊಂದೇ, ನನ್ನವಳಾಗಿರು ನೀನು ಎನ್ನುವುದೊಂದೇ. ಓಹೋ ಹೋ, ನೀನಿರುವುದಾದರೆ ಸ್ವರ್ಗವು ಈಧರೆ, ನಾನಿನ್ನ ಜೋಡಿಯಾಗಿ ಎಂದು ಬಾಳುವೆ ಬಾಳುವೆ ಬಾಳುವೆ, ಎಂದೆಂದೂ ನಿನ್ನನು ಮರೆತು ಬದುಕಿರಲಾರೆ, ಇನ್ನೆಂದು ನಿನ್ನನು ಅಗಲಿ ನಾನಿರಲಾರೆ. ಓಹ್, thank you so much. ಮಾತೆಲ್ಲ ಓಡೆ ಪೋಯಾರು? ಹಂಡ್ರೆಡ್ ವರ್ಷ ಪಡ ಅಂತ ಪಕ್ಕ ಲೈವ್ ಇತ್ತಿಲ್ಲ ಕಣೆ. ನಿಕ್ಕಳು ಬಾತ ಏರೊಂದು ಪುಳ್ಳಿ ಬತ್ತಿನಕಲ್ಲ ಏರ್ ಲಜ್ಜೆ ಬರಾಡು ಅಂತೆ. ಸಪ್ವಾನು ಏತ್ ವಿಕೆಟ್ ಪೋಂಡಿ? ರಡ್ಡೆ ವಿಕೆಟ್, ರಡ್ಡು ವಿಕೆಟ್. ಸೊನ್ಪತ್ ರಡ್ ರನ್, ಸೊನ್ಪತ್ ರಡ್ ರನ್ನಿಗೆ ರಡ್ಡು ವಿಕೆಟ್. ಬತ್ತೆ ಕುಳ್ಳೆ ಪಾತೆ ಇಲ್ಲಂತೆ. ಹಾಯ್ ಶಾಂತಕ್ಕ, welcome to live. ಎಂಚೊಲ್ಲರು? Thank you so much. ವನಸಾಂಡೆ ಅನ್ನ ದಾದೆ ಕಜಿಪು? ಬೆಂಡಿಕಾಯಿ ಅನ್ನ ರಡ್ಡ್ ವನಸ್ ಮಂತೀನಿ, ಏರ್ ಲಜ್ಜೆರ್ ಅಂಚಾದ್. ಬೊಕ್ಕ ಇರೆಗ್ ಸ್ಪೆಷಲ್? ಜಾಯಿನ್ ಲೈವ್ ಜಾಯಿನ್ ಆಗಿ, ಲೈವ್ಗೆ ಜಾಯಿನ್ ಆಗಿ, ಲೈವ್ ಲಕೋ ಲಕೋಡಿ ಮಾಡಿ, ಸಪೋರ್ಟ್ ಮಾಡಿ. ಶಾಂತಕ್ಕ, ಅಂಡಣ್ಣ ಚಿಕನ್ ಗೀ ರೋಸ್ಟು, ದಾಲ್ ರೈಸ್ ಇರೆಗ್ದಾದ? ಎಂಕ್ ಬೆಂಡಿಕಾಯಿ ಉಪ್ಪು ಕರಿ. ಯಾನ್ ಆ್ಯಕ್ಚುಲಿ ಕಡೆ ಉನ್ಪಿ ಬೊರ್ಚಿಂದಾನೆ, ಇಂಚ ಕೆರೆಂಗ್ ತಿಂದಿತ್ತೆ. ಅಂಚ ಒಂತೆ ಲೇಟ್ ಉಣ್ಕಂದಿತ್ತೆ. ಏರ್ ಲಜ್ಜಾನ ಹೊರ ಹೊರ ಪೂರ ಪೋಯೆರ್. ಐಕೆ ರಡ್ಡ್ ಉಣಸೊಂದು ಬರ್ಕಂದು ಪೋಯಿನ. ಪಟಕ್ಕ ಬರ್ಪೆರಿಯೆ, ಬತ್ತೆರ್ ಪೋಯೆರ್. ಕೆಲವರು ಲೈಕ್ ಪೂರ ಕೊರಿಯೆರ್. ಇತ್ತೆ ಮ್ಯಾಚ್ ಆವೊಂದುಂಡತ, ಅಂಚ ಜನ ಕಮ್ಮಿ ಆಂದೊಂತೆ ಇನಿ. ಸಾಂಗ್ ಪಲ್ಲೆ ಅಣ್ಣ ಅವನು. ಸಾಂಗ್ ಪನ್ಕ ಪನ್ಕ ಪನ್ಕ. ಚೆಲುವೆ ಒಂದು ಕೇಳ್ತೀನಿ, ಇಲ್ಲ ಅಂದ್ರೆ ಕೊಡ್ತೀಯ? ನಿನ್ನ ಪ್ರೀತಿ ಮಾಡ್ತೀನಿ, ಮನಸ್ಸು ಹೃದಯ ಕೊಡ್ತೀಯ? ಮನಸ್ಸಿನ ಆಸೆ ಹೇಳಲೇನು? ಮುದ್ದಾದ ಗೊಂಬೆ ನೀನು, ಮುತ್ತಂತ ಹೆಣ್ಣು ನೀನು, ನಾ ನಿನಗೆ ಜೋಡಿಯಲ್ಲವೇನು? ಎಂಚ ಉಲ್ಲರನ್ನ? ಏನು ಹುಷಾರುಳ್ಳೆ. ತುಳು ಕಾಪಿ ಮಾಡೋದ ನೀವು? ಸೂಪರ್ ಅಣ್ಣ, ಸಾಂಗ್ ಚೆನ್ನಾಗಿದೆ. Okay okay. ಚೆಲುವೆ ಒಂದು ಕೇಳ್ತೀನಿ, ಇಲ್ಲ ಅಂದ್ರೆ ಕೊಡ್ತೀಯ? ನಿನ್ನ ಪ್ರೀತಿ ಮಾಡ್ತೀನಿ, ಮನಸ್ಸು ಹೃದಯ ಕೊಡ್ತೀಯ? ನಿಜವಾದ್ರ ಗಂಡೆ ಆದ್ರೆ ನೀನು, ಹೆಣ್ಣನ್ನ ಗೆಲ್ಲೋ ನೀನು, ಮನಸ್ಸನ್ನು ಕದಿಯೋ ನೀನು, ಆಮೇಲೆ ಪ್ರೀತಿಯಲ್ಲವೇನು? ನಿನ್ನ ಪ್ರೀತಿ ಗೆಲ್ಲೋಕೆ ಪ್ರಾಣವನ್ನೇ ಕೊಡ್ತೀನಿ. ಹೌದಾ ಹೈದಾ ಪರವಾಗಿಲ್ವೇ? ನಿನ್ನ ಮನಸ್ಸು ಕದಿಯೋಕೆ ಏಳು ಜನ್ಮ ಕಾಯ್ತೀನಿ. ಹೌದಾ, ಹಾಗಾದ್ರೆ ಪರವಾಗಿಲ್ವೇ? ಪ್ರೀತಿಗಾಗಿ ಲೋಕವನ್ನೇ ಜಯಿಸಬಲ್ಲೇನಾ? ಹೌದ ವೀರ ಜೋಕುಮಾರ ಮಾತು ನಿಜವೇನಾ? ಆ ಆ ಚೆಲುವೆ ಒಂದು ಕೇಳ್ತೀನಿ, ಇಲ್ಲ ಅಂದ್ರೆ ಕೊಡ್ತೀಯ? ನಿನ್ನ ಪ್ರೀತಿ ಮಾಡ್ತೀನಿ, ಎಲ್ಲೋ ಕೆಲಸ ಮಾಡ್ತೀಯ? ಧೈರ್ಯವಿಲ್ಲದವರಲ್ಲಿ ಹೇಗೆ ಮನಸ್ಸು ನೀಡಲು? ಹೌದಾ, ಅಯ್ಯೋ ಮುಂದೇನ್ ಗತಿ? ಶೌರ್ಯ ಇಲ್ಲದವರನ್ನು ಹೇಗೆ ಪ್ರೀತಿ ಮಾಡಲು? ಅಯ್ಯಯ್ಯೋ, ಹೌದಾ, ಇನ್ನೇನ್ ಗತಿ? ವೀರನಂತ ಶೂರನಂತ ಪ್ರೇಮಿ ನನ್ನವನು, ನಿನ್ನ ಹಾಗೆ ಏಡಿಯಲ್ಲ ನನ್ನ ಮನ್ಮಥನು. ಓ ಓ ಓ. ಚೆಲುವೆ ಒಂದು ಕೇಳ್ತೀನಿ, ಇಲ್ಲ ಅಂದ್ರೆ ಕೊಡ್ತೀಯ? ನಿನ್ನ ಪ್ರೀತಿ ಮಾಡ್ತೀನಿ, ಮನಸ್ಸು ಹೃದಯ ಕೊಡ್ತೀಯ? ನಿಜವಾದ ಗಂಡೆ ಆದ್ರೆ ನೀನು, ಹೆಣ್ಣನ್ನ ಗೆಲ್ಲೋ ನೀನು, ಮನಸ್ಸನ್ನ ಕದಿಯೋ ನೀನು, ಆಮೇಲೆ ಪ್ರೀತಿಯಲ್ಲವೇನು? Thank you. ಅಲ್ಲ, ನಮ್ಮ ಗ್ರೀಷ್ಮಕ್ಕ ಬತ್ತೀರಿ. ಸೂಪರ್ ಅಣ್ಣ, ಸಾಂಗ್ ಚೆನ್ನಾಗಿದೆ, thank you. ಎಂಚ ಉಳ್ಳಾರಣ್ಣ? ಹುಷಾರುಳ್ಳ. ಶಾಂತಕ್ಕ ನಳ್ತಾ ನಳೀತಾ ಇದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಒಂದು ಸಪೋರ್ಟ್ ಮಾಡಿ ಲೈವಿಗೆ. ನಮ್ಮ ಲೈವನ್ನು ಬಿಟ್ಟು ಹೋಗಬೇಡಿ ಯಾರು. ಕೂತ್ಕೊಳ್ಳಿ, ಸ್ವಲ್ಪ ಮಾತಾಡಿ. ಶ್ರೀ ಶೆಟ್ರಿ, ಗಂಧಸ್ಥಾನ ಬಾಂಬು ಬೂರ್ನಗ ಮಾತ ಉಂತುಂಡು ಗಂಡಸ್ಥಾನ. Bye, good night bro, sweet dreams. ಪದ್ಯ super. Okay okay, thank you, thank you sister, thank you. Support ಮಂತಿನಕ್ಕೆ ಧನ್ಯವಾದಗಳು. ಎಲ್ಲ ತಿಕ್ಕಗ ಗಂಡ ಅವು ಅಂದ್ಯ ಪೋಡಿಗೆ ಪಕ್ಕೋ ಬರ್ಪುಣತೆ. ನಂಗೆ ಬಾಂಬು ಪೂರ ಬೂರ್ನ ಅಣ್ಣಾಗ ಜೀವದ ಮಿತ ಆಸೆ ಉಂಟು ನಂಗೆ ಅಂಚಾದು. ಅವಿನಾಶ್ ಬರ್ತಾರೆ, ಮನಸ್ಸು ಬಂತಿದೆ. ಹಾಯ್ ಬಂದಿದ್ದಾರೆ. ಹಾಯ್ ಅವಿನಾಶ್, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇನ್ನು ಹತ್ತಿರ ಹತ್ತಿರ ಬರುವೆಯ? ಈರ್ ಎಲ್ಲಿ ಉಪ್ಪುನಗ ಈರ್ ಪ್ರತಿಭಾ ಕಾರಂಜಿ ಪೋಂದಿತ್ತರ ಇಜ್ಜಿ ದಾಯಿಗೆ? ಪ್ರತಿಭಾ ಕಾರಂಜಿ ಓಲ್ ಇತ್ತುಂಡಿ? ಅಪಗ ಪೂರ ದಾಲ ಇಜ್ಜಿ. ಖಾಲಿ ಶಾಲೆಡ್ ಒಂಜಿ ಭಜನೆ ಇತ್ತುಂಡು ಮಧ್ಯಾಹ್ನ ಶನಿವಾರದಾನಿ. ಬೊಕ್ಕ ದಿನೋಲ ಇಲ್ಲಲ್ ಭಜನೆ ಇತ್ತುಂಡು ಎಲ್ಲಿ ಅಪ್ಪುನಗ ಅಂತೆ. ಐನೆ ಆಜಿನ ಮುಟ್ಟ ಇತ್ತು ನಂದು, ಆಜಿನ ಮುಟ್ಟ ಒಪ್ಪುನಾಗ ಇತ್ತು, ಬೊಕ್ಕ ಬಂದಾಣ ಅವಲ. ಬಾಂಬ್ ಬತ್ತಂಡ ಎನ್ನ ಪುದರ್ ಪಲ್ನೆ ಅವು ಪಿರ ಪೋಪುಂಡು ಪತ್ ಪೋಡಿತ್ತದು ಅಂದ. ಅವನಿಗಲೇ ಗೊತ್ತುಜ್ಜಿ, ಢೊಮ್ ಅಂದ್ ವರಾನೆ ಬೂರ್ಂಡು. ಇತ್ತೆ ಪೂರ ಇನ್ಸ್ಟಾಗ್ರಾಮ್ ಪಾಡೊಂದಿತ್ತರತೆ. ನಂದ ದೇವಾಡಿಗ ಬತ್ತೀರ. Hi Nanda bro, welcome to live. ಎಂಚ ಉಳ್ಳಾರ? Thank you so much live ಬತ್ತಿನಕ್. ಇರ್ನಲ್ ಪಾಡ್ದೇರಾ? ಪಾಡಿಯರಾ? ಇಜ್ಜಿ ಇಜ್ಜಿ, ಅಂಚೆದಲ್ಲ ಪಾಡಿದ್ದಿಜ್ಜೇರಿ. ಅವು ಪಂಡ ಅಂಚಿರ್ದು ಅಕಲ ಬೇಸಿಗೆ ಪೂರ ಬರೊಂದುಂಡು. ಅವೇನು ಮಕ್ಕಳು ಡಿಸ್ಟ್ರಾಯ್ ಮಂತೊಂದುಲ್ಲೇರು. ಬಟ್ ಒಂಜೊಂಜಿ ಮಿಸ್ ಆದವಲ್ಲ, ಬರ್ಪುಂಡ ದಾನ್ನ ಗೊತ್ತುಜ್ಜಿ. ಮಾತೆಕ್ಲ ವರ್ಕ್ ದಕ್ಕನಾಗ ಅಂಚ ಅಂಚ. ನಂದ ದೇವಾಡಿಗರವರೇ, welcome to live. ಎಂಚ ಉಳ್ಳಾರೆ? Thank you so much. ಒಂಜಿ ಲೈವ್ಗೆ ಲೈಕ್ ಕೊಡ್ದು ಸಪೋರ್ಟ್ ಆನ್ ಪ್ಲೇ, ಡಬಲ್ ಟ್ಯಾಪ್ ಆನ್ ಪ್ಲೇ ಸ್ಕ್ರೀನ್. ಅಂಚನೆ ಚಾನೆಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಕೊರ್ಲೆ ಕೊರ್ತು ಜಡ್ಡ. ಗಣೇಶ ಬಂಧನ ಇಜ್ಜ ಮೇಳೆ ಕುಳಿತಾನ ಕುಳಿತನ. ಗಣೇಶ ಬಂದಾನ ಇಲ್ಲಿ ಇಲಿಯ ಮೇಲೆ ಕುಳಿತಾನ. ಅಪ್ಲ ಮಾತ ಗಮ್ಮತತೆ, ಅಲ್ಪ ಮಾತ ಅಲ್ಪ ಮಾತ ಗಮ್ಮತತೆ. ದಾದೆ ಗಮ್ಮತಿ ಪಾಡಿಯರೆ? ದಾದೆ ಪಿಡ್ಕ ಇಜ್ಜೆ ನೀರಿ ಯಾನ್ ಪಿಡ್ಕ ಪಾಡುಜಿ. ದಿವಾಳಿ ಬೇಗನೆ ಶುರು ಆಣು. ಐಶಾ ಬತ್ತೀರಾ? Hi Aisha, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್? 11 over 101, 54 ball, 95 run required. Samsung playing some Samsung ಅತ್ತು ಮಾರೆ, Samson Samson playing 56 out of 32. Tilak Varma playing 1 out of 1. Excellent. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಮಾತಾಡಿ. ಒಲವೇ ಜೀವನ ಸಾಕ್ಷಾತ್ಕಾರ, ಒಲವೇ ಜೀವನ. ಲಿಖಿತ್ ರಾಜ್ರವ್ರು ಬಂದರು. ಹಾಯ್ ಲಿಖಿತ್ ರಾಜ್ರವರೇ. ನಮ್ಮ ಡಾಲರ್ ಇವತ್ತು ಖಾಲಿ ಖಾಲಿ ಕಾಣ್ತಾ ಉಂಟು. ನಿಮ್ಮ ಮನಸ್ಸಿಗೆ ಏನಾದರೂ ಒಂದು ಮುದಗ ಅನಿಸಿದ್ರೆ ಒಂದು ಬಿಸಾಡಿ ಬಿಡಿ 20 ರೂಪಾಯಿ. ಒಲವೇ ಮರೆಯದ ಮಮಕಾರ, ಒಲವೇ ಮರೆಯದ ಮಮಕಾರ, ಒಲವೇ ಜೀವನ ಸಾಕ್ಷಾತ್ಕಾರ, ಸಾಕ್ಷಾತ್ಕಾರ, ಸಾಕ್ಷಾತ್ಕಾರ. ಧುಮ್ಮಿಕ್ಕಿ ಹರಿಯುವ ಜಲಧಾರೆಯಲ್ಲೋ, ಧುಮ್ಮಿಕ್ಕಿ ಹರಿಯುವ ಜಲಧಾರೆಯಲ್ಲೋ, ದುಂಬಿಯ ಹಾಡಿನ ಜೇಂಕಾರದಲ್ಲೋ, ಘಮ್ಮನೆ ಒಮ್ಮಿರುವ ಹೊಸ ಹೂವಿನಲ್ಲೋ, ಘಮ್ಮನೆ ಒಮ್ಮಿರುವ ಹೊಸ ಹೂವಿನಲ್ಲೋ, ತುಂಬಿದೆ ಒಲವಿನ ಸಾಕ್ಷಾತ್ಕಾರ. ಒಲವೇ ಜೀವನ ಸಾಕ್ಷಾತ್ಕಾರ, ಸಾಕ್ಷಾತ್ಕಾರ, ಸಾಕ್ಷಾತ್ಕಾರ. ವಸಂತ ಕೋಗಿಲೆ ಪಂಚಮನೋಹರ ಗಾಂಧಾರ ಭಾಷೆಯ ಹಕ್ಕಿಗಳಿಂಚರ, ಈ ಮಲೆನಾಡಿನ ಭೂರಮೆ ಶೃಂಗಾರ, ಚೆಲುವಿನ ಒಲವಿನ ಸಾಕ್ಷಾತ್ಕಾರ. ಒಲವೇ ಜೀವನ ಸಾಕ್ಷಾತ್ಕಾರ. ಪಿದಯಿ ಪೋನಗ ಕೊಡೆ ಪತ್ತೊಂದು ಪೋಲೆ, ಕೊಡೆ ದಾದವನ್ ಪೆರೆ ಬರ್ಸಾರ್ಪುನ. ಕೊಡೆ ಇಲ್ಲ, ನಾವು ಪಿದಯ ಹೋಗುದಿಲ್ಲ. ಇನ್ನು ಮಲಗುದು, ಮತ್ತೆ ಎಂತ ಇಲ್ಲ. ಈಗದೆಲ್ಲ ಶಬ್ದ ವೈದ್ಯ ಇರ್ಬೇಕಾದಲ್ಲ ನ್ಯೂಸ್ ತೂತಿದ್ದೇನೆ. ಅಲ್ಪ ಬುರ್ಜಿ ಕಲಿಪಾಡು ದರ್ತದೇರು ಮಾರ್ರೆ. ಇಂಬೇರ್ನ ಪ್ಲೇಸ್ದ ಜೀವನನ, ಇಂಬೇರ್ನ ಪ್ಲೇಸ್ ಇಡಿ ಜೀವನನ ಇಜ್ಜಿ ಮಾರೆ. ನ್ಯೂಸ್ ಪುರ ತೂವಚ್ಚಿ ಮಿಗು ಪೊಕ್ಕಡೆ. ಅಕುಲು ದಾದಾದ ಪನ್ಪಿನಿ ನ್ಯೂಸ್ ತಕುಲು. ಒಟ್ರಾಸಿ ಇನ್ಸ್ಟಾಗ್ರಾಮ್ ಬೊಕ್ಕ ಕನ್ನಡ ನ್ಯೂಸ್ ಪುರ ಜಾಸ್ತಿ ತೂವಚ್ಚಿ. ತೂಯರತನ ಇಂಟರ್ನ್ಯಾಷನಲ್ ನ್ಯೂಸ್ ತೂಲೆ ದಾದನ. ಅಕುಲು ಖಾಲಿ ಬೊಬ್ಬೆ ವಾಡುಜೇರು. ಅಕುಲು ಖಾಲಿ ನ್ಯೂಸ್ ಕೊಡ್ದು ಬಿಡ್ಪೇರು, ಅವೇನು ತೂಲೆ. ಒಲವೇ ಜೀವನನಾ? ಒಲವೇ ಜೀವನ. ಅವು ಪನೀರ್ ಆಪುಜಿ, ದಾದ ಅನ್ಪೇರ್ ಆಪುಂಡು. ಅಲ್ಪ ಬುರ್ಜಿ ಖಲೀಫಾ ಪೂರ ದಾಲ ಆತಿಜಿ ಮಾರೆ ಪೊಕ್ಕಡೆ. ಇನಿ ಕೊಡೆ ವ್ಯೂಸ್ ಬೋಡಾದ್ರೆ ದಾದಲ ಮನ್ಪುವೆರ್. ಅವು ವೀಡಿಯೋ ಬೈದನು ಬೋಡ. ಬೊಕ್ಕ ಕಿಟ ಕಿಟಿ ಮಠ ವೈಬ್ರೇಟ್ ಆವೊಂದುಂಡು ಗೆ ಅಂದೆ. ಕಿಟಕಿಟಿ ಕಿಟಾಕಿ ಮಠ ವೈಬ್ರೇಟ್ ಆವೊಂದುಂಡು ಅಂದ. ಕಿಟಕಿ ಮಠನ ಅಂಚಿನ ದಾಲ ಸಿಚುವೇಶನ್ ಇಜ್ಜಿ. ಅವು ಕೆಲವು ನ್ಯೂಸ್ ಅಕುಲು ಪೊಕ್ಕಡೆ ಪೊಕ್ಕಡೆ ಪಾಡುವೆರಂತೆ. ಬೊಕ್ಕ ಐತೊಟ್ಟಿಗೆ ಏಪ ಏಪದ ಪೂರ ಒಂದೇನು ಪೂರ ಜಾಯಿಂಟ್ ಮನ್ಪೇರು ವೀಡಿಯೋಡು. ಬೊಕ್ಕ ಎ I ಬಳಸುವೇರು. ಸೊ ನಿಕ್ಕಲ ಒಂಜಿ ಎ I ಇತ್ತೆ ಮನ್ಪೊಲಿ ಬೋಡಂಡ ಅಂಚೆನೆ. ಐಕ್ ತೂಪತ್ತುನ, ಐಕ್ ತಾಂಟುನ ಪೂರ. ಅಂಡ ಮೂಲಿ ಏರ್ಲ ಅಂಚ ಮಂತ್ ಪಾಡಿಡ ಪತ್ತು ಉಲಾಯಿ ಪಾಡುವೆರು. ಬೊಕ್ಕ ಇತ್ತೆ ಮನಿಪುಜೆರ್, ಒಂಚೂರು ತೂಪೇರು, ಬೊಕ್ಕ ಉಲಾಯಿ ಪಾಡುವೆರು. Your war is not with neighbors. EA diplomat calls Abu Dhabi, Dubai say private sector operating without disruption. Okay. ಇತ್ತೆದಲ್ಲ breaking news ಇಜ್ಜೆ ಕಡನ ಬ್ರೇಕಿಂಗ್ ನ್ಯೂಸ್ ಪೂರ ಇತ್ತೆ ಇಜ್ಜಿ ಉಂತು ನಾಂದಳಿನಿ. ನವ್ಯ ಬರ್ತೀರ. ಹಾಯ್ ನವ್ಯರವರೇ, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಅಂದ ಅವು ಸುಳ್ಳು ಅಂದೆ, ಅವು ಸುಳ್ಳಿ ಪೊಕ್ಕಡಿ, ಅವು ಪೂರ ಡೂಪ್ಲಿಕೇಟ್ ಆಗಲ್ಲ. ಕೆಲವೊಂಜಿ ಇನ್ಸಿಡೆಂಟ್ ಚುಚೂರು ಸರಿ ಉಂಡು ಅಂಡಲ ಮಾತ ಪೂರ ಸರಿ ಆಯ್ತು. ಅಕುಲು ಪೂರ ಒಟ್ರಾಸಿ ಪೊಕ್ಕಡೆ ಒಂಜಿ ಅಕಲ್ನ ಟಿ ಆರ್ ಪಿ ಬೋರ್ಡ್ ಆದ್ರೆ ಅಕುಲು ಅಂಚೆ ಮನ್ಪುಂಡು. ಪಂಡ ಐತ ಪುದರ್ ಪಾಡ್ಸತ್ತಿಗೆ ಮಾತೆರ ತೂಪೇರತೆ ದಾದ ಉಂಡು ಅಂಚ ಅವು ತೂವೋಡು ಪೋದು ವ್ಯೂಸ್ಗೆ ಬೋರ್ಡ್ ಆದ್ರ. ನಮ್ಮ ಭಜನೆ ಬಾಡಿ ಅಂಡ ತುಲೆ 15 ವ್ಯೂಸ್ 20 ವ್ಯೂಸ್ ಬರ್ಪಿನ. ಅವು ಅಂಚೆ ಬರೆದು ಪಾಡಿನ ಪಕ್ಕ ವ್ಯೂಸ್ ಬರ್ಪುಂಡು. ನವ್ಯರವರು ಊಟ ಆಯ್ತಾ? ಹೌದು, ಊಟ ಆಯಿತು ಸಿಸ್ಟರ್, ನಿಮ್ದಾಯ್ತಾ ಊಟ? ಹೇಗಿದ್ದೀರಿ? ಮತ್ತೆ ಪ್ರಶಾಂತ್ ಪೂಜಾರಿ ಬರ್ತೀರಿ. Hi Prashanth bro, welcome to live. ಎಂಚ thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಡಬಲ್ ಟ್ಯಾಪ್ ಅಂತ ಲೈಕ್ ಕೊರ್ಲೆ. ಓಕೆ, ಎಂಕಲ್ನ ಚಾನೆಲ್ಗೆ ಇಷ್ಟ ಆಯ್ತಂಡ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪ್ಲೆ. ಧನ್ಯವಾದಗಳು. ಓ ಊರು ಇರ್ನ ಒಲ್ಪ ಒಲ್ಲಾರಿ ಲೈಕ್ ಡನ್ ಪನ್ನೊಂದು. Thank you. Super you. I am also super, but little bit tension over here, but I am super. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ ಅಂದ್ಯ ಸತ್ಯ ಪುತ್ತೂರಾ? Okay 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 okay, thank you, thank you. ಅವೇ ಪುತ್ತೂರಿನಿಂದ ನಮ್ಮ ಲೈವಿಗೆ ಬಂದು ನಮಗೆ ಸಪೋರ್ಟ್ ಮಾಡುತ್ತಿರುವ ಪ್ರಶಾಂತ್ ಪೂಜಾರಿ ಅವರಿಗೆ ಧನ್ಯವಾದಗಳು. ಊಟ ಏನು? ಊಟ ರೈಸ್ ಮತ್ತು ಬೆಂಡಿಕಾಯಿ ಪಲ್ಯ. ಓಕೆ, ಒಂದು ಸಣ್ಣ ಸಾಂಗ್ ಆಡುವ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ, ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಗೋವಿಂದ ನಿನ್ನಿಂದ ಆನಂದ ಹೊಂದಿರುವ ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂತೆ ನಾನಿನ್ನ ಕಂಡೆ, ಬಲು ಮೋಹಗೊಂಡೆ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂದೆ ನಾನಿನ್ನ ಕಂಡೆ, ಬಲು ಮೋಹಗೊಂಡೆ. ಪ್ರೇಮಾನುರಾಗದಿ ಕೈ ಹಿಡಿದೆ, ನಿನ್ನನ್ನು ಪಡೆದು ಪರಿಪೂರ್ಣನಾದ, ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು, ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು, ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು. ಮನೆ ಮಾಡಿ ಹೃದಯದಲ್ಲಿ ಮುದದಿಂದ, ಶ್ರೀಪತಿಗೆ ಅನುಗಾಲ ಆನಂದ ತಂದ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. Thank you. ಐವ ಲಾತ್ಜಿ, ನನ್ನ ಅರ್ಧ ಲಾತ್ಜಿ. ಅವು ಸ್ಲೋ, ಎಂಕ್ಲ ವೀಸು ಕಮ್ಮಿ ಅದು ಎಂಚಾದ. ಶಾಂತಕ್ಕ ಸೂಪರ್ ಬಣ್ಣದಲ್ಲಿ ಸೂಪರ್ ಸಾಂಗ್ ಅನ್ನ ಪ್ರಶಾಂತ್ ಅನ್ನ. Thank you. Rakshit ಬೈಜೇರ್ ಇಜ್ಜಿ, ಯಾರು ಕೋಡೆಲ್ಲ ಬೈಜೇರ್ ಇಲ್ಲ ಬೈಜೇರ್ ಆರು. ಪಂಡ ಸ್ಯಾಟರ್ಡೆ ಸಂಡೇ ಪೂರ ಬಿಸಿ ಪೋಯಿರ. ಪಂಡ ಡಿ ಜೆ ಉಲ್ಲ ತಕ್ಕ ಲಂಚಾದ ಪ್ರೋಗ್ರಾಮ್ ತಿಕ್ಕುಣಾಗ್ಲಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಭಾರತದ ಸ್ಕೋರ್ 125ಕ್ಕೆ 3 ರನ್ ಆಗಿದೆ. ಇನ್ನು 70 ರನ್ನು ಬೇಕು 41 ಬಾಲ್ಗಳಲ್ಲಿ. ಚಾನ್ಸಸ್ ಉಂಟು. ಸೊ ನೋಡೋಕ ನೋಡ್ಬೇಕು ಏನಾಗ್ತದೆ ಅಂತ. ಏನಿವತ್ತು 10 ಗಂಟೆಗೆ ಲೈವು? ಅಲ್ಲ, ನಾವು 8ವರೆಗೆ ಬಂದಿದ್ದೇವೆ, ನೀವು ಲೇಟ್ ಬಂದಿದ್ದಷ್ಟೇ. ಓ ಹೌದಾ? ಓಕೆ ಓಕೆ. ಪ್ರಭಾ ಭಟ್ ಬರ್ತೀರಾ? ಹಾಯ್ ಪ್ರಭಾ ಭಟ್ರೆ, welcome to live. ಎಂಚ ಉಳ್ಳಾರು? Thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, ಡಬಲ್ ಟ್ಯಾಪ್ ಮನ್ಪ್ಲೆ. ಏರ್ಲ ಲೈಕ್ ಕೊರೊಂದು ಇಜ್ಜಿರ, ಮಿತ್ತು ಪೋತುಜಿ ಲೈಕ್ ದಾನೆ. ನಾಲ್ಕು ಜನ ಬರ್ತೀರಿ. ಚೆನ್ನಪ್ಪ ಚೆನ್ನಗೌಡ, ಚೆನ್ನಪ್ಪ ಚೆನ್ನಗೌಡನಾ? ಓಕೆ ಓಕೆ. ಚೆನ್ನಪ್ಪ ಚೆನ್ನ ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ. ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ. ಚಂದಕ್ಕೆ ತಂದೇನಾ ತಂಗಿ, ನೀರಿಗೆ ಬಂದೇನಾ? ಚಂದಕ್ಕೆ ತಂದೇನಾ ತಂಗಿ, ನೀರಿಗೆ ಬಂದೇನಾ? ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ. ಚಂದಕ್ಕೆ ತಂದೇನಾ ತಂಗಿ, ನೀರಿಗೆ ಬಂದೇನಾ? ಬಾಳಿಯ ಬನದಾಗ ನ ಹೆಂಗ ಬಾಗಿ ಬರಲವ್ವ? ಬಾಳಿಯ ಗೊಣೆ ಬಾಗಿ ನನ್ನ ಬೆನ್ನು ತಾಗಿತ್ತ. ಆರು ಮೂರು ಒಂಬತ್ತು ಒಂಬತ್ತು ಚಿತ್ರದ ಕೊಡನವ್ವ. ಚಂದಕ್ಕೆ ತಂದೇನಾ ತಂಗಿ, ನೀರಿಗೆ ಬಂದೇನಾ? ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ. ಚಂದಕ್ಕೆ ತಂದೇನಾ ತಂಗಿ, ನೀರಿಗೆ ಬಂದೇನಾ? Thank you. Wow, super. ಒಣದಲ್ಲಿ ವನಸಾಂಡೆ ವನಸಾಂಡು ಸಿಸ್ಟರ್ ಇರ್ನಾಡೆ ವನಸು ದಾದ ಸ್ಪೆಷಲ್? ಎಂಕ ಬೆಂಡೆಕಾಯಿ ಬೊಕ್ಕ ರೈಸ್, ಬೆಂಡೆಕಾಯಿ ಉಪ್ಪು ಕರಿಲ್ಲ ರೈಸ್. 130ಕ್ಕೆ 3 ವಿಕೆಟ್ಗಳನ್ನು ಕಳೆದುಕೊಂಡಿದೆ ಭಾರತ. 13.5 ಬಾಲ್ಗಳಲ್ಲಿ, 37 ಬಾಲ್ಗಳಲ್ಲಿ 66 ರನ್ನುಗಳಾಗಬೇಕಾಗಿದೆ. You not is it is not impossible ಅತ್ತು ಅಂಡ್ ಇಂಪಾಸಿಬಲ್ ಇಜ್ಜಿ. ಮನ್ಪುಂಡ ಮನ್ಪುಡಿ, ವಿಕೆಟ್ ಪೋಯರೆ ಬನ್ನಿ. ಮತ್ತೆ ಮಕ್ಕಳೇ ಗೊಬ್ಬೋಡು ನೂತೈವ ನೂತಾಜಿಪ ಮುಟ್ಟ. ಶಾಂತಕ್ಕ ಸೂಪರ್ ಮಾಡೋದಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಮಾಡಿ. ಇನ್ನು ಸ್ವಲ್ಪ ಹೊತ್ತು ನಾವು ಮತ್ತೆ ಲೈವ್ ಮಾಡೋದು ಬಂದ್ ಮಾಡುವ. 22 ಸಂಡೇ ಇರ್ನ ಊರುಡು ರಾಘು ಮಾಸ್ಟರ್ ನಾಟಕ ಉಂಡುಗೆ ಅಂದ್ಗೆ ತೋಡು. ಮತ್ತೆ ಎಕ್ಸಾಮ್ ಮತ್ತೆ ಏರ್ಗಳ ಹಾಕಲು ಅವು ಎಕ್ಸಾಮ್ನ ಟೈಮ್ ಉಂಟು. ಎಂಚ ದೀಪೇರಿ ಅವ ಒಂದು ಎಪ್ಪುಣದ ದಿಕ್ಕುಣದ ಬೊಕ್ಕಲ ಓಲ ಅನ್ನಲ್ಲ. ಕುಡ್ಲಾಡು ಪೂರ. ದುಬೈಗೆ ಏಪ ಬರ್ಪೇರು ಗೊತ್ತುಜಿ ಮಾರೆ, ಪಣಂತೇರು ಬರ್ಪೇರು. ನನ್ನೊಂದು ಬರುವೆ ಅಂತ, ನನ್ನ ಪಕ್ಕೋಗಿ ಬರಾಯರು ಅಂತೆ ಹೊರತು ಹೋವು. ಎಡ್ಡೆ ನಾಟಕ ತೂತಾರವು, ಎಡ್ಡೆ ಉಂಡು ಪಂತೇರು. ಅಷ್ಟಮಿ ದುಬೈಡ್ ಆಂಡತೆ. ಅಷ್ಟಮಿ ಏಪಾತಿ ನಿಂಗೆ ಗೊತ್ತುಜಿ, ಇಂಚೋಗದಲ್ಲ ಆತುಜಿ. ಹೊರರ ನ್ಯೂಸ್ಲ ಬರ್ಪುಜಿ ಮಾರೆ, ಕೆಲವರು ಶೇರ್ ಮನ್ಪುವೆರ್, ಒಬ್ಬರು ಬೊಕ್ಕ ಬರ್ಪುಡು ಅಂಚಲ ಉಂಡು. ನಾಟಕ ಪೂರ ಬೇಗ ಟಿಕೆಟ್ ಬುಕ್ ಆಪುಂಡು. ಅಲ್ಲ ಗ್ರೀಷ್ಮ ಬತ್ತೇರು ಪಿರ ಜಯಿಚಾರ ಆಂಡಿ ಮೂಜಿ ಸರ್ತಿ ತೂಲೆ ತೂತೆ ಉಂಡೇರು. ಓ ಅಂದ ಎಡ್ಡೆ ಆತ ಎಡ್ಡೆ ಉಂಡ ನಾಟಕ ಖುಷಿ ಆಪುಂಡು. ಕೆಲವು ನಾಟಕ ಎಡ್ಡೆ ಆಪುಂಡು. ಚ ಒಂಜಿ ಇಂಜಿ ಸಾಂಸಾರಿಕ ಮನ್ಪೆರ್, ಎಂಜಿನ ಮನ್ಪೆರ್, ಸಾಂಸಾರಿಕನ ಸಾಂಸಾರಿಕ ನಾಟಕ ಅಂಡ ಇಜ್ಜಿ. ನನಂಜಿ 15 ನಿಮಿಷ ಬೊಕ್ಕ ನಮ್ಮಲ ಬಂದ್ ಮನ್ಪುಣಿ. ಒಕ್ಕಂತ ಇನ್ಸ್ಟಾಗ್ರಾಮ್ ತೂಪಿನಿ. ಇನ್ಸ್ಟಾಗ್ರಾಮ್ ಯಾನ್ ಇನ್ಸ್ಟಾಗ್ರಾಮ್ ಲೈವ್ ಮನ್ಪೊಡು ತೂಯಿನಿ ಮಾರೆ. ಬೊಕ್ಕ ತೂನಗ ಅವ್ಲು 1000 ಫಾಲೋವರ್ಸ್ ಅವಡೈಕ್. ಶೀಲಾವತಿ ವಿಜಿರವತಿ ಹಾಯ್, ನಮಸ್ಕಾರ ಪಣೋದಿಲ್ಲೆರ್. ಹಾಯ್ ಶೀಲಾವತಿ ಅಕ್ಕ, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಮನಸಾಂಡೆ ದಾದೆ ಸ್ಪೆಷಲ್? ಶಾಂತಕ್ಕ ಸೂಪರ್, ಗುಡ್ಡು ನೈಸ್. ಆಂಡ ಅನ್ನ ಪಣೋದಿಲ್ಲೆ, ಆಂಡ ಅನ್ನ ಪಣೋದಿಲ್ಲೆ. ದಾದೆ ಪದ್ಯನ ಅವು ಆಂಡಿ? 1000 ನಜ್ಜಪ್ಪ, 1000 ಫಾಲೋವರ್ಸ್ ಆವಡು ಲೈವ್ ಮನ್ಪೆರೆ. ಹಾಂ, ಅಂದ ಅನ್ನ ಕಿನ್ಯ. Okay okay. ನಮಸ್ಕಾರ ಮಾರ್ರೆ. ಹರೀಶ್ ಅಣ್ಣ ಬರ್ತೀರ. ಓ ಹರೀಶ್ ಅಣ್ಣ, welcome to live. ಎಂಚ ಉಳ್ಳರಿ? ಓಳ್ಳರ? ಬಾರಿ ಅಪರೂಪ. Thank you so much. ನಮಸ್ಕಾರ ಮಾರ್ರೆ. ಈರು ದೂರ ಪೋತಿನಿ ಬಾರಿ ದಿನ ಅಂಡು. ಯಾನ್ ಪೋತಿನತ್ತೆ ಈರ್ ಪೋತಿನಿ, ಯಾನ್ ದಿನೋಲ ಬರೋದಿಲ್ಲ. ಈ ವಾರಂತೂ ಮಿಸ್ಸೆ ಮಂದಿಜಿ, ಮಸ್ತ್ ಜನ ಇತ್ತೀರ ಪಂಡದ ದಿನೋಲ ಬರೋದಿಲ್ಲ ಯಾನ್. ಶಿಲತೆಕ ಸುಮಾರು ಬಗೆ ಇತ್ತು ನಂದೆ ದಾದ ಗಮ್ಮತ. ಒಂಜಿಂಜಿನ ಪಲ್ನಿ ಚಟ್ನಿ, ಉಪ್ಪಾಡು, ತುರೆ ಉಪ್ಪುಗರಿ, ತೌತೆ ಕಬಾಬು, ಚಿಕನ್ ಸುಕ್ಕ, ಮಟನ್ ರೇಸ, ಸೇಮೆದಡ್ಡೆ, ಇಡ್ಲಿ, ದಾದ ಏತ್ ಬಗೆ ಇತ್ತೇನೆ ಪೂರ ಫಲ್ನಿ ಐತಾರತ. ನೀ ಬಂದು ನಿಂತಾಗ ದೇವಸ್ಥಾನಡಾ? ಓಕೆ ಓಕೆ ಓಕೆ, ಅಪ್ಪನ ವೆಜ್ ಓಕೆ. ದೇವಸ್ಥಾನ ಕೈತಲುಂಡ ನಿಖಲ್ನ? ದಾದೆ ಗಮ್ಮತ್ ಅನ್ನ ಅತ್ತ ತರಡೆ ಕೇನ್ನಿ ಯಾರು ಪಂಡೆ ಮಸ್ತ್ ಬಗೆ ಇತ್ತು ನಂದು ಐಕ್. ಯಾನ್ ಪಂಡ ಒಂತೆ ಕೆಲಸ ಇತ್ತಂಡು, ಬ್ಯಾಂಗ್ಳೂರು ಪೋದಿತ್ತೆ. ನಮ್ಮ ಯೂಸ್ಡ್ ಕಾರ್ ಡೀಲಿಂಗ್ ಚೂರು ಬೇಲೆ ಇತ್ತಂಡು. ಅಚ್ಚ, ಇರು ಯೂಸ್ಡ್ ಕಾರ್ ಡೀಲಿಂಗ್ ಮನ್ಪೋರ? ನಮ್ಮ ಪಂಡ ಇರ್ನನ ಅತ್ತ ಬೇತೆ ಇಂಚ ಮನ್ಪುಣ? ಎಂಚ ಉಂಡು ಯೂಸ್ಡ್ ಕಾರ್ಗ್? ಏತೆಗ್ ತಿಕ್ಕೊಂಡು? ಉಜಿರೆ ಬ್ರಹ್ಮ ಕಲಸ ಸಮಾಧಾನ. ಓ ಅಂದ, ಓಕೆ ಓಕೆ ಓಕೆ. ನಮ್ಮನೆ ಸ್ವಂತ ಆ ನಿಖಲ್ನ ಗಾಡಿನೇ ಗಾಡಿದನೆ ಡೀಲಿಂಗಾ ಅತ್ತ ಇರ್ನ ಸ್ವಂತ ಬಿಸ್ನೆಸ್ಸಾ? ಯೂಸ್ ಕಾರ್ ಯೂಸ್ ಸೇಲ್ ಮನ್ಪುಣ? ಒಂಜಿ ರಡ್ಡ್ ಮಂತ್. ಎಂಕ್ಲೆಗ್ ಫ್ರೀ ಕೊರ್ಲಿ ಪನೊಂದುಲ್ಲೆರ್. ಶ್ರಮದಾನ, ಶ್ರಮದಾನ. Okay okay okay. ಅವು ಪಂಡ ಮೋಡಲ್ ಬೇಸ್ ದುಡ್ಡು, ಲೇಟೆಸ್ಟ್ ಮಾಡೆಲ್ ಕಾಸ್ಟ್ಲಿ ಅಂದ. ಕಮ್ಮಿ ಪಂಡ ಚೀಪರ್ ರೇಟ್ ಒಂಜಿ 50,000 ಬರ್ಪುಂಡ? ಸ್ವಂತ ಬಿಸ್ನೆಸ್ ಅನ್ನ ತೊಂದರೆ ಇಜ್ಜಿ. ಒಂಜಿ ಕಾರ್ ಸೇಲ್ ಮಲ್ಪುಂಡ 20,000 ಲಾಭ ದೀಪುನ. ಮಂತ್ಲಿ ಮೂಜಿ ಕಾರ್ ಸೇಲ್ ಆಂಡ ಆಪುಂಡು ಮಿನಿಮಮ್. ಓ ಅಂದೆ ಅಂದ. ಶೀಲಾವತಿ ಬಾಯ್ ಬಾಯ್, ಗುಡ್ ನೈಟ್ ಪಂಡ. ಓಕೆ ಓಕೆ, ಶುಭರಾತ್ರಿ. Thank you so much ಬತ್ತಿನ ಕವೆ. ಶಾಂತಕ್ಕ, ಅಪ್ಪಗ ಇಂಕ್ಲೆಗ್ ಫ್ರೀ ಕೊರ್ಲೆ ಒಣಂದುಲ್ಲೆ. ಬಿಗ್ ಬಾಸ್ ತೂಪೆ ಒಣ ನಾ. ಓಕೆ, ಬಿಗ್ ಬಾಸ್ ತುಳಿ ಇತ್ತರೆ ಎಂಚಿನ ಬಿಗ್ ಬಾಸ್. 50,000 ದುಡ್ಡುಗು ಕಾರ್ ಬರ್ಪುಂಡು, ಆಂಡ ಲೈಫ್ ಇಜ್ಜಿ ಅಂದ. ಓಕೆ ಓಕೆ, ಭಯಂಕರ ಖರ್ಚು ಬುರುಂಡು. ಆಂಡಲ ಸೆಕೆಂಡ್ ಹ್ಯಾಂಡ್ ಗಾಡಿ ದೆಪ್ಪುನ ಎಡ್ಡೆನೆ, ಪೊಸತೆ ಗಾಡಿ ದೆಪ್ಪುನ ಎಡ್ಡೆ ಇರ್ನ ಪ್ರಕಾರ? ಯಾನ್ ಸೌಂಡ್ ಬನ್ನ ಪಿದೆ ಪೋತು ಕನ್ನಡಿ ತೂಪಿನಿ ದಾಲ ಬೂರ್ನ ಅಂದ್. ಕಾಂಡೆಡ್ ದಿಂಚ ಅವೇ ಬೇಲೆ ಸೌಂಡ್ ಬನ್ನ ಪಕ್ಕ ಪಿದೆ ತೂಪಿನಿ. ಆ ಭಯಂಕರ ಖರ್ಚು ಬರ್ಪುಂಡತೆ ಕಮ್ಮಿ ಬಜೆಟ್ದ ಕಾರ್. ಅಚ್ಚ ಅಚ್ಚ. ಆ ಉಂದಿ ಲಡಾಯ್ದ ಅಕುಲು ಪಾಡ ಒಂದು ಡ್ರೋ ಬರ್ಪುಂಡತ ಅಟ್ಯಾಕ್ ಡ್ರೋನು ಅವು ಪೂರ, ಮಿಸೈಲ್ ಪೂರ. ಹೊಸ ಕಾರ್ ಬೆಸ್ಟ್. ನಮ್ಮ ಬಜೆಟ್ ಟೈಟ್ ಇತ್ತಂದ್ರೆ ಸೆಕೆಂಡ್ ಕಾರ್ ಬೆಸ್ಟ್ ಅನ್ನ ಅಂಚ. ಅವಲ ಅಂದ್, ಹೊಸ ಕಾರ್ ಬೆಸ್ಟ್, ನಮ್ಮ ಬಜೆಟ್ ಟೈಟ್ ಇತ್ತಂದ್ರೆ ಸೆಕೆಂಡ್ ಕಾರ್ ಬೆಸ್ಟ್ ಅಂತ. ಅಂಚ ಮಾತ ಪರೋಡ್ಚಿ. ಗಣೇಶ್ ಮತ್ತು ಜಿ ಬಿ ನಾಗೇಶ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದಕ್ಕೆ. ಹಾಯ್ ಬ್ರದರ್, ನಮಸ್ಕಾರ. ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? Thank you, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಅಯ್ಯ, ನಾಲ್ಕನೇ ವಿಕೆಟ್ ಹೋಗಿದೆ. 32 ಬಾಲ್ಗಳಲ್ಲಿ 55 ರನ್ ಆಗಬೇಕು. Will they do it? ನಾನು ಆಯ ಬರ್ಪೆ ಮಾರೆ. ಪಾಂಡಿ ಆಯ್ ಪೋಡಿಗೆಲ್ಲ ಪುನಃ ನಂಬೆರ ಆಪುಚಿ. ಏರೇನನ್ನೆಲ್ಲ ನಂಬೋಲಿ, ಪಾಂಡ್ಯ ನಂಜಿ ನಂಬೆರ ಪೋಡಿಗೆ ಹಾಕುವೆ. ಹೊರರ ಗೊಬ್ಬು ಅಂಡಲ ತೂಕ ದಾದಾ ಆಪುಂಡು. ಅತ್ತಿ ಬಾರಿ ಲಡಾಯಿ ಆವೊಂದುಂಡುಗೆ. ಬಾಂಬ್ ಸ್ಟಾಕ್ ದೀವೊಲ್ನೆ ಅನ್ನ ಸೇಫ್ಟಿಗೆ. ಎಂಡ ಬೆಂಡಿಗೆ ಅನ್ನ ಕೆರಂಗಿ ತಿಂತೆ ಕಡು ಬಾಂಬ್. ಅಯ್ಯೋ ದೇವರೇ, ಇಜ್ಜಿ ಅಂಚದ ಅಲಜ್ಜಿ. ಅವು ಖಾಲಿ ಒಂತಂತೆ ನ್ಯೂಸ್ ಪೂರ ಜಾಸ್ತಿ. ಅಕ್ಲು ಒಂಜಿ ಟಿವಿ ನೈನ್ ಅಕ್ಲು ಅಕ್ಲು ಪೂರ ಒಳ್ಳೆ ಇರುತ್ತೆ. ಅಕ್ಲು ಪೂರ ಪಕ್ಕಡೆ ಬೊಬ್ಬೆ ಆಡು ನಿತ್ತಿನೇನು ಪೂರ ತೊಚ್ಪಾದ್. ಎಂಕ್ಲೆನ ಪರ್ಬದ ಕೆಲಸ ಗರ್ನಲ ಸ್ಟಾಕ್ ಉಂಡು ಕಡಪುರಡ ಇರೆಗ್ ಬೊಡ್ಚಾಪ ಬೊಡ್ಚಿ ಬೊಡ್ಚಿ. ಮುರಣಿಂಜಿ ಗರ್ನಲ್ ಬುಡ್ಪಿನ ಏನಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ ಬತ್ತಿತ್ತಂಡು. ಅವನು ಓಲ ಮದ್ಮೆದವಲ ಅದು ಕೋಲದವಲದನ್ನ ದುರ್ಸುಗು ಗರ್ನಲ್ ಪತ್ತದು ಪುಡ ಪೆರ ಪೋದು. ಅವಲೇ ಪುಡದಿನ ಏನ ಕೈ ಪೂರ ಈತ್ ಚೋಲಿ ಪೂರ ಪೋದಿತ್ತು. ಆ ವಿಡಿಯೋ ಪಾಡ್ದಿತ್ತೆ ಇನ್ಸ್ಟಾಗ್ರಾಮ್. ಐತಲ ವಿಡಿಯೋ ಎತ್ತನು ಪುಡದಿನಲ್ಲ ಲೈವ್ ವಿಡಿಯೋ ಎತ್ತನು. ಗರ್ನಲ್ is danger. Instagram reels ಇತ್ತುಂಡ ಮರಳು ಪತ್ತು ಅಂದ್ಯ ಹೊರ ಅಂಚೆನೆ ಆಪುಂಡು ಜಿರಲ್ಲ. ಆ ಬೊಕ್ಕ ಒಂಜಿ ನಮ್ಮನ್ನು ತೂಪದೆ ಕುಲ್ಲ ಉಂಡು ಆತ ಪೊರ್ತು ಬುಡ್ರೆ ಬುಡ್ಪುಜಿ ಅಂಚ. ಛೇ, ಒಟ್ಟಾರೆ ಸೂ ಕೊರ್ಂಡ ಬೊಕ್ಕ ದಾದ ಆಪುಂಡು ಅತ್ತೆ ಅಂದ ಒಂದ್ ಸೂ ಕೊರ್ಸಾತಿಗೆ ಪುಡಾವನೆ ಆಯ್ತ ಢುಮ್ ಅಂತ. ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಎಷ್ಟು ಸಾರಿ ಹಾಡಿದರು ಚಿನ್ನ. ಅಣ್ಣ ದಾದ ಕಜಿಪು ಎಂಕೊಂದಿ? ಬೆಂಡಿಕಾಯಿ ಉಪ್ಪು ಕರಿ. ಸೂಕೊರ್ನ ಪೊತ್ತುನು ಅಂದ್ ಬೊಕ ಸೂಕೊರ್ನ ಪೊತ್ತುಜ. ಎಂಕ್ಲು ಪೂರ ದೀಪಾವಳಿಗೆ ಪಟಾಕಿ ಬಿಡ್ರೆ ಇಜ್ಜಿ ಮಾರೆ, ಮೂಲು ವರ ವರ ಬುಡ್ಪ ಇಜ್ಜಿನಂಡ ತೂಪ ಏರ್ಲ ಬುಡ್ಪಿನೇ ನಾತೆ. ಸ್ವಲ್ಪ ರೇಟ್ ಪೂರ ಜಾಸ್ತಿ. ಎಂಕ್ಲೆಗ್ ಬಾವಲಿ ಕಜಿಪು ಬೊಲ್ಪುಗು ಕರೆಂಟ್ದ ವೈರ್ಗ್ ಸಿಕ್ಕದ ಸೈತಿನ. ನಿಕುಲು ತಿನ್ಪರ ಬಾವಲಿ? ದಾಲ ಆಪುಜನ್ನ ದೇವೆರುಳ್ಳಿ ರವಿ ಅಂದ ಅಂದ ಒಂದ್ ಟೈಮ್ ಬತ್ತನ ಪೋಡೈತೆ ಒಲ್ಪಡ್ದನ್ನಲ್ಲ. ಯಬ್ಬ ಅಂದಿ ಬಾವಲಿ ತಿನ್ಪೆರೆ ಹೆಂಗ್ ಗೊತ್ತುಚ್ಚಿ. ಬಾವಲಿ ಮರ್ದಿಗೆ ಆಪುಂಡು ಪನ್ಪಿನ ಕೇಂದಿತ್ತೇರ. ದುಬೈನಲ್ಲಿ ನೀವು ಸೇಫ್ ಆಗಿದ್ದೀರಾ? ಹಾಂ, ಸೇಫ್ ಆಗಿದ್ದೇವೆ, ಅಷ್ಟೇನು ಪ್ರಾಬ್ಲಮ್ ಇಲ್ಲ ಈಗ. ಇಂಬೇವರಿ ಬತ್ತೆ ಬಣದಲ್ಲೇರೆ. ಅಂದರೆ ಸ್ವಲ್ಪ ಇದು ಕೊಟ್ಟಿದ್ದಾರೆ, ಹೊರಗೆ ಜಾಸ್ತಿ ತಿರುಗಬೇಡಿ ಹಾಗೆ ಎಲ್ಲ ಕೊಟ್ಟಿದ್ದಾರೆ. ಹೊರಗೆ ಹೋಗಬೇಡಿ, ಅಗತ್ಯ ಇದ್ದರೆ ಮಾತ್ರ ಹೊರಗೆ ಹೋಗಿ ಅಂತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಮೇಲೆ ಕೂತಿದ್ದೀರಿ ಮಾರೆ, ಕೆಳಗೆ ಬಂದು ಮಾತಾಡಿದ್ದು ನೋಡುವ. ಯಾಕೆ ಮೇಲೆ ಕೂತಿದ್ದು? ನೈಸ್ ಲೈವ್ ಅಂತಿದ್ದಾರೆ. ಬನ್ನಿ ಜನರೇ, ಸಂಪತ್ತನ್ನೇ ಓಡೆ ಪೋಯರಿಂದ ಇಜ್ಜಿ ಒಂದು ಖಾಲಿ ಹಣ ಅಂತ. ಧರಣಿ ಮಂಡಳ ಮಧ್ಯದೊಳಗೆ ಮೆರೆಯುತ್ತಿರು ಕಲಿಂಗನ ದೇಶದ. ಪುಣ್ಯಕೋಟಿ ಎಂಬ ಗೋವು ತನ್ನ ಕಂದನ ನೆನೆದುಕೊಂಡು. ದುಬೈಡ್ ಗವರ್ಮೆಂಟ್ ಆಫೀಸ್ ಲ್ಯಾಂಗ್ವೇಜ್ ತುಳು ಅತ್ತಿ ಅತ್ತತ್ತಪ್ಪ, ಇಂಗ್ಲೀಷ್, ಅರಬಿಕ್, ಅರಬಿಕ್ ಅರಬಿಕ್ ನಡಪುಣು, ಇಂಗ್ಲೀಷ್ ನಡಪುಣು. ದುಬೈದ ಲ್ಯಾಂಗ್ವೇಜ್ ಅರಬಿಕ್ ಅಂಚ ಗವರ್ಮೆಂಟ್ ಲ್ಯಾಂಗ್ವೇಜ್ ಇಂದಾಲಜ್ಜಿ. ದುಬೈ ಬಂಡ you ಎದ ಲ್ಯಾಂಗ್ವೇಜ್ ಅರಬಿಕ್. ಬೊಕ್ಕ ಆಫೀಸರ್ನಕುಲು ಪೂರ ಇಂಗ್ಲೀಷ್ ಪೂರ ಪಾತೆರುವೆರ್, ಕೆಲವು ಅರಬಿ ಪಾತೆರುವೆರ್, ಕೆಲವರು ಕನ್ನಡ ಪಾತೆರುವೆರ್, ಕೆಲವರು ಹಿಂದಿ ಪಾತೆರು, ಹಿಂದಿ ಜಾಸ್ತಿ, ಮಲಯಾಳಿ ಪಾತೆರುವೆರ್. ಸಬ್ಸ್ಕ್ರೈಬ್ ಪ್ಲೀಸ್ ಆಲ್ ಪಣೊಂದುಲ್ಲೆರ್. ಹಾಯ್ ನೀಲಾಕ್ಷಿ ಜಯ ತಿಲಕ ಬತ್ತೆರ್. Hi Neelakshi Jaya Tilaka, are you from Sri Lanka? Thank you so much for coming. Please give a like and subscribe our channel first, not now. Watching one or two videos, then you subscribe, then put a comment and we will support you, don't worry. ಈರ್ ಅರಬಿಕ್ ಪಾತೆರ್ವರ ಇಜ್ಜೆ ಬರ್ಪುಜಿ ಅರಬಿಕ್ ಕಲ್ಪರ್ನೆ ಪೋತುಜಿ ಎಂಕುಲು. ಶುಭರಾತ್ರಿ ಬ್ರದರ್ ಪಣೊಂದುಲ್ಲೆ. ಶುಭರಾತ್ರಿ, thank you. Okay, ಬನ್ನಿ ಬನ್ನಿ ಜನರೇ, ನಮ್ಮದು ಸಹ ಟೈಮಿಂಗ್ ಆಗ್ತಾ ಬಂತು. ಇನ್ನು ನಾವು ಮಲಗುವ ಟೈಮ್ ಆಗ್ತದೆ. ಮತ್ತೆ ಮಲಗುವ ಅಲ್ಲ, ಎಂಡ್ ಮಾಡುವ ಟೈಮು. ಸೊ ಯಾರೆಲ್ಲರೂ ಹೋದರೆ ಮತ್ತೆ ನಾವು ಬಂದ್ ಮಾಡೋದು ಹಾಗೆ. ಅವಿನಾಶ್ ಪೋಯಿನಾ? ಅವಿನಾಶ್ ಮಿತ್ತು ಉಲ್ಲೇರ ಅಂದದ, ಮ್ಯಾಚ್ ತೂವೊಂದುಲ್ಲರ ಅಂದದೆ. 160 ರನ್ಗಳಿಗೆ 4 ವಿಕೆಟ್ಗಳು ಹೋಗಿದೆ. ಇನ್ನು 16 ಓವರ್ ಕಂಪ್ಲೀಟ್ ಆಗಿದೆ. 24 ಬಾಲ್ಗಳಲ್ಲಿ 36 ರನ್ನುಗಳು ಬೇಕಾಗಿದೆ. ನಮ್ಮ ಸ್ಯಾಮ್ಸಂಗ್ನವರು ಕೇಳ್ತಾ ಇದ್ದಾರೆ, ಹಾಗೆ ಹಾರ್ದಿಕ್ ಪಾಂಡ್ಯರವರಿದ್ದಾರೆ. ಕತ್ತಲೆ ಆತು ಜನ್ನ ದಾಯೆ ಜೆಪ್ಪುನ ಈತ ಬೇಗ ಆನಂದ ಈರು ಉಂತೋಡ ಪಾತೆರ್ಗಯೇ ಎರಡಲ್ಲಿ ಉಪ್ಪೋಡು ಪಾತೆರ್ ಅಪಗ ಪಾತೆರ್ ಆಪುನು. ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. Neelakshi yes I am from Sri Lanka ಪಂಡೊಂದುಲ್ಲೆರ್. Okay, thank you, thank you so much for coming. Please provide the like and subscribe our channel with a comment. ಇರೆಗ್ ಶ್ರೀಲಂಕಾ ಫ್ಯಾನ್ಸ್ ಉಲ್ಲೇರು ಮಾರ್ರೆ ಬರ್ಪೇರಿ ಒರಿ ಒರಿ ಅಕ್ಲೆನ ಚಾನೆಲ್ ಎತ್ತನ ಬರ್ಪೇರು ದಂಡ ಬೊಕ್ಕೊರೆಡ ಲೈವ್ ಬತ್ತದ ಚಾ ಅಕ್ಲೆಗ್ಲ ಸಬ್ಸ್ಕ್ರೈಬರ್ ತಿಕ್ಕುವೆರ್ ಐಕ್ ಫ್ಯಾನ್ಸ್ ಅಂದಲಜ್ಜಿ ಲೈವ್ ಏರ್ಲ ಚಾನೆಲ್ ಇತ್ತಿನಕುಲು ಬತ್ತು ಸಪೋರ್ಟ್ ಮನ್ಪೇರು ಅಕ್ಲೆಗ್ಲ ತಿಕ್ಕೊಂಡು ಬೊಕ್ಕ ಕೆಲವರು ಸುರುಕ್ಕೆ ಬತ್ತು ಕೇನುನು ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚ ಅಪಗ ಏರ್ಲ ಮನ್ಪುಜೆರ್ ಬೊಕ್ಕ ಅಕ್ಲೆ ಸುರು ಅಂತ ಪಾತೆರೊಡು ಮಾತಾಡಲ್ಲ ಬೊಕ್ಕ ಬೊಕ್ಕ ಕೇನೋಡು ಮೆಲ್ಲ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಸಲೆ ಕಜಿಪು ತಿಂಡೊಂದು ಬತ್ತಾಲಮ್ಮ ಮೊಲು ಬಿಸಲೆ ಬಾಯಿ ಮಂತೊಂದೆನನು ತೂಪಾಲಮ್ಮ. You have to come daily to our live, then after 1 week maybe somebody will subscribe to you. Okay, if you come suddenly and ask everyone subscribe subscribe, no, they will not subscribe. Just talk to with them, be in live, support us. ಎನ್ನೆಲ್ಲ channel ಉಂಡು 20 ಜನ ಸಬ್ಸ್ಕ್ರೈಬರ್ ಉಳ್ಳೇರಿ ಎಂಕ್ ಲೈವ್ ಮಲ್ಪೆರೆ ಆಪುಜಿ ಇತ್ತೆ ಇಜ್ಜಿ ಇರಾಗ 50 ಜನ ಆವಡಿ 50 ಜನ ಆಪುಂಡು ಲೈವ್ ಮನ್ಪೊಲಿ ಪಾಡ್ಲೆ ವೀಡಿಯೋ ಪೂರ ಪಾಡೊಂದು ಪ್ಲೇ ಬರ್ಪೇರು ಬೊಕ್ಕ ಬೊಕ್ಕ ನಮ್ಮ ಲೈವ್ ಇಡ್ಲ ಬರ್ತದೆ ಪಿನ್ ಎಡಾಂಡ ಎಲ್ಲ ಬೇಗ ಬಲ್ಲೆ ಬೊಕ್ಕ ಎಲ್ಲ ಪಿನ್ ಮನ್ಪುಗೇರೇನು ಎನ್ನೊಂಜಿ ಭಜನೆ ಬೈದಿನಿ ಇನಿ ಐಟ್ ಒಂಜಿ ಕಾಮೆಂಟ್ ಪಾಡ್ಲೆ ಅವೇ ಯಾನ್ ಬೊಕ್ಕ ಅಲ್ಪರ್ದು ದೆತ್ತದು ಇರೆಗ್ ರಡ್ಡ್ ಮೂಜೆ ಟೈಟ್ ಇಡ್ ಕೊರ್ಪೆ ಬೋಡನ್ನ ಮನ್ಪುವರ್ದನ್ನ ಚಾನೆಲ್ ಇರೆಗ್ ಗಾಡಿದ ಪೂರ ಮನ್ಪೊಲಿ ರೀಲ್ಸ್ ಪೂರ ಮಂತ್ ಪಾಡೊಲಿ ಆಯ್ತಾ ಇರ್ನ ಸೆಕೆಂಡ್ ಹ್ಯಾಂಡ್ ಗಾಡಿದ ಪೂರ ಎಲ್ಲ ಏತ್ ಗಂಟೆ ಬರೋಡು ಎಂಕಲ ದಿನೋಲ ಎನ್ಮರೆಗ್ ಶುರು ಆಪುಂಡು ಇರೆಗ್ ಟೈಮ್ ಏಪ ಆಪುಂಡು ಅಪಗ ಬಲ್ಲಿ ಇಂಡಿಯಾದ ಟೈಮಿಂಗ್ ಎನ್ಮರೆಗ್ ನಮ್ಮ ಸ್ಟಾರ್ಟ್ ಆಪುಂಡು ಲೈವ್. ಅಪಗ ಬತ್ತಿನ ಕಡೆ ಪೂರ ಫಣ್ಕ ಮೇರೆಗೆ ಒಂಜಿ ಪಿನ್ ಮಂತದೆ I D subscribe ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಪ್ಪ ಅಕುಲು ಪೂರ ಮಂತ್ ಎಡ್ಡ ಸಾಧಾರಣ ಆಪುಂಡು ಇರೆಗ್ ಐವು ಆಪುಂಡು ಬೊಕ್ಕ ಲೈವ್ ಬರೋಲಿ ಇರೆಗ್ ಬೊಕ್ಕ ಗಾಡಿದ ಪೂರ ಪಾಡೊಂದು ಉಪ್ಪುಲೆ. 21 ಬಾಲ್ 33 ರನ್ ಬೋರ್ಡು. 21 ಬಾಲ್ಗಳಲ್ಲಿ 33 ರನ್ ಬೇಕಾಗಿದೆ ಭಾರತಕ್ಕೆ ಈ ಮ್ಯಾಚನ್ನು ವಿನ್ ಆಗಲಿಕ್ಕೆ. ಸೊ ಚಾನ್ಸ್ ಉಂಟು. 80 ರನ್ಗಳಲ್ಲಿ ಆಡ್ತಾ ಇದ್ದಾರೆ ಸ್ಯಾಮ್ಸನ್‌ನವರು, 10 ರನ್ನುಗಳೊಂದಿಗೆ ಆಡ್ತಿದ್ದಾರೆ ಪಾಂಡ್ಯರವರು. ಪಾಂಡ್ಯರವರು ಒಂಚೂರು ಆರಾಮಡು ಗೊಬ್ಬೊಂದುಲ್ಲೆರ್ ಪಂಡ ಕ್ಯಾಪ್ಟನ್ ಪಂಡೇನ ಅಂದಂತೆ ಮೆಲ್ಲ ಗೊಬ್ಬಲ ಅಮಸನ್ ಅನ್ಪೋಚಿ. ಅಚ್ಚೆ ಇರ್ನ ಶಾಪ್ಲ ಉಂಡ ಹೋಯ್ತ ಗಾಡಿದಾನೇನಾ ಎನ್ಮರೆ ಗಂಟೆಗೆ ಯಾನ್ ಶಾಪ್ದ ಶಟರ್ ಪಾಡೊಂದಿಪ್ಪುವೆ ಅಂದೆ ಯಾನ್ ಮಲ್ಪುವೆ ಸಬ್ಬು ಎಲ್ಲೆ ಆ ಓಕೆ ಎಲ್ಲೆ ಮನ್ಪುಲೆ ಮಾತೆಲ್ಲರಿಗೆ ಸಪೋರ್ಟ್ ಸಬ್ಸ್ಕ್ರೈಬ್ ಇನ್ಸ್ಟಾಗ್ರಾಮ್ ಇಡ್ಲ ಸಪೋರ್ಟ್ ಮನ್ಪುಲೆ ಅವೆ ಎಂಕ್ ಹರೀಶ್ ಅಣ್ಣ ಹರೀಶ್ ಬ್ರೋ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪುಲೆ ಎಲ್ಲ ಫಾಲೋ ಅನ್ಪೇರಿ ಬೊಕ್ಕ ಆ ಕಾರ್ ಶಾಪ್ಲ ಉಂಡೆ ಇರ್ಡಾ ಓಕೆ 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 ಗ್ಯಾರೇಜ್ ಅದು ಪಂಡ ಎಂಚ ಶಾಪ್ ಮಾ ಅಂಗಡಿದು ಕಾರ್ ಮಾರುನ ಶಾಪ್ ಆತು ಗ್ಯಾರೇಜಾ? N G Kulal used car dealership. Okay, ಓಲು ಅವಲೇ ಪುತ್ತೂರುಡ ಇರ್ನ ಸ್ವರ್ಗಡ? ಹಾಂ ಅಂದ ಅಂದ್ ಸರಿ. ಬೇ all subs bye all subscribe please stop. Okay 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 Saudi ಪುತ್ತೂರಾ ಅಂದಂತ Saudi 7 ಕಿಲೋಮೀಟ್ರಾ? Okay. ಅಪಗ ಎಂಕ್ಲೆಗ್ ಒಂಜಿ ಕಾರ್ ಓಲು ಶಾಪ್ಗೆ ಅನ್ನ ಸೌದಿ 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 ಪುತ್ತೂರುಡುಗೆ ಪುತ್ತೂರುದಲ್ಪ ನಂಕ್ ಪುರ ಪೋಯರ ದೂರ ಇರೆಗ್ ಪುತ್ತೂರ ಇರ್ನ ಪುತ್ತೂರು ಅತ್ತದೆ. ಇನಿ ಫುಲ್ಲು ಲೈವ್ ಅನ್ನ ಅಲ್ಲ ಪೂಜೆ ನಾಯಕ್ ಬತ್ತೇರು ಫುಲ್ಲು ದಾಲಜ್ಜಿ ಇತ್ತೆ ಒಂತೆ ಪೊರ್ತು ಪಾತೆರೊಂದುಲ್ಲೆರ್ ಎಂಚ ಪಾತೆರ್ನಕ್ಲೇನು ಬುಡ್ದು ಪೋಯರೆ ಮನಸ್ಸು ಪೂಜೆ ಅವರ. ಬೊಕ್ಕ ಒಂಜಿ ಸೈಡ್ ಮ್ಯಾಚ್ ಲಾವೊಂದುಂಡು ಅಂಚ ಅಂಚಿಂಚಿ ತೂಪಿನಿ ಅಕಡೆಲ್ಲ ಪಾತೆರ್ನ ಅಂಚಿನ ತೂಪಿನಿ ಇಂಚಿನ ತೂಪಿನಿ ಮಾತೆಡ್ಡಲ ತೂಪಿನಿ. ಕಾರ್ ಶಾಪ್ ಪುತ್ತೂರು ಸೌದಿ ಹಾಂ ಓಕೆ ಓಕೆ ಅಂದೆ ಕುಲ್ಲೆ ಗಮ್ಮತ್ ಪಾತೆರ್ ಕಾಣುಲ್ಲೇರೆ ಅವೇ ಎಂಕುಲು ಪಾತೆರ್ನಿ ಜಾಸ್ತಿ ಪಾತೆರ್ನಿ ಅವು ಆರು ಗ್ರೀಷ್ಮಕ್ಕ ಬೊಕ್ಕ ಜ್ಯೋತಿ ಸಿಸ್ಟರ್ ಬರ್ತದೆ ಪದ್ಯ ಪನ್ನೆ ಪದ್ಯ ಮಸ್ತ್ ಪದ್ಯ ಪನ್ಪೋಯರು ಇಜಿನ ಜಾಸ್ತಿ ಪಾತೆರುನು ಪದ್ಯ ಕಮ್ಮಿ ಎಂಕಲ್ನ. 18 ಬಾಲ್ಗಳಲ್ಲಿ 25 ರನ್ನುಗಳಾಗಬೇಕಾಗಿದೆ ಭಾರತಕ್ಕೆ ಈ ಮ್ಯಾಚ್ ವಿನ್ ಆಗಲು. ಈ ಮ್ಯಾಚ್ ವಿನ್ ಆದರೆ ಭಾರತವು ಸೆಮಿಫೈನಲ್ ರೀಚ್ ಆಗಲಿದೆ. ಇನಿ ಸಾಗರ್ ಬತ್ತಿಜೇರತ ಹಾಂ ಸಾಗರ್ ಬತ್ತೀರ ಅಂದೆ ಕಡತೆ ಇಜ್ಜಿನಿ ಬೈಜೇರ್ ಯಾನು ಹೊರ ಮ್ಯಾಚ್ ದಾದ ಒಂದು ಉಂಡು ತೂದು ಬರ್ಪೆ ಕುಲ್ಲುಲೆ ಬರ್ಪೆ ಓಕೆ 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 ಮ್ಯಾಚ್ ಯಾನ್ ಪನ್ಪೆ 171ಕ್ಕೆ 4 ವಿಕೆಟ್ ಪೋತುಂಡು. ಸ್ಯಾಮ್ಸಂಗ್ 81 ಗೊಬ್ಬೊಂದುಲ್ಲೆ ಪಾಂಡ್ಯ 15 ಗೊಬ್ಬೊಂದುಲ್ಲೆ ನನ 18 ಬಾಲ್ಡ್ 25 ರನ್ ಓಡು 3 ಓವರ್ಡ್ 25 ರನ್ ಅದು ಮ್ಯಾಚ್. ಸ್ಯಾಮ್ಸನ್ ಮ್ಯಾಚ್ ಫಿನಿಶ್ ಮಲ್ಪೆನಾ ಅಂಚ ತೋಜಿನ ಎಂಕುಲು ಅದನ್ನ ಮಲ್ಪ ಮಲ್ತೆಂಡ ಎಡ್ಡೆ ಆಗ ನನ್ನ ಸೆಂಚುರಿಗೆ 18 ರನ್ ಆವಡು ಅವು ಪಂಡ್ರೆ ಆಪುಜಿ ಬಟ್ ಚಾನ್ಸ್ ಉಂಡು. ಅಲ್ಲ ಗ್ರೀಷ್ಮಕ್ಕನ ಪುದರ್ದ ಎತ್ತಿ ಸಾತಿಗೆ ಗ್ರೀಷ್ಮಕ್ಕ ಬತ್ತಿನತ್ತ ತೂಲಗೆ ಬೇಜಾರು ಮಲ್ಪೊಚೆ ಗ್ರೀಷ್ಮಕ್ಕ ಇರ್ನ ಪುದರ್ ಬಂಡೆ ನಾರಡ ಕಡೆ. ಹರೀಶ್ ಗ್ರೀಷ್ಮಕ್ಕ ಪಣೊಂದುಲ್ಲೆರ್. ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ. ಅವು ಮೆರಡೆ ನಮ್ಮ ಆರುಳ್ಳಿರತೆ ಪುಷ್ಪ ಅಲ್ಲ ಪುದರ್ಲ ಮರತೋಲ ಪೂಜಾ ನಾಯಕ್ ಪೂಜಾ ನಾಯಕ್ ಮೆರಡ ಅವೇ ಸಾಂಗ್ ಪಲ್ನೆ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ ಪ್ರೇಮಾಲಯ ದೇವಾಲಯ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ವೀರ ಧೀರರಾಳಿದ ನಾಡು ನಿನ್ನದು ಶಾಂತಿ ಮಂತ್ರ ಪಾಡಿದ ಬೀಡು ನಿನ್ನದು ವರ ಸಾಧು ಸಂತರ ನೆಲೆ ನಿನ್ನದು ಮಹಾಶಿಲ್ಪಕಾರರ ಕಲೆ ನಿನ್ನದು ಸಂಗೀತ ಸಾಹಿತ್ಯ ಸೆಲೆ ನಿನ್ನದು ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ ಪ್ರೇಮಾಲಯ ಈ ದೇವಾಲಯ ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಜೀವತಂತಿ ಮೀಟುವ ಸ್ನೇಹ ನಮ್ಮದು. ಎಲ್ಲ ಒಂದೇ ಎನ್ನುವ ಔದಾರ್ಯ ನಮ್ಮದು. ಸೌಂದರ್ಯ ಸೀಮೆಯ ಗುಡಿ ನಮ್ಮದು, ಮಾಧುರ್ಯ ತುಂಬಿದ ನುಡಿ ನಮ್ಮದು. ಕಸ್ತೂರಿ ಕನ್ನಡದ ಸವಿ ನಮ್ಮದು. ರೋಮ ರೋಮಗಳು ನಿಂತವು ತಾಯೇ, ಚೆಲುವೆ ಕನ್ನಡದೊಳೇನಿದು ಮಾಯೆ. ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ, ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ. ತನು ಧನವು ಮನವು ಎಲ್ಲ ಕನ್ನಡ, ತನವು ಮನವು ಧನವು ಎಲ್ಲ ಕನ್ನಡ. ಆ ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ದೇವಾಲಯ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ. Thank you. ಉಮಿ wig ಬರ್ತೀರಾ? Hi Umi wig, welcome to live. ಹೇಗಿದ್ದೀರಾ? Thank you so much. ಲೈವಿಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಮಾಡಿ. ಇರ್ನ ಸಾಂಗ್ ಕೇನಾಗ ಖುಷಿ ಆಪುಂಡು ಪ್ರಮಾಣ ಅಂದರೆ. Thank you so much, thank you. ನಮ್ಮ ಗ್ರೀಷ್ಮ ಸಂಪಾಜಿ ಅವರೇ, ನಿಮ್ಮ ಸಪೋರ್ಟ್ ನಮಗೆ ಹೀಗೆ ಇರಲಿ ಯಾವಾಗಲೂ. 12 ಬಾಲ್ಗಳಲ್ಲಿ 17 ರನ್ ಆಗಬೇಕು. ಕಂಬಲಗ ಪೋತುಜಿ ಅನ್ನ ಈರು ಯಾನ್ ಪೋತುಜಿ, ಯಾನ್ ಲೈವ್ ತೂಯೆ ಕಡೊಂಚೂರು ಬೊಕ್ಕ ಒರೊರ ಬೋರ್ ಆಪುಂಡು. ಅವು ಮಸ್ತ್ ಪೊರ್ತು ಏರು ಬಲಿ ಪೂಜಾತ ಉಂತಲೆ ಉಂತಲೆ ಅಕ್ಲೆ ನೇರ ಒಂದು ಉಪ್ಪೇರು. ಮೂಕಾಂಬು ಬರ್ತೀರಾ? Hi Mookambu, welcome to live. ಹೇಗಿದ್ದೀರಾ? Thank you so much. ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಡಬಲ್ ಟ್ಯಾಪ್ ಮಾಡಿ ಆಯಿತಾ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಡಬಲ್ ಟ್ಯಾಪ್ ಮಾಡಿ. 12 ಬಾಲ್ಗಳಲ್ಲಿ 17 ರನ್ನುಗಳಾಗಬೇಕು ನಮ್ಮ ಭಾರತ ವಿನ್ ಆಗಲಿಕ್ಕೆ. ಅದು ಯಾಕೆ ಸ್ವಲ್ಪ ಲೇಟ್ ಆಯಿತು ಮಾರ್ರೆ? ಕಮ್ಮಿ ಆಯಿತು. ಒಂದು ಫೋರ್ ಬೇಕು ಈಗ, ಒಂದು ಫೋರ್ ಇಲ್ಲ ಸಿಕ್ಸ್. ಮ್ಯಾಚ್ ಇಂಡಿಯಾ ವಿನ್ ಆಪುಂಡಿ ಅಂದ ಆವಡೊಂದು ಕಾಪುಣಿ ಅಲ್ಲ ಅಂಡ ಏಪ ಮುಟ್ಟ ವಿನ್ ಆಪುಜಿ ಅತ್ನ ಮುಟ್ಟ ಇಂಕ ಧೈರ್ಯ ಆಪುಜಿ ಅಂಚ. ನಮ್ಮ ಇಂಡಿಯಾದ ಮ್ಯಾಚ್ ತೂತುದು ಅಭ್ಯಾಸ ಆತು ನಿಂಗೆ. ಏಪ ಕೈ ಪುಡು ಪೇರು ಬಂದ್ರೆ ಆಪುಜಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಉಂಟು ಲೈಕ್ ಕೊಡಿ. ಅಮ್ಮೇರ್ ಪೊಲೀಸ್ ಬರ್ತೀರಿ, ಸ್ವಲ್ಪ ಕೊರಲಿ, ಬೇಗ ಮ್ಯಾಚ್ ಮುಗಿ. Welcome to live Ameer police, thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಎಂಚೊಲ್ಲಾರ ಬಕ್ಕ ಇದು ದುಂಬು ಬೈದಾರೆ ನಮ್ಮ ಲೈವ್ಗೆ ಅಂತ ಫಸ್ಟ್ ಬರ್ತೀನಿ. ದುಂಬು ಬೈದಾರ್ದ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ಜಡ ಸಬ್ಸ್ಕ್ರೈಬ್ ಮನ್ಪ್ಲವೆ ಫಸ್ಟ್ ಬರ್ತೀನಂಡ. ದುಂಬು ಬತ್ತದ ಮಂತ್ ದಡ್ಡ ಓಕೆ ಮಲ್ಲೆಜ್ಜಿ ಬೊಕ್ಕ ನಮ್ಮ ಭಜನೆ ಪುರ ಪಾಡ್ದ ತೂದು ಸಪೋರ್ಟ್ ಮನ್ಪ್ಲವೆ. ಒಬ್ಬ ರೆಡ್ ಬಾಲ್ ವೇಸ್ಟ್ ಮಂತೀರಿ ಮರದ ಅದು ಅವಸ್ಥೆ. ಅಯ್ಯೋ ಔಟ್ ಆಯ್ ಮಾರ, ಶೆಟ್. ಹಾರ್ದಿಕ್ ಪಾಂಡೆ ಪೋಯ್ ಮಗೆ. ಫುಲ್ ಸೌಖ್ಯ ಬರೋದಿಲ್ಲ. ನೀಲಾಕ್ಷಿ ಜಯತಿಲಕ ಬತ್ತೀರು, ಸಬ್ಸ್ಕ್ರೈಬ್ ಪ್ಲೀಸ್ ಆಲ್ ಪಣೊಂದುಲ್ಲೆರ್. ಅಮ್ಮೇರ್ ಪೊಲೀಸ ಒರೊರ ಬರ್ಪ ಅಂದಂದು. ಓಕೆ ಓಕೆ, thanks ಅವೇ. ಸಪೋರ್ಟ್ ಮಾ ಸಬ್ಸ್ಕ್ರೈಬ್ ಮಲ್ತಾರೆ ಇದು ಮಲ್ಚಡ ಮನ್ಪ್ಲೆ ಅವೇ. ವಿಡಿಯೋ ಪೂರ ತೂ ಸಪೋರ್ಟ್ ಮನ್ಪ್ಲೆ. ನಿಕುಲು ಪೂರ ಫುಲ್ ವೀಡಿಯೋ ತೂಯಡ್ ಎಂಕ್ಲೆ ಲೈಟ್ ಅರ್ನಿಂಗ್ ಆಪುಂಡು, ಇಜ್ಜಿಂಡ ಬರ್ಪುಜಿ ದಾಲ. ಉಮಿ ವಿಘ್ನೇಶ್ ಏ ಓ ಬೇತೆ ನಾರೇನಾ ಯಾಕಡೆ ಉಗ್ಗು ವಿಗ್ಗುಂದು ಬತ್ತನ ಇತ್ತೆ ಬೇತೆ ಬತ್ತನ. ಲೈವ್ ಈರು ಮಾತ ಉಲ್ಲರು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪೆರೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆಗ್ಲ thank you. ಇರ್ನಲ ಚಾನೆಲ್ ಉಂಡಾ? ಓಕೆ ಓಕೆ ಓಕೆ. ಅಮ್ಮೇರ್ ಪೊಲೀಸ್ ಮುನ್ನೂತ ರೆಡ್ ಸಬ್ಸ್ಕ್ರೈಬರ್. ಉಮಿ ಬ್ರೋ, ಈರ್ ಒಂಜಿ ಕೆಲಸ ಅನ್ಬ್ಲವೆ ಎನ್ನಲ ಚಾನೆಲ್ಗೆ ಪೋದು ಒಂಜಿ ವೀಡಿಯೋ ತೂದು ಕಾಮೆಂಟ್ ಪಾಡ್ಲೆ. ಅನ್ ಬೊಕ್ಕ ಇರೆಗ್ ಅಲ್ಪರ್ದ್ ಬರ್ಪೆ ಅವೇ. ಲೈಕ್ ಮಲ್ತೆ, ಓಕೆ. ಮಲ್ಪುಗ ಮುಖಾಮಿಕ ಒಲಿತು ಮಾಡೋ ಮನಸ್ಸು ಇರೋದು 3 ದಿವಸ. ಓಕೆ, ಓಕೆ, ಶ್ಯೂರ್ ಪಣೋಲೆ. ಓಕೆ, ಒಳಿತು ಮಾಡು ಮನುಸ, ನೀರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ, ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ, ಹೆಣ ಹನ್ನುತ್ತಾರ, ಮಣ್ಣಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ನೀ ಇರುದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರುದು 3 ದಿವಸ. 3 ದಿನದ ಸಂತೆ ನಗು ನಗುತ ಬಾಳಬೇಕು, ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ, ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗೆ, ಮ್ಯಾಲೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಬರಲು ಏನು ತಂದೆ, ಬರದು ಏನು ಹಿಂದೆ. ಹೇ ಒಳಿತು ಮಾಡು ಮನುಷ್ಯ, ನೀ ಇರುದು 3 ದಿವಸ. ಸ್ವರ್ಗ ನರಕ ಎಲ್ಲ ಮೇಲೆಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮೆರೆಯಬೇಡ ಮೂಡ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬ್ಯಾಡ. ದ್ವೇಷವೆಂಬ ವಿಷವ ಸುರಿಯಬೇಡ ಮೂಢ, ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ, ಅದೇ ಸ್ವರ್ಗ ಕೇಳ ಮನುಜನಾಗಿ ಬಾಳ. ಹೇ ಒಳಿತು ಮಾಡು ಮನುಷ್ಯ, ನೀ ಇರೋದು 3 ದಿವಸ. Thank you Venky ಇರ್ಮಲ್ರವರೇ, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತಿನಕ್ಕೆ like ಕೊಡ್ತು ಸಪೋರ್ಟ್ ಮಾಡ್ತಾರೆ, ಧನ್ಯವಾದಗಳು. ಒಣ ಸಂಡೆ ದಾದೆ ಸ್ಪೆಷಲ್? ಜ್ಯೋತಿ ಸೂಪರ್ ಜೊಕ್ಕೆ ಗ್ರೀನ್ ಜ್ಯೋತಿ ಸಿಸ್ ಪನೊಂದುಲ್ಲೆರ್. 6 ಬಾಲ್ಡ್ 7 ರನ್ ಔಟ್ ನಾನು, 6 ಬಾಲ್ಡ್ 7 ರನ್ ಔಡು. ಭಾರತ ವಿನ್ ಆಗಲಿಕ್ಕೆ. ಮೂಕಾಂಬಿಕ thanks super ಪನೊಂದುಲ್ಲೆರ್. Thank you ಮೂಕಾಂಬಿಕರವರೇ. ಲೈಕ್ ಯಾರೆಲ್ಲ ಕೊಡಲಿಕ್ಕೆ ಬಾಕಿ ಉಂಟು ಕೊಡಿ, ಆಯಿತಾ? ಮತ್ತೆ ನಾವು ಬಂದ್ ಮಾಡಿದ ಮೇಲೆ ನೀವು ಲೈಕನ್ನು ಇಟ್ಕೊಂಡು ಮನೆಗೆ ಹೋದರೆ ಏನು ಪ್ರಯೋಜನ ಇಲ್ಲ, ಆಯಿತಾ? ಒಂಜಿ ಸಿಂಗರ್ ಬೋಡಿತ್ತೀನಿ, ಯಾರು ತಿಕ್ಕಿ ಪನೊಂದುಲ್ಲೆರ್ ಏರಿ. ನಂದ ದೇವಡಿಗ ಜೈ ಪನೊಂದುಲ್ಲೆರ್. ಹಾಯ್ ನಂದ ದೇವಡಿಗರವರೇ, welcome back, thank you so much. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಎಲ್ಲರೂ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಮ್ಮ ವಿಡಿಯೋ ಒಂದು ಬಂದಿದೆ ಭಜನೆಯದ್ದೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ, ಆಯಿತಾ? ಮತ್ತು ಸತ್ಯನಾರಾಯಣ ಪೂಜೆ ಇಷ್ಟದವರು 4 ಸತ್ಯನಾರಾಯಣ ಪೂಜೆ ಲೈವ್ ಇದು ಎವ್ರಿ ವೀಕ್ ಹಾಕಿದ್ದೇವೆ, ಅದನ್ನು ಸಹ ನೋಡಿ ಸಪೋರ್ಟ್ ಮಾಡಿ. ಪೂಜೆ ಎಲ್ಲ ದುಬೈಯಲ್ಲಿ ಹೇಗೆ ನಡೀತದೆ ಅಂತ ನಾವೆಲ್ಲ ಲೈವಲ್ಲಿ ಹಾಕಿದ್ದೇವೆ. So thank you. ಹಾಗೆಯೇ ಭಾರತಕ್ಕೆ ವಿನ್ ಆಗಲಿಕ್ಕೆ ಇನ್ನು 7 ರನ್ಗಳ ಅವಶ್ಯಕತೆ ಇದೆ. ಸ್ಯಾಮ್ಸಂಗ್ರವರು 87 ರನ್ಗಳಲ್ಲಿ ಆಡ್ತಾ ಇದ್ದಾರೆ, ದುಬೈ ಅವರು 8 ರನ್ಗಳಲ್ಲಿ ಆಡ್ತಾ ಇದ್ದಾರೆ. 6 ಹೊಡೆದರು ನಮ್ಮ ಸ್ಯಾಮ್ಸಂಗ್ನವರು, ವೆರಿ ಗುಡ್. 1 ಬಾಲಲ್ಲಿ ಇನ್ನೊಂದು ರನ್, 5 ಬಾಲಲ್ಲಿ 1 ರನ್ ಆಗಬೇಕು. ಆಲ್ಮೋಸ್ಟ್ ಇಂಡಿಯಾ ವಿನ್ ಆಯಿತು, ಟೈ ಆಯಿತು ಮ್ಯಾಚ್. ಇನ್ನು 5 ಬಾಲ್ಗಳಲ್ಲಿ 1 ರನ್ ಆಗಬೇಕು. ಸೊ ಅಜೇಯ 93, ಇನ್ನೊಂದು ಹೊಡೆದರೆ 94. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಬ್ರೋ ಎನ್ನ ಮೆಗ್ಗೆ ಕತ್ತಾರ್ ದೋಹಡು ಉಲ್ಲೆ ಆಯನ ಹೋಟೆಲ್ದ ಬರೀತ ಬಿಲ್ಡಿಂಗ್ ಬಾಂಬ್ ಪಾಡ್ದಿರಿಗೆ ಏರೆಗ್ಲ ದಾಲ ಆತಿ ಜಾತೆ ಒಂದೊಂದು ಅಂದೆ ಆದುಪಿ ಕೆಲವು ಕೋಟೆ ಅಂಚೆ ಆವೊಂದುಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ. ದುಬೈಡ್ ದೀಪಾವಳಿ ಆವೊಂದುಂಡ ಇಜ್ಜಿ, ಅವು ಪಂಡ ಒಂಜೊಂಜಿ ಬೂರೊಂದುಂಡು, ಅಕ್ಲು ಪಂಡ ಬರೋಂದುಂಡು, ಅವೇನು ಪೂರ ಡಿಸ್ಟ್ರಾಯ್ ಮನ್ಪುವೆರ್. ಬಟ್ ಈ ನ್ಯೂಸ್ ಅಕ್ಲು ಪೊಕ್ಕಡೆ ತೋಜ್ಪಾಯಿನೇ ತೋಜ್ಪಾದು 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 ಅಕ್ಲು ಮಂಡೆ ತಿಂದು ಬಿಡ್ಪೇರು ಆತೆ ಬೊಕ್ಕದಾಲಚ್ಚಿ. ನ್ಯೂಸ್ ತೂಪಿನ ಬಂದ್ ಮನ್ಪುಲೆ. ಅಂಚಲ ತೂಯರತ್ತಂಡ ಇಂಗ್ಲೀಷ್ ನ್ಯೂಸ್ ತೂಲೆ ಪಂಡ ಒಂಜಿ ಎಡ್ಡೆ ಇತ್ತಿನ ಅವೇ. ಆ ಒಂಜಿ ಬತ್ತಿನೇನಿ ಎನ್ಮ ಬತ್ತಿಲ ಕಾನ್ಪೇರು ಅಕುಲು. ಅಂಚ ನ್ಯೂಸ್ ಅಕುಲು ಗಡಿ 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 ಹೋಗಿ ತೂ ಚೂರು ಪೊತ್ತುನ ನಾವೇನು ಜಾಸ್ತಿ ಪೊತ್ತವೇರು. ಓಹೋ, win and Bharat, congratulation. India won the match, 199 for 5 wicket. ನಮ್ಮ 97 ರನ್ಗಳಲ್ಲಿ ಅಜೇಯರಾಗಲು ಶೇ ಪಾಪ ಮೂಜಿ ರನ್ ಬಂದನು ಸೆಂಚುರಿ ಆಯ್ತು ಮಾರೆ. ಸಂಜು ಸ್ಯಾಮ್ಸನ್ ನಾಲ್ಕು ಸಿಕ್ಸ್, 12 ಫೋರು, ವೆರಿ ಗುಡ್. ಓ ನ್ಯೂಸ್ ಅನ್ನಲ್ಲ ತೂಲೆ, ಕನ್ನಡ ನ್ಯೂಸ್ ಅಂತೂ వచ్చಿ ಇತ್ತೆ ಹಿಂದಿದಾಕು ಲಂಚಿನೆ ಅವೇನೆ ಪನ್ನಿನೇ ಪನ್ಪಿನಿ. ದುಬೈ ಬುರ್ಜಿ ಖಲೀಫಾ ಅವು ಒಂದೊಂದು ಅವೇನೆ ದುಬೈ ಎತ್ತೆ ಎತ್ತು ಪನ್ಪಿರು. ಪೋಡಿಗಟ್ಟೆರ ಪೊಕ್ಕಡೆ ಜನಕ್ಲೇನು. ಓಕೆ, ಸೊ ನಮ್ಮ ಆರು ಏರು ಪೋದು ಬರ್ಪೆ ಅಂತಿನಾರು ಬರ್ಪೇರ ಅತ್ತು ಬಂದು ಅನ್ಪುಗನ. ಹೊರವರ ಸೌಂಡ್ ಬನ್ನ ಎಂಕ್ಲ ಪಿದಾಯಿ ತೂಡ. ಆಕಾಶ ಹೊಡೆದಲ್ಲ ಲೈಟಿಂಗ್ ಅವನುಂಡ. We are also safe in Saudi Arabia. Some fake news ಬರೋದುಂಡು, so don't worry ಅನ್ನಂದಿ. ಹಾಂ, you're in Saudi Arabia? Okay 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 okay. So ಪೂರ ಅಂಚೆನೆ ಎಲ್ಲೆಲ್ಲಿ ಒಂಚೂರು ಒಂದು ಆವೊಂದುಂಡು ಟೆನ್ಷನ್ ಉಂಡು, ಟೆನ್ಷನ್ ಆವೊಂದುಂಡು, ಅಕಲ್ನ ಲಡೆ ಆವೊಂದು ಉಂಡು. ಬಟ್ ಆತ ನ್ಯೂಸ್ ಪನ್ಪಿನ ಆತಂದು ಆವೊಂದುಜ್ಜಿ. ಒಂಜೊಂಜಿ ಕೊಡು ಬೂರ್ದುಂಡು, ಐಕ್ ದಾದ ಅನ್ಪೆಲ್ಲ ಆಪುಜಿ. ಅವೇನು ಪೂರ ಮೊಕ್ಕಳು ಕ್ಲಿಯರ್ ಮಂತೊಂದುಲ್ಲೆ ರಾತೆ. ನಾನು ಇನಿ ನೈಟ್ ದಾದ ಆಪುಂಡು ಗೊತ್ತುಜಿ. ಕೊಡವಲ್ಲ ಪಾಡುವೆರದಲ್ಲ ಅಂಚಿಂಚಿಂದು. ಅವು ಬೂರ್ನಾಗ ಕ್ಯಾಚ್ ಪತ್ತೊಡಿ. ಅವು ಅವಲು ಎಂಜಿನ ಕುಕ್ಕು ನೆತ್ತ ನೆಕ್ಕರದ ಕುಕ್ಕು ಬೂರ್ನ ಕ್ಯಾಚ್ ಬರ್ತಾರೆ. ಮುಲ್ಪ ಪೂರ ಎನ್ನ ಏರಿಯಾಡ್ ಸೌಂಡ್ ಜಾಸ್ತಿ ಎಜ್ಜಿನಲ್ಲ. ರಾತ್ರಿ ಪೂರ ಸೌಂಡ್ ಮಂತೊಂದು ಇಪ್ಪುವೆರ್. ಎಂಕುಲು ರಾಕೆಟ್ ಪೂರ ಕೈಟ್ ಬುಡ್ಪಗೆ ಬೊಕ್ಕ ಇರೆಗ್ ಕದೋನಿ ಕೈಟ್ ಪತ್ತೆರ ಆಪುಜ ಅವನು. ಆ ಉಜ್ಜಪ್ಪ ಪೂರ ಡೇಂಜರ್, ಪಟಾಕಿ ಪೂರ ಡೇಂಜರ್. ಎಂಕುಲು ಪಟಾಕಿ ಪೂರ ಜಾಸ್ತಿ ಬುಡ್ತುಜ. ಎಲ್ಲಿ ಅಪ್ಪನಾಗಲ್ಲ ಬೀಡಿ ಪಟಾಕಿ ಪೂರ ಒಂಚೂರು ಇಂಚ ದೂರ ಹಾಕೊಂತ ಆತೆ. ಮಲ್ಲ ಪಟಾಕಿ ಪೂರ ಕೈ ಪಾಡ್ತಿ ಎಂಕುಲು. ನೆಲಚಕ್ರ, ಬರ್ಸ, ಕ್ಯಾಪು, ಸುರುಸುರು ಗಡ್ಡಿ. ಎಂಕುಲು ರೈಲ್ ಬುಡ್ಪುಂಡಿ ಒಣದಲ್ಲೇರ. ಓ ಅಂದ. ಓಕೆ, ಟೈಮ್ ಆಂಡ್, ನಮ್ಮ ಎಂಡ್ ಮಲ್ಪುಗ. ಎಲ್ಲ ವರ್ಕ್ ಎಲ್ಲ ತಿಕ್ಲೆ ಮಾತೆಲ್ಲ ಎಣ್ಮರಕ್ಕೆ ಎಲ್ಲ ಬಲೆ. 8:30ಗೆ 2.5 ಗಂಟೆ ಆಂಡ್. ನಮ್ಮ 2.5 ಗಂಟೆ ಜಾಸ್ತಿ ಅಲ್ಲ ಎನ್ಮ 2.5 ಗಂಟೆ 10 ನಿಮಿಷ ಉಂಟು. ಎಲ್ಲ ಬರೆಯರು ಜಾಸ್ತಿ. ಸೊ ಎಂಡ್ ಮಲ್ಪುಗನ. ಮ್ಯಾಚ್ಲ ವಿನ್ ಆಂಡ್. ಎಲ್ಲ ತಿಕ್ಕುಗಾನ. ಶುಭರಾತ್ರಿ ಮಾತೆರೆಗಳ. Thank you support ಮಂದಿನಗಳ. ಮಸ್ತ್ ಜನ ಬತ್ತ ಸಪೋರ್ಟ್ ಮಂದೊಂದುಲ್ಲಾರ. ಧನ್ಯವಾದ ನಿಕ್ಲೆ ಪೂರೆರೆಗಳ. ಏರ್ ಮಾತ ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ಲೆ. ಅಂಚೆನೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಂದಗಳು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಶುಭರಾತ್ರಿ. Thank you so much. Good night.